ಅರ್ಚನಾ ಬುಕ್ಕ ಮಧುಶ್ರೀ ಮಗಳು ದೇವರೇ ಸುಗಿಪಿ ತೊಟ್ಟುಗು ಬರಡು ಬಂದು ಕೇಳೊಂದಿಲ್ಲ. ಅರ್ಚನಾ ಮಧುಶ್ರೀ ಶರಣು ನಿನಗೆ ಶರಣು ವಿನಾಯಕ, ಶರಣು ನಿನಗೆ ಶರಣು ವಿನಾಯಕ, ವಿನಾಯಕ ವಿದ್ಯಾದಾಯಕ ದೇವ, ವಿನಾಯಕ ವಿದ್ಯಾದಾಯಕ ದೇವ, ಶರಣು ನಿನಗೆ ಶರಣು ವಿನಾಯಕ, ಶರಣು ನಿನಗೆ ಶರಣು. ಪಾಶಕುಶಧರ ಮೂಷಿಕ ವಾಹನ ಸರ್ವಾಲಂಕೃತನೇ ಗಜಾನನ, ಪಾಶಕುಶಧರ ಮೂಷಿಕ ವಾಹನ ಸರ್ವಾಲಂಕೃತನೇ ಗಜಾನನ. ಆದಿಪೂಜಿತ ನೀನು ವೇದವಂದಿತ ನೀನು, ಆದಿಪೂಜಿತ ನೀನು ವೇದವಂದಿತ ನೀನು, ಮೋದಕ ಪ್ರಿಯ ನೀನು ಗಣಾಧಿಪ, ಶರಣು ನಿನಗೆ ಶರಣು ವಿನಾಯಕ, ಶರಣು ನಿನಗೆ ಶರಣು. ಗಿರಿಜಾಸುತನಿಗೆ ಗರಿಕೆಯ ಸಲ್ಲಿಸುವೆ, ಪರಿಹರಿಸು ಪಾಪ ಗಣಾಧಿಪ, ಗಿರಿಜಾಸುತನಿಗೆ ಗರಿಕೆಯ ಸಲ್ಲಿಸುವೆ, ಪರಿಹರಿಸು ಪಾಪ ಗಣಾಧಿಪ. ರಕ್ತವರ್ಣನು ನೀನು ಲಂಬೋದರ ನೀನು, ರಕ್ತವರ್ಣನು ನೀನು ಲಂಬೋದರ ನೀನು, ರಕ್ಷಿಸಿ ಕಾಪಾಡು ಗಣನಾಯಕ, ಶರಣು ನಿನಗೆ ಶರಣು ವಿನಾಯಕ, ಶರಣು ನಿನಗೆ ಶರಣು ವಿನಾಯಕ, ವಿನಾಯಕ ವಿದ್ಯಾದಾಯಕ ದೇವ, ವಿನಾಯಕ ವಿದ್ಯಾದಾಯಕ ದೇವ, ಶರಣು ನಿನಗೆ ಶರಣು ವಿನಾಯಕ, ಶರಣು ನಿನಗೆ ಶರಣು. ಸಮತೋಮ ಜ್ಯೋತಿರ್ಗಮಯ ಮೃತ್ಯೋಮ ಅಮೃತಂಗಮಯ, ಕತ್ತಲೆಡ್ದು ಬೊಲ್ಪುದಡೆಗೆ ಅಜ್ಞಾನೊಡ್ದು ಜ್ಞಾನದೆಡೆಗೆ ಲೆತ್ತೊಂದು ಪೂಪುನ ಅಂಚನೆ ಲೇಸಿಡು ಸುರುಡ್ದು ಅಕೇರಿ ಮುಟಲ ತುಡರ್ ಅರ್ಲೊಂದು ಇತ್ತದು ಲೇಸನ್ ಪೊರ್ಲುಡು ನಡಪಾದು ಕೊರಡು ಬಂದು ಎಡ್ಡೆಪ್ಪನು ಬೈಕದು ತುಡರ್ನ ಅರ್ಲಾದ ಲೇಸನ ಉದುಪನ ಮಲ್ತಿನ ಮಾತಾ ಮಲ್ನಾಲ ಬಿನ್ನೆರ್ನಕ್ಲಿಗ್ಲ ಸೊಲ್ಮೇಲಿನ ಸಂದ ಒಂದು ಕೂಟದ ಗುರ್ಕಾರರಾಯನಂಚಿನ ಉದಯ್ ಕುಮಾರ್ ಅಮ್ಮೇರಿ ಮೇರೆ ಸ್ವಾಗತ ಭಾಷಣದೊಟ್ಟಿಗೆ ಬರಡು ಬಂದು ಕೇಳೊಂದಿಲ್ಲ. ಗ್ರಾಮನು ಕಾಪಿ ಗ್ರಾಮದೇವರೇನು ಅನೂಕೇನೊಂದು ಈ ಭೂಮಿನ ತುಂಬೊಂದಿಪ್ಪಿನ ನಾಗದೇವರೇನ ಜಗತ್ತದ ನೆಲೆಯಾಯಿ ಕೆಮ್ಮಳೆದ ಬೆಮ್ಮೆರೇನ ಎನ್ಮೂರು ಬೈದಿರ್ಲೆನ ಅನೂಕೇನೊಂದು ಅಮ್ಮೇರ ಕೊಟ್ಟಿಯಾದ ಜೂಮಾದಿ ಅಪ್ಪೆನ ಅನುಗ್ರಹ ಪಡೆಯೊಂದು ತುಳುನಾಡದ ಒಲಿ ಮಧ್ಯತ ಕೊಲಿಯಡಿತು ಕಾಪುದೀದು ಸಾರ ಸಾರ ತುಳುವೆರೆನು ಕಾತೊಂದು ಬರ್ಪಿನ ಮಾತಾ ದೈವ ದೇವರಿಗೆ ತರೆತಗ್ಗ ಒಂದು ಎತ್ತರದ ಮತ್ತರ್ ಮೇಡೆ ಆಸೀನರಾಯಿನ ಬಿನ್ನೆರೆಗೆ ಸೇರ್ದಿನ ಮಂದಿರೆಗೆ ವಂದನೆ ಮಲ್ತೊಂದು ಕಾರ್ಯಕ್ರಮಕ್ಕೆ ಬತ್ತಿನ ಮಾತೆರೆಗಳ ಸ್ವಾಗತನು ಪಣಿಯರೆ ಬಯಕೊಂದಿಲ್ಲ. ಅಮ್ಮೇರ ಕೊಟ್ಟಿಯ ಆರ್ಟ್ಸ್ ಆ್ಯಂಡ್ ಸ್ಪೋರ್ಟ್ಸ್ ಕ್ಲಬ್ ಒಂದೇತ ಉದ್ಘಾಟನಾ ಸಮಾರಂಭದ ಈ ಸಭಾ ಕಾರ್ಯಕ್ರಮಕ್ಕೆ ನಮ್ಮನ ಪ್ರೀತಿದೆ ಲೆಪ್ಪಗು ಹೋಗೊಂದು ಬರ್ತದೆ ಸಭೆತ ಅಧ್ಯಕ್ಷ ಪೀಠನು ಅಲಂಕಾರ ಮಲ್ತದೇರೆ ಶ್ರೀಯುತ ಶೀನಪ್ಪ ಪೂಜಾರಿ ಅಲಾರು ಕನ್ನಡ ಶಾಲೆಡು ಕಲ್ತಂಡಲ ಸ್ವಪ್ರಯತ್ನಡು ಮಲಯಾಳ ಕಲ್ತದೆ ಕೇರಳ ಪೊಲೀಸ್ ಇಲಾಖೆಡು 30 ವರ್ಷ ಸೇವೆ ಮಲ್ತದೆ ಎಡ್ಡೆ ಪೊಲೀಸ್ ಬಂದು
ಕೇರಳ ರಾಜ್ಯ ಪೊಲೀಸ್ ಪ್ರಶಸ್ತಿ ಪಡೆಯಿನ ಕೇರಳದ ಪ್ರಪ್ರಥಮ ಕನ್ನಡಿಗ ಪಂಪಿನ ಖ್ಯಾತಿ ಪಡೆದು ಸೇವೆಡು ನಿವೃತ್ತಿ ಆಯ್ನ ಕೂಡಲೇ ತನ್ನ ಆರಿಕಾಡಿರುಪಿನ ದೈವಸ್ಥಾನಡು ದುಮ್ಮುವಂತದು 1 ಕೋಟಿ ರೂಪಾಯಿದ ಕೆಲಸ ಮಲ್ತದೆ ಪೊರ್ಲೊಡು ಬ್ರಹ್ಮಕಲಸ ಮಲ್ಪೆರೆ ಸಾಧ್ಯ ಆಯರೆ ಪ್ರಮುಖ ಪಾತ್ರ ವಹಿಸಿನಾರು. ಈತ ಅತ್ತಂದೆ ಮಂಜೇಶ್ವರ ಪೊಲೀಸ್ ಇಲಾಖೆಡು ದಾದಾಂಡಲ ಕೆಲಸ ಕಾರ್ಯ ಇತ್ತಂಡ ಎಂಕ್ಲೆನ ಈ ಒಟ್ಟಾರದ ಜನಕ್ಲೆಗೆ ಒಂಜಿ ಹತ್ತು ಕೆಲಸ ಕಾರ್ಯಗೆ ಸಮಸ್ಯೆಗೆ ಪರಿಹಾರ ಮಲ್ತಿನ ಎಡ್ಡೆ ಮನಸ್ಸದ ಒಂಜಿ ದಕ್ಷ ಪೊಲೀಸ್ ಅಧಿಕಾರಿ ಮೇರೆ ಇನ್ನಿತ ಈ ಲೇಸಿಗೆ ಮೇರೆನ ಅಮ್ಮೇರ ಕೊಟ್ಟಿಯ ಆರ್ಟ್ಸ್ ಅಂಡ್ ಸ್ಪೋರ್ಟ್ಸ್ ಕ್ಲಬ್ ದ ಪರವಾದ ಅತ್ತಂದೆ ಸೇರಿನ ನಿಖಿಲಿನ ಮಾತಿನಲ್ಲ ಪರವಾದ ಮೋಕೆಡೆ ಎದ್ಕೊಂಡು ಸಾಲ್ಯಾನ್ ನಮ್ಮ ಮುಡಂಜಿ ಮಲ್ಲ ಬಿನ್ನಿರೆ ಬೈದರೆ ಆರ್ ದಯಮಂತ ತುಳು ವಿದ್ವಾಂಸರಿರ್ದು ಸಂಸ್ಕಾರ ಭಾರತಿ ಲೋಕ ಕಲಾವಿದ ಪ್ರಮುಖರ್ದ ಇತ್ತೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರಿಕಾರ್ಯರಾದ ಸೇವೆ ಸಂದ ಒಂದು ಉಪ್ಪಿನ ಅಂಚನೆ ನೇಸರ ಪಂದ್ ಪುಗರ್ತಿನ ಪಡೆಯಿನ ಶ್ರೇಯತ ದಯಾನಂದ ಜಿ ಕತ್ತಲ್ ಸರ್ ಇನಿ ನಮ್ಮ ಒಟ್ಟಿಗೆ ಒಳ್ಳೆರು ಎಂಕ್ಲೆನ ಮೋಕ್ಯದಲ್ಲೆಪ್ಪಗೋ ಓಕೊಂದು ಮೋಕೆಡೆ ಇನಿಟೆ ಸಭೆಟೆ ಧಾರ್ಮಿಕ ಉಪನ್ಯಾಸ ಮಲ್ಪೆರೆ ಉಳ್ಳೆರು ಕ್ಷಾತ್ರ ತೇಜಸ್ದ ಉದಿಪಿ ಸೂರ್ಯ ಲೆಕ್ಕ ನಮ್ಮ ಈ ವೇದಿಕೆಯನ್ನು ಅಲಂಕರಿಸಾಯಿನ ಶ್ರೇಯುತ ದಯಾನಂದ ಜಿ ಕತ್ತಲ್ ಸರ್ ಮೇರೆಗೆ ಅಮ್ಮೇರೆ ಕೊಟ್ಟೆ ಆರ್ಟ್ಸ್ ಅಂಡ್ ಸ್ಪೋರ್ಟ್ಸ್ ಕ್ಲಬ್ ದ ಪರವಾದ ನಿಕ್ಲೆನ ಮಾತೇನೆಲ್ಲ ಪರವಾದ ಮೋಕೆಡೆ ಎದ್ಕೊಂಡು ಹರೀಶ್ ಕರೋಲ್ ಮೇರೆ ಪೂಕೋರ್ದು ಮೇರೆನೆ ಎದ್ಕೊಂಡು ಬಂದಕ್ಕೆ ಏನಂದುಲ್ಲೆ ಅಂಚನೆ ಶಾಲು ಬಕ್ಕ ನೆಂಪುದ ಕಾಣಿಕೆ ಪದ್ಮನಾಭ ತರವಾಡು ಮೇರೆ ಕೊರ್ದು ಮೇರೆನೆ ಎದ್ಕೊಂಡು ಬಂದಕ್ಕೆ ಏನಂದುಲ್ಲೆ ಎಂಗ್ಲು ಮಾತ ಮೇರೆನೆ ಬಾರಿ ಮೋಕೆಡೆ ಕತ್ತಲ್ ಸರ್ ಎಂದೆ ಒಂದೊಂದು ಪಂಪ ಪುಗರ್ತೆ ಪಡೆಯಿನ ಶ್ರೀ ಸೌಂದರ್ಯ ರಮೇಶ್ ಮೇರೆ ನಮ್ಮ ಇನಿತ ಲೇಸ್ದ ವಿಶೇಷವಾಯಿನ ಅತಿಥಿ ಅವೇತೋ ಪ್ರಸಿದ್ಧಿ ಪಡೆಯಿನ ಸಂಸ್ಥೆ ವಿದ್ಯಾ ಕೇಂದ್ರಗಳು ಮೇರ್ನ ಮಾಲೀಕತ್ತೊಡೆ ಕರ್ನಾಟಕದಾದ್ಯಂತ ನಡತೊಂದು ಉಂಡು ಅವೇತೋ ಸಂಘ ಸಂಸ್ಥೆಡೆ ಅಧ್ಯಕ್ಷರಾದ ಗೌರವಾಧ್ಯಕ್ಷರಾದ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿ ಬಡ ಜೋಕ್ಲಿನ ಸಮವಸ್ತ್ರ ಪುಸ್ತಕ ವಿತರಣೆ ಪ್ರತಿ ವರ್ಷಲ ಸಾಮೂಹಿಕ ವಿವಾಹ ಇಂಚಿನ ಎಡ್ಡೆ ಕಜ್ಜುಡು ತೊಡಗಿಸಾಯಿನ ಧೀಮಂತ ವ್ಯಕ್ತಿತ್ವ ಮಹಾನ್ ಚೇತನ ಶ್ರೀಯುತ ಸೌಂದರ್ಯ ರಮೇಶ್ ಎಂಕುಲೆನ ಮಿತ್ ಮೋಕೆ ದೀತ್ ಬತ್ತಿನ ಸೌಂದರ್ಯ ರಮೇಶ್ ಮೇರೆಗೆ ಅಮ್ಮೇರೆ ಕೊಟ್ಟಿಯ ಆರ್ಟ್ಸ್ ಅಂಡ್ ಸ್ಪೋರ್ಟ್ಸ್ ಕ್ಲಬ್ ದ ಪರವಾದ ಮೋಕೆಡೆ ಎದ್ಕೊಂಡು ವಸಂತ ಅಮ್ಮೇರೆ ಮೇರೆ ಶಾಲು ಬಕ್ಕ ನೆಂಪುದ ಕಾಣಿಕೆ ಕೊಡ್ದು ಮೇರೆ ಎದ್ಕೊಂಡು ಬಂದಕ್ಕೆ ಏನೊಂದಿಲ್ಲ ದೈವದ ನುಡಿದ ಲೆಕ್ಕ ಪುತ್ತೂರು ಕೊಟ್ಯ ಕೋಟೆಕ್ಕಾರು ಸ್ಥಾನ ನಂದ್ರಾಡಿ ಬಾರಿಕೆ ಅಮ್ಮೇರ ಕೊಟ್ಯ ಇಂದು ಕಾಸರಗೋಡು ಜಿಲ್ಲೆದ ಪ್ರಮುಖವಾಯಿನ ಧೂಮಾವತಿ ಅಪ್ಪೆ ನೆಲೆಯಾಯಿನ 4 ಸ್ಥಾನಗಳು ಮುಂದೆಟ್ಟೆ ಅಮ್ಮೇರ ಕೊಟ್ಯ ತರವಾಡದ ಯಜಮಾನಿಕೆನ ವಾವಂಜಿ ಕೊರೆತಲ ಇಜ್ಜಂದೆ ದುಂಬು ಕೊನವೊಂದು ಜನಕ್ಲೆನ ಒಗ್ಗಟ್ಟು ಮಲ್ಪುನ ಕೆಲಸ ಮಲ್ತದೆ ದೈವಲೆನ ಬಗ್ಗೆ ಆಧ್ಯಾತ್ಮದ ಬಗ್ಗೆ ಇಂಕ್ಲೆಗ್ ಮಾತಾ ಒಂಜಿ ಆತ ಅರಿವುಗೋ ಪಂಡದೆ ಕೊರ್ಪಿನ ಹಿರಿಯರಾಯಿನ ಶ್ರೀಯುತ ಧೂಮಪ್ಪ ಪೂಜಾರಿ ಬಳ್ಳೂರು ಇನಿ ನಮ್ಮ ಒಟ್ಟಿಗೆ ಒಳ್ಳೆರು ಇಂಕ್ಲೆಗ್ ಏಪಲ ಬೆರಿ ತಟ್ಟದ ಪ್ರೋತ್ಸಾಹ ಕೊರ್ಪಿನ ಮೇರೆನೆ ಅಮ್ಮೇರ ಕೊಟ್ಟಿ ಆರ್ಟ್ಸ್ ಅಂಡ್ ಸ್ಪೋರ್ಟ್ಸ್ ಕ್ಲಬ್ ದ ಪರವಾದ ಮೋಕೆಡೆ ಶೆಟ್ಟಿಗಾರ್ ಮೇರೆನೆ ಮೋಕೆಡೆ ಎದ್ಕೊಂಡದ್ದು ಮೇರೆಗೆ ಶರಣ್ ಪೂಕೋರ್ದು ಮೇರೆನೆ ಎದ್ಕೊಂಡು ಬಂದಕ್ಕೆ ಏನೊಂದಿಲ್ಲ ಅಂಚನೆ ರಮೇಶ್ ಪೂಜಾರಿ ಶಾಲು ಬಕ್ಕಸ್ಮಾನಿಕೆ ಕೊರ್ದು ಮೇರೆನೆ ಎದ್ಕೊಂಡು ಬಂದಕ್ಕೆ ಏನೊಂದಿಲ್ಲ ಧೂಮಪ್ಪ ಪೂಜಾರಿ
ಉಪ್ಪಿನ ಕುಡೊಂಜಿ ಮುಖ್ಯ ಅತಿಥಿ ನಮ್ಮಾರೆ ಆಯ್ನ ಈ ಊರುದಾರ ಆಯ್ನ ಶ್ರೀಯುತ ಐತಪ್ಪ ಶೆಟ್ಟಿಗಾರ್ ಪರೋಪಕಾರಗ ಕುಡೊಂಜಿ ಬುಧರ್ ಐತಪ್ಪ ಶೆಟ್ಟಿಗಾರ್ ಪಂಡ ತಪ್ಪ ಒಂದು ವಿಶಾಲ ಹೃದಯ ಆಯ್ನ ಮೇರೆ ಅವೇತೋ ಬಡವೇರ್ನ ಕನ್ನನೀರು ಒರೆಸುನ ಕಾರ್ಯ ಮಲ್ತದೇರು ವಸುದೈವ ಕುಟುಂಬಕಂ ಪನ್ಪಿನ ಧ್ಯೇಯೋದ್ದೇಶನ ದೀವೊಂದು ಜಾತಿ ಮತ ಪಕ್ಷ ಭೇದನ ಮದತದ ಮಾತಾ ಒಂಜಿ ಪಂಡದ ಸಮಾಜ ಸೇವೆನ ಮಲ್ಪುನ ಪುಣ್ಯ ಪುರುಷೆ ಮೇರು ಈ ವಿಷ್ಣುಮೂರ್ತಿ ದೇವಸ್ಥಾನ ಚಿಪ್ಪಾರು ಉಂದೆತ ಅಧ್ಯಕ್ಷರಾಯಿನ ಶ್ರೀ ಐತಪ್ಪ ಶೆಟ್ಟಿಗಾರ್ ಸಮಾಜದ ಒಂದು ಧೀಮಂತ ವ್ಯಕ್ತಿ ಎಂಕ್ಲೆನ ಲೆಪ್ಪುಗು ಹೋಕೊಂದು ಪ್ರೀತಿಡೆ ಬತ್ತಿನ ಮೇರಿನ ಅಮ್ಮೇರಗುಟ್ಟಿ ಆರ್ಟ್ಸ್ ಅಂಡ್ ಸ್ಪೋರ್ಟ್ಸ್ ಕ್ಲಬ್ ದ ಪರವಾದ ಪ್ರೀತಿಡೆ ರಮೇಶ್ ಪೂಜಾರಿ ಮೇರೆ ಶಾಲು ಬಕ್ಕ ನೆಂಪದ ಕಾಣಿಕೆ ಕೊರದು ಎದುಗುನಡು ಬಂದಕ್ಕೆ ಏನೊಂದಿಲ್ಲ. ಹಿರಿಯರ್ನ ಅನುಗ್ರಹ ಇತ್ತಂಡ ನಮ್ಮ ವಾ ಕೆಲಸ ಕಾರ್ಯಲ ಅಡ್ಡಿ ಇಜ್ಜಂದೆ ನಡಪುಂಡ ಪನ್ಪಿನವು ಲೋಕಪಾತೆರ ಅಂಜನೆ ಹಿರಿಯರಾಯಿನ ಅಧ್ಯಾಪನ ವೃತ್ತಿಡೆ 33 ವರ್ಷ ಸೇವೆ ಸಲ್ಲಿಸಾದ ಪೈವಳಿಕೆ ಸರಕಾರಿ ಶಾಲೆಡೆ ಮುಖ್ಯೋಪಾಧ್ಯಾಯರಾದ ನಿವೃತ್ತಿ ಪಡೆಯಿನ ಮಾತಾ ಜೋಕ್ಲಿನ ಅರ್ತಿ ಪೀರ್ತಿದ ಮೋಕೆದ ಶ್ರೀಯುತ ಕೋಟಿ ಪೂಜಾರಿ ಮಾಸ್ಟರ್ ಇನಿ ನಮ್ಮ ವೇದಿಕೆಡೆ ಉಳ್ಳೇರು 12 ವರ್ಷ ಅಮ್ಮೇರ ಗರಡಿಡೆ ನೇಮ ಕರಿಪ ಒಂದು ಗಿಂಡೆ ನೀರು ಮತ್ತದ ದೈವದ ಚಾಕಿರಿ ಮಲ್ತಿನ ಮೇರೆ ಅಮ್ಮೇರಿ ತರವಾಡಿಡೆ 40 ವರ್ಷ ದೈವದ ಬಳೆದೀದು ಚಾಕಿರಿ ಮಲ್ತಿನ ದಿವಂಗತ ಪದ್ಮ ಪೂಜಾರಿ ಮೇರ್ನ ಸುಪುತ್ರೆ ಮೇರೆನೆ ಮೋಕೆಡೆ ಈ ಕಾರ್ಯಕ್ರಮಗೂ ಅಮ್ಮೇರಗೊಟ್ಟಿ ಆರ್ಟ್ಸ್ ಅಂಡ್ ಸ್ಪೋರ್ಟ್ಸ್ ಕ್ಲಬ್ ದ ಪರವಾದ ಮೋಕೆಡೆ ಎದ್ಕೊಳ್ಳುವೆ. ಕಡಲ್ಡೆ ಕಪ್ಪಲ್ ತಿರ್ಗೆರೆ ಕನ್ನಡಿ ಎಂಚ ಸಾಕ್ಷಿಯಾದುಂಡು ಅಂಚನೆ ಕಲ್ಪನ ಜೂಕ್ಲೆಗೆ ಉಜ್ವಲ ಭವಿಷ್ಯ ಎಡ್ಡೆ ಆಯರೆ ಇನಿ ನಮ್ಮ ಒಟ್ಟುಗು ಉಪ್ಪುನ ಶ್ರೀಮತಿ ವರದ ಶಂಕರಿ ಟೀಚರ್ ಮೇರೆ ಸಾಕ್ಷಿಯಾದಿ ಉಳ್ಳರು ಕುರಿಯ ವಿಠಲ ಶಾಸ್ತ್ರಿ ಪ್ರೌಢಶಾಲೆಡೆ 30 ವರ್ಷ ಶಿಕ್ಷಕಿಯಾದ ಸೇವೆ ಸಲ್ಲಿಸಾದ ಪ್ರಸ್ತುತ ಇತ್ತೆ ನಿವೃತ್ತರಾದುಳ್ಳರು ಕಲ್ಪನ ಜೋಕ್ಲೆನ ವಿದ್ಯಾರ್ಥಿನ ಕೀರ್ತಿಗೆ ಸಾಕ್ಷಿ ಆಯ್ನ ಮೇರೆ ಇನಿ ಎಂಕ್ಲೆನ ಆತ್ಮೀಯ ಕರೆಗೆ ಬರ್ಪೆಂದು ಬಂದು ಬತ್ತದ ಬೈದೇರು ಇಂಬೆರೆಗ್ಲ ಅಮ್ಮೇರಗುಟ್ಟಿ ಆರ್ಟ್ಸ್ ಅಂಡ್ ಸ್ಪೋರ್ಟ್ಸ್ ಕ್ಲಬ್ ದ ಪರವಾದ ಮೋಕೆಡೆ ಎದ್ಕೊಂಡಿಲ್ಲ. ಚಿಪ್ಪಾರು ವಿಷ್ಣುಮೂರ್ತಿ ದೇವಸ್ಥಾನದ ಗೌರವಾಧ್ಯಕ್ಷರಾಯಿನ ಚಿಪ್ಪಾರು ಗುತ್ತು ನಾರಾಯಣ ಶೆಟ್ರೆ ನಮ್ಮೊಟ್ಟಿಗೊಲ್ಲೇರು ಗುತ್ತುಡು ನಡಪುನ ದೈವ ದೇವರಿನ ಅಭಿವೃದ್ಧಿ ಕಾರ್ಯಡ್ ಪಾಲು ಪಡೆದ ತರವಾಡದ ಇಲ್ಲಿ ಪಾಕಶಾಲೆ ನಾಗಬನ ಉಂದೆತ ಜೀರ್ಣೋದ್ಧಾರ ಕಾರ್ಯಡ್ ಬೆನ್ನಿ ಬೆಂದೊಂದು ದೈವ ದೇವರಿನ ಆರಾಧಕರು ಅಂಚನೆ ಖಜಾಂಜಿಯಾದ ಸೇವೆ ಸಂದ ಒಂದು ಉಪ್ಪಿನ ನಾರಾಯಣ ಶೆಟ್ರೆ ಇನಿ ನಮ್ಮ ಮೋಕೆದಲ್ಲಿಪ್ಪಗು ಹೋಗೊಂದು ನಮ್ಮೊಟ್ಟಿಗೆ ಒಳ್ಳೆರು ಬೇರೆನೆ ಅಮ್ಮೇರಗೊಟ್ಟಿ ಆರ್ಟ್ಸ್ ಅಂಡ್ ಸ್ಪೋರ್ಟ್ಸ್ ಕ್ಲಬ್ ದ ಪರವಾದ ಮೋಕೆಡೆ ಎದ್ಕೊಂಡು ಉಪ್ಪುನ ಕುಡೊಂಜಿ ಅತಿಥಿ ಶ್ರೇಯುತ ಶಿವಸುಂದರ ಶಾಲಿಯಾನ್ ಕುಂಬ್ಳೆ ತನ್ನ 13ನೇ ವರ್ಷಡೆ
ನೃತ್ಯಡ್ ಆಸಕ್ತಿ ಪಟ್ಟದು ಸತತ ಸ್ವ ಅಭ್ಯಾಸ ಮಲ್ತದೆ ಇನಿಕಾನಗ ಅವ್ವೇತೋ ಜಾಗಿಡೆ ನೃತ್ಯ ತರಬೇತಿನ ಕೊರ್ದು ಅವ್ವೇತೋ ಜೋಕ್ಲೆನ ಕೀರ್ತಿ ಪತಾಕೆ ಏರಿಸದೆ ಜನಕ್ಲೆರ್ದು ಸಮಾಜರ್ದು ಪುಗರ್ತೆ ಪಡೆಯಿನ ನೃತ್ಯ ನಿರ್ದೇಶಕೆ ಶ್ರೀಯುತ ಶಿವಸುಂದರ ಸಾಲಿಯಾನ್ ಕುಂಬ್ಳೆ ನಮ್ಮೊಟ್ಟಿಗೊಲ್ಲೇರು ಹಿಂಬೇರೇನು ಆರ್ತಿ ಪೀರ್ತಿಡೆ ಲೇಸಿಗೆ ಅಮ್ಮೇರಗೊಟ್ಟೆ ಆರ್ಟ್ಸ್ ಅಂಡ್ ಸ್ಪೋರ್ಟ್ಸ್ ಕ್ಲಬ್ ದ ಪರವಾದ ಮೊಕೆಡೆ ಸದಸ್ಯರಾಯನಂಚಿನ ಚೇತಕ್ ಪೂಜಾರಿ ಇನಿ ನಮ್ಮೊಟ್ಟಿಗೆ ಉಳ್ಳೇರು ಮೇರೆಗೆ ಶ್ರೀಧರ್ ಅಮ್ಮೇರಿ ಮೇರೆ ಪೂ ಕೊರ್ದು ಶಾಲು ಪಾರದ ಮೇರೆನು ಎದುಕು ನೋಡು ಬಂದು ಕೇನೊಂದು ಎಂಕ್ಲೆನ ಪ್ರೀತಿದ ಲೆಪ್ಪುನೆಗೆ ಭತ್ತದ ಸೇರ್ನ ಮಾತಾ ಹಿರಿಯಕ್ಲೆಗೆ ಕಲಾಭಿಮಾನಿಲೆಗೆ ಜೋಕ್ಲೆಗೆ ಸರ್ವರೆಗಳ ಸ್ವಾಗತನ ಬಯಕೊಂದಿಲ್ಲ ಏಳು ಕಡಲ ದಾಂಟದೆ ಇನಿ ನಮ್ಮ ಕಾರ್ಯಕ್ರಮಕ್ಕೆ ಬರ್ತದೆ ಲೇಸನ ಪೊರ್ಲುಡೆ ನಿರೂಪಣೆ ಮಲ್ತು ಕೊರ್ಪಿನ ರಿತೇಶ್ ಹಂಚನ್ ಕುಲಶೇಖರ ದುಬೈ ಮೇರೆಗಳ ಎನ್ನ ಉಡಲ್ ದಿಂಜಿನ ಸೊಲ್ಮೆ ಸಂದಾಯ ಮಲ್ತೊಂದುಲ್ಲ ಇನ್ನಿತ ಲೇಸಿಗೆ ನೃತ್ಯ ಸಂಗಮನ ಮಲ್ದನ ತಾಂಡವಂ ಡ್ಯಾನ್ಸ್ ಗ್ರೂಪ್ ಪೈವಳಿಕೆದ ಪ್ರತಿಭೆಗಳಿಗೆ ಪೋಷಕರಿಗೆ ಸ್ಥಳೀಯ ಪ್ರತಿಭೆಗಳಿಗೆ ಸ್ವಾಗತನ ಬಯಕೊಂದಿಲ್ಲ ಬತ್ತಿನ ಮಾತಾ ಜನಮಂದಿರಿಗೆ ಕುಡಾರ ಎದ್ಕೊಂಡೊಂದು ಎನ್ನ ಸ್ವಾಗತ ಭಾಷಣಗೆ ಮುಗಿತಲದ ಚುಕ್ಕೆ ದೀವೊಂದುಲ್ಲ ಅಮ್ಮೇರೆ ಕೊಟ್ಯ ಪನ್ಪಿ ಒಂಜಿ ಕೂಟ ಉಂಡಾತಂಡು ಇಂದಕ್ಕೆ ಸಾಧ್ಯ ಆಯ್ನಂಚಿನ ಈ ಒಂಜಿ ಕೂಟದ ಗುರುಕಾರ್ಯರಾಯ್ನ ಉದಯ್ ಕುಮಾರ್ ಮುಲ್ಪದ ಜವನೇರು ಮಾತರೆಲ್ಲ ಒಟ್ಟಿಗೆ ಸೇರ್ಪಾದು ಒಂಜಿ ಇಂಚಿನ ಒಂಜಿ ಕೂಟನ ಕಟ್ಟಿದೇರು ಉದಯ್ ಕುಮಾರ್ ಅಮ್ಮೇರಿ ಮೇರೆನು ಈ ಒಂಜಿ ಲೇಸಿಗೆ ಎದ್ಕೊಂಡಂದು ವಸಂತ್ ಅಮ್ಮೇರಿ ಮೇರೆನು ಪೂ ಕೊರ್ದು ಈ ಲೇಸಿಗೆ ಎದ್ಕೊಂಡು ಬಂದು ಕೇನೊಂದು ಕಾಡು ಗುಡ್ಡೆ ಕಂಡ ಪರಪಸುದೆ ತಾರೆ ಬಾರೆ ಕರಂಬು ಗಂಗು ಪಚ್ಚೆ ಪಜಿರಡು ಪಸರಿದಿನ ಈ ಪೊರ್ಲ ಬೂಡುದ ಸೋಕುದ ತುಳುನಾಡುದ ಭಾಷಾ ಸಂಗಮದ ನೆಲೆಪಂದು ಪುಗಾರ್ತೆನು ಪಡೆಯಿನ ಗಡಿನಾಡು ಕಾಸರಗೋಡು ಜಿಲ್ಲೆದ ಪೈವಳಿಕೆ ಚಿಪ್ಪಾರು ಗ್ರಾಮ ಪಂಪಿನವು ಒಂಜಿ ಎಲ್ಯ ಗ್ರಾಮ ಕೇರಳನು ದೇವರ ನಾಡೆಂದು ಪಂಡ ನಮ್ಮ ಈ ಚಿಪ್ಪಾರು ಗ್ರಾಮನು ದೈವ ದೇವರಿನ ಊರು ಪಂದೆ ಲೆಪ್ಪುಲಿ ದಾಯ್ ಪಂಡಂದಂಡ ಈ ಗ್ರಾಮಡು ಗುಡ್ಡ ಮನೆ ತರವಾಡು ಸುನ್ನಾಡ ದೊಡ್ಡ ಮನೆ ತರವಾಡು ಸಾನದ ಮನೆ ತರವಾಡು ಕಣಿಹಿತ್ತಿಲು ತರವಾಡು ಅಮ್ಮೇರಗೊಟ್ಟೆ ತರವಾಡು ಈ ಮಣ್ಣಡು ಇತದೆ ತುಳುನಾಡದ ದೈವಲಿನ ಆರಾಧನೆ ಮಲ್ತೊಂದು ಬೈದಿನವು ಈ ಮಣ್ಣದ ಈ ಊರದ ಪೆರ್ಮೆ ಒಂದು ಮಾತ್ರ ಅತ್ತಂದೆ ಈ ಸೀಮೆನೆ ಕಾತೊಂದು ಗ್ರಾಮ ದೇವರಾದ ಪಂಚಲಿಂಗೇಶ್ವರ ದೇವರು ಬೊಕ್ಕ ವಿಷ್ಣುಮೂರ್ತಿ ದೇವರು ನೆಲೆಯಾಯಿನ ಪುಣ್ಯದ ಬೂಡುಲ ಅಂದು ಇನಿ ಈ ಮಣ್ಣಡೆ ಪತ್ತಪ್ಪೆ ಜೋಕುಲು ಒಂಜಾದು ಒಂಜಪ್ಪೆ ಜೋಕುಲ್ ಲೆಕ್ಕ ಸೇರ್ದು ಕಷ್ಟುಡು ಉಪ್ಪು ನಗ್ಲಿಗೆ ಬೇರೆ ಸಹಾಯ ಕೊರಡು ಅಂಚನೆ ನಾನಾ ನಮನದ ಸಾಮಾಜಿಕ ಎಡ್ಡೆ ಕೆಲಸಗಳನ್ನು ಮಲ್ಪಡು ಪನ್ಪಿನ ಎಡ್ಡೆ ಉದ್ದೇಶಡು ಅಮ್ಮೇರೆ ಕೊಟ್ಟ ಸ್ಪೋರ್ಟ್ಸ್ ಬೊಕ್ಕ ಆರ್ಟ್ಸ್ ಕ್ಲಬ್ ಪನ್ಪಿ ಒಂಜಿ ಕೂಟನೆ ಕಟ್ಟಿದು ಈ ಕೂಟದ ಲೋಕಾರ್ಪಣೆ ಅಂಚನೆ ಲಾಂಛನ ಬಿಡುಗಡೆ ದಲೇಸು ಅಟ್ಟಣೆ ಮಲ್ತೇರು ಇನಿ ಈ ಸಭೆತ ಗುರು ಕಾರ್ಮೆನ ವಹಿಸೊಂದಿನ ಶೀನಪ್ಪ ಪೂಜಾರಿ ಆಲಾರು ಅಂಚನೆ ಶ್ರೀಯುತ ದಯಾನಂದ ಕತ್ತಲ್ ಸರ್ ಅಂಚನೆ ಸೇರ್ದಿನ ಮಾತಾ ಬಿನ್ನೆರ್ನ ಕುಲ್ಲ ಈ ಒಂಜಿ ಲಾಂಛನದ ಬಿಡುಗಡೆನೆ ಮಲ್ಪಡು ಬಂದು ಕೇನೊಂದಿಲ್ಲ ಮಾತಾ
ನೆತ್ತ ಬೇಲೆಲ ಗೆನ್ಮೆನದ ಸಾದಿಡು ಪೋವಡು ಈ ಕೂಟದ ಕೀರ್ತಿ ಬಾನದೆತ್ತರಗೆ ರಾದು ಪುಗಾರ್ತೆನೆ ಪಡೆವಡು ಪಂದು ಎಡ್ಡೆಪುನು ಬೈಕದು ಈ ಒಂಜಿ ಲಾಂಛನನ್ನು ಲೋಕಾರ್ಪಣೆ ಮಲ್ತಿನ ಮಾತಾ ಬಿನ್ನಿರ್ ನಕ್ಲೆಗಳ ಉಡಲ ದಿಂಜಿ ಸೊಲ್ಮೆನ್ ಸಂದ ಒಂದುಲ್ಲೆ ಅಂಚನೆ ಇನಿತ ಈ ಸಭೆಡ್ದೆ ಒಂತೆ ತುರ್ತ ಪೋಯರ ಉಪ್ಪುನಂಚಿನ ನಮ್ಮ ಇನಿತ ಮಲ್ಲ ಬಿನ್ನೆರೆ ಸೌಂದರ್ಯ ರಮೇಶ್ ಮೇರೆ ನಮ್ಮ ಈ ಒಂಜಿ ಲೇಸದ ಬಗ್ಗೆ ರಡ್ಡು ಪಾತ್ರೆಡು ಬಂದು ಕೇನೊಂದುಲ್ಲೆ ವೇದಿಕೆಡೆತ್ತಿನ ಮಾತಾ ಗಣ್ಯರೇ, ಈ ಊರ್ದ ದೇವಾನ್ ಭಕ್ತರೇ, ನಿಜವಾದ ಈ ಒಂಜಿ ಜಾಗೆಗೆ ಎನ್ಕೊಂಜಿ ಪುಣ್ಯದಂದು ಇಡೇ ಬರಡು ಬಂದಂಡ ಆ ದೇವರಿನ ಕಾರ್ಯೋಡು ಎಂಕಲ ಒಂಜಿ ಪಾಲ್ಗೊಳ್ಳ ಅವಕಾಶ ಕೊಡ್ನ ಈ ಅಮ್ಮೆರ ಕೊಟ್ಟಿಯ ಸ್ಪೋರ್ಟ್ಸ್ ಆ್ಯಂಡ್ ಆರ್ಟ್ಸ್ ಕ್ಲಬ್ದ ಮಾತ ಜವನಿರಿಗಿಲ್ಲ ಬಂಡ ಈ ಸಂಘ ಸಂಸ್ಥೆ ಕಟ್ಟುನ ಭಾರಿ ಭಂಗ ಒಂಜಿ ಸಂಘ ಸಂಸ್ಥೆ ಕಟ್ಟದ ಒಂಜಿ 2-3 ವರ್ಷ ನನಗನೆ ಅವು ಇಂದು ಆಪುಂಡು ಆಂಡ ಈ ಒಂಜಿ ಅಮ್ಮೆರ ಕೊಟ್ಟಿಯ ಆ ಸೂರ್ಯಚಂದ್ರ ಉಪ್ಪುನಿಟ್ಟಲ್ಲ ಇಂದು ಬೆಳಗೋಡು ಬಂದು ಆ ದೇವರ ನಟಂದ್ರು ನನ್ನ ಹೆಚ್ಚಿನದು ನಮ್ಮ ತುಳಸಿ ಅಧ್ಯಕ್ಷರು ಎನ್ನ ಆತ್ಮೀಯ ಸ್ನೇಹಿತರು ದಯಾನಂದ ಕಥಾ ಸರ್ ಬಟ್ ಆರ್ನ ಪಾತ್ರ ಕೇಳಿ ಬಂದು ನಿಕ್ಲು ಭಾರಿ ಆಸೆ ಇಡ್ಲರು ಆರೆಗೆ ಆರ್ನ ಪಾತ್ರ ಕೇಂದ್ರ ಎಂಕ್ಲ ಆಸೆ ಉಂಟು ಅಂಚಾದ ಆರೆಗೆ ನಮ್ಮ ಹನುಮಂತಗಳು ಕಬ್ಬ ಕೈ ನಾಟಕ ಒಂದು ಮಾತ ಕಾರ್ಯಕ್ರಮ ಉಂಡು ನೆಕ್ಕೆ ಜಾಸ್ತಿ ಆನ್ ಪಾತ್ರ ಬೋಪುಜಿ ನೆತ್ತ ಪೂರ ಈ ಸ್ಪೋರ್ಟ್ಸ್ ಕ್ಲಬ್ದ ಸದಸ್ಯರಿಗೆ ಯಾನು ಅಭಾರಿ ಆದುಲ್ಲೆ ಆಕಳು ನನ್ನಾತ್ ಈ ಸಂಘ ಸಂಸ್ಥೆನ ಬೆಳಗಾಡು ಪಂಡ ಇಂಚಿನ ಒಂಜೊಂಜಿ ಸಂಘ ಸಂಸ್ಥೆ ಬೆಳೆನೇ ನಮ್ಮ ದೇಶ ಒಂಜಿ ಎಡ್ಡೆ ಸಾದಿಗೆ ಹೋಗ್ಪಡು ಪಂಡ ಇತ್ತ ದಾದಮಾತ ದೇಶದಲ್ಲಿ ಆಪುಂಡು ಒಂದು ಮಾತನಿಕ್ಲೆ ಗೊತ್ತುಂಟು ಆ ತುಳು ನಾಡು ನಮ್ಮ ಉಪ್ಪುನಾಗ ಆ ತುಳು ಭಾಷೆಗೆ ಹೆಚ್ಚಿನ ಪ್ರಾಶಂಸೆ ಕೊರಡು ಬಂದು ಯಾನ ದಯಾನಂದ ಕಥಾ ಸರ್ಡ ಒಂಜಿ ರಿಕ್ವೆಸ್ಟ್ ಮಂತದಲ್ಲೇ ಪಂಡ ಆ ರೀತಿ ಮಲ್ಲ ಒಂಜಿ ಕಾರ್ಯಕ್ರಮ ಕೈ ಬಾರ್ದಿರು ವಿಶ್ವ ತುಳು ತಮ್ಮನೆಲ್ಲ ಮಂತದನೆ ನಿಕ್ ಪೂರ ನಿಕ್ಲನ ಸಾಕಾರ ಬಿಡು ಜವನೇ ರಾಯನಾಥ್ ತುಂಬುವತ್ತದ ಆರ್ನ ಬೆನ್ನೆಲು ಬಾದ್ ನಿಕ್ಲು ನಿಂತದ ಆರಿಗೆ ಪೂರ ಪ್ರೋತ್ಸಾಹ ಕೊರಡು ಬಂದು ಮಾತಾಡಿನಟ್ಟು ಒಂದು ಎನ್ನ ಪಾತ್ರ ಶಿವದ ದಯಾನಂದ ಕತ್ತಲ್ ಸರ್ ಮಲ್ತಿನ ಕಾರುಲಿನ ಪುಗರ್ ನಂಚಿನ ಅಂಚನೆ ಈ ಒಂಜಿ ಕೂಟಗೆ ಎಡ್ಡೆಪುನು ಬೈಕ್ ನಂಚಿನ ಸೌಂದರ್ಯ ರಮೇಶ್ ಮೇರೆಗೆ ಸೊಲ್ಮೆ ಸಂದ ಒಂದುಲ್ಲೆ ಅಂಚನೆ ಈ ಒಂಜಿ ಕೂಟದ ವರದಿ ವಾಚನ ಮಲ್ಪೆರ ಒಲ್ಲೆರೆ ಜಯಂತಿ ಉದಯ್ ಅಮ್ಮೇರಿ ಸೊಲ್ಮೆಲು ಗ್ರಾಮ ದೇವರಾದ ಶ್ರೀ ಪಂಚಲಿಂಗೇಶ್ವರ ದೇವರು ಸ್ಥಳ ಸಾನ್ನಿಧ್ಯ ಶ್ರೀ ವಿಷ್ಣುಮೂರ್ತಿ ದೇವರುಗಳ ಚರಣಾರವಿಂದಗಳಿಗೆ ವಂದಿಸಿಕೊಂಡು ಅಮ್ಮೇರಿ ಕ್ಷೇತ್ರದ ಕಾರಣಿಕ ಶಕ್ತಿಗಳಾದ ಶ್ರೀ ನಾಗಬ್ರಹ್ಮ ಧರ್ಮದೈವ ಶ್ರೀ ಧೂಮಾವತಿ ಬಂಟ ಕೊಡಮನಿತಾಯ ಬ್ರಹ್ಮ ಬೈತರ್ಕಳ ಹಾಗೂ ಪರಿವಾರ ಶಕ್ತಿಗಳಿಗೆ ತಲೆಬಾಗಿಸಿ ನಾಗಬೆಮ್ಮೆರೆ ವೇದಿಕೆಯಲ್ಲಿ ಉಪಸ್ಥಿತರಿರುವ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷರೇ, ಧಾರ್ಮಿಕ ಉಪನ್ಯಾಸಕರೇ, ಗಣ್ಯರೇ, ಇಲ್ಲಿ ಸೇರಿರುವ ಭಕ್ತ ಬಾಂಧವರೇ, ಕಲಾಭಿಮಾನಿಗಳೇ, ನಿಮ್ಮೆಲ್ಲರ ಸಮ್ಮುಖದಲ್ಲಿ ಅಮ್ಮೇರ ಕೊಟ್ಟಿಯ ಆರ್ಟ್ಸ್ ಆ್ಯಂಡ್ ಸ್ಪೋರ್ಟ್ಸ್ ಕ್ಲಬ್ಬಿನ ಸಂಸ್ಥೆಯ ವಾರ್ಷಿಕ ವರದಿಯನ್ನು ವಾಚಿಸಲು ಇಚ್ಛಿಸುತ್ತೇನೆ. ಕಳೆದ ಹಲವಾರು ವರ್ಷಗಳಿಂದ ಇಲ್ಲೇ ಹತ್ತಿರದ ಯುವಕ ವೃಂದದಲ್ಲಿ ಬೆವರು ಸುರಿಸಿ ದುಡಿದವರು ಈ ಪರಿಸರದ ಯುವಕ ಯುವತಿಯರು. ವಿವಿಧ ಹುದ್ದೆಗಳನ್ನು ಅಲಂಕರಿಸಿಕೊಂಡು ಬೇರೆ ಬೇರೆ ಕಾರ್ಯಕ್ರಮಗಳನ್ನು ಯಶಸ್ವಿಯಾಗಿ ನಡೆಸಿಕೊಂಡು ಬಂದಂತಹ ಹೆಮ್ಮೆ, ಹೆಗ್ಗಳಿಕೆ ನಮಗಿದೆ. ಕಾರಣಾಂತರಗಳಿಂದ ಹಾಗೂ ಕೆಲವು ವೈಮನಸ್ಸಿನಿಂದ ನಾವು ಹಿಂದೆ ಸರಿಯಬೇಕಾಗಿ ಬಂತು. ಇಲ್ಲಿಂದ ಮುಂದೆ ನಾವು ಕೆಲವು ಜನರು ಒಟ್ಟು ಸೇರಿ ಈ ದೈವ ಸಾನ್ನಿಧ್ಯದ ಮಣ್ಣಿನಲ್ಲಿ ಅಮ್ಮೇರ ಕೊಟ್ಯ ಎಂಬ ವಾಟ್ಸಪ್ ಗ್ರೂಪ್ ರಚಿಸಿ ಅದರಲ್ಲಿ ನಮ್ಮ ಸದಸ್ಯರನ್ನೆಲ್ಲ ಒಗ್ಗೂಡಿಸಿಕೊಂಡು ದೈವಾರಾಧನೆ, ಸಮಾಜ ಸೇವೆ, ವಿದ್ಯಾಭ್ಯಾಸ, ಮನೋರಂಜನಾ, ರಾಷ್ಟ್ರೀಯ ಹಬ್ಬಗಳ ಆಚರಣೆ, ಯುವಶಕ್ತಿಯನ್ನು ನಾಡಿನ ಹಿತಕ್ಕಾಗಿ ಬಳಸುವ ಯತ್ನ ಇದೇ ಮೊದಲಾದ ಧ್ಯೇಯೋದ್ದೇಶಗಳನ್ನು ಇಟ್ಟುಕೊಂಡು ಪರಸ್ಪರ ವಿಚಾರ ವಿನಿಮಯ ನಡೆಸಿಕೊಂಡು ಬಂದಿರುತ್ತೇವೆ. ದೇಯಿ ಬೈದ್ಯತಿ ಕೋಟಿ ಚೆನ್ನಯರ ಜನ್ಮನಾಡಾದ ಗೆಜ್ಜೆಗಿರಿ ನಂದನ ಕ್ಷೇತ್ರದ ಶಿಲಾನ್ಯಾಸ ಕಾರ್ಯಕ್ರಮಕ್ಕೆ ಸಂಘದ ಎಲ್ಲ ಯುವಕ ಯುವತಿಯರು ಬಹು ಉತ್ಸಾಹದಿಂದ ವಿವಿಧ ವಾಹನಗಳೊಂದಿಗೆ, ನಾಸಿಕ್ ಬ್ಯಾಂಡ್ ಹಾಗೂ ಧ್ವನಿವರ್ಧಕಗಳೊಂದಿಗೆ ಭಾಗವಹಿಸಿ ನಮ್ಮ ನಡೆ ಗೆಜ್ಜೆಗಿರಿ ನಂದನ ಹಿತ್ತಿಲಿಗೆ ಎಂದುಕೊಂಡು ಶ್ರೀ ಕ್ಷೇತ್ರದ ದೇವರುಗಳ ಕೃಪೆಗೆ ಪಾತ್ರರಾಗಿದ್ದೇವೆ.
ಮುಂದೆ ನಮ್ಮ ತಂಡವು ಪ್ರವಾಸ ತಾಣವಾದ ಕಣ್ಣೂರು ವಿಸ್ಮಯಕ್ಕೆ ಮತ್ತು ಪರಶಿನ ಕಡವು ದೇವಸ್ಥಾನ, ಸ್ನೇಕ್ ಪಾರ್ಕ್, ಕೋಟೆ ಇತ್ಯಾದಿ ಸ್ಥಳಗಳಿಗೆ ಮನರಂಜನೆಗಾಗಿ ವಿಶೇಷ ವಾಹನದಲ್ಲಿ ಒಂದು ಪ್ರವಾಸವನ್ನು ಏರ್ಪಡಿಸಿದ್ದೆವು. ಇದರಲ್ಲೂ ನಮ್ಮ ಸಂಘದ ಹೆಚ್ಚಿನ ಯುವಕ ಯುವತಿಯರು ಭಾಗವಹಿಸಿದ್ದರು. ಕುರುಡಪದವು ಶ್ರೀ ಅಯ್ಯಪ್ಪ ಭಜನಾ ಮಂದಿರದ ನಿರ್ಮಾಣದ ಸಮಯದಲ್ಲಿ ನಮ್ಮ ಯುವಕರ ಸೇವೆ ಎಲ್ಲರ ಗಮನ ಸೆಳೆದಿದೆ. ಇದರ ಬ್ರಹ್ಮಕಲಶೋತ್ಸವದ ಸಮಯದಲ್ಲಿ ಅಮ್ಮೇರಕೊಟ್ಯ ವಾಟ್ಸಪ್ ಗ್ರೂಪಿನ ಪ್ರಾಯೋಜಕತ್ವದಲ್ಲಿ ಊರ ಪರವೂರ ನುರಿತ ಕಲಾವಿದರಿಂದ ಹಾಗೂ ಸದಸ್ಯರಿಂದ ಕಾಳಿಕಾಂಬಾ ಕ್ಷೇತ್ರ ಮಹಾತ್ಮೆ ಎಂಬ ಯಕ್ಷಗಾನ ಬಯಲಾಟವನ್ನು ಪ್ರದರ್ಶಿಸಿರುವುದು ನಮ್ಮ ಸಂಸ್ಥೆಗೆ ಹೆಮ್ಮೆಯ ವಿಷಯವಾಗಿದೆ. ದೀಪಗಳ ಹಬ್ಬ ದೀಪಾವಳಿಯಂದು ಸಂಘದ ವತಿಯಿಂದ ತರವಾಡಿನಲ್ಲಿ ಸಿಡಿಮದ್ದಿನ ವ್ಯವಸ್ಥೆಯನ್ನು ಮಾಡಿರುತ್ತೇವೆ. ತೀವ್ರವಾದ ಅನಾರೋಗ್ಯದಿಂದ ಬಳಲುತ್ತಿರುವ ಚಿಪ್ಪಾರು ಶೀನಪೂಜಾರಿಯವರ ಮಗಳಾದ ಕುಮಾರಿ ಸುಷ್ಮಿತಾಳಿಗೆ ಚಿಕಿತ್ಸಾ ಸಹಾಯವನ್ನು ನೀಡಿರುತ್ತೇವೆ. ಈ ಸಮಯದಲ್ಲಿ ನಮ್ಮೊಂದಿಗೆ ಸ್ಪಂದಿಸಿದ ಎಲ್ಲ ದಾನಿಗಳನ್ನು ಈ ವೇದಿಕೆಯಲ್ಲಿ ಸ್ಮರಿಸಿಕೊಳ್ಳುತ್ತಾ ಇದ್ದೇವೆ. ಕಳೆದ 2019 ಅಕ್ಟೋಬರ್ ತಿಂಗಳಲ್ಲಿ ಇದೇ ವಾಟ್ಸಪ್ ಗ್ರೂಪನ್ನು ಒಂದು ಸಂಘವಾಗಿ ಬದಲಾಯಿಸಬೇಕೆಂಬ ಎಲ್ಲರ ಅಭಿಪ್ರಾಯದ ಮೇರೆಗೆ ಒಂದು ಸಭೆ ಅಮ್ಮೇರಿ ತರವಾಡು ಕ್ಷೇತ್ರದಲ್ಲಿ ಕರೆದೆವು. ಕ್ಷೇತ್ರದ ಶಕ್ತಿಗಳ ಕೃಪಾ ಕಟಾಕ್ಷದಿಂದ ಅಮ್ಮೇರಕೊಟ್ಯ ವಾಟ್ಸಪ್ ಗ್ರೂಪ್ ಅಮ್ಮೇರಕೊಟ್ಯ ಆರ್ಟ್ಸ್ ಆ್ಯಂಡ್ ಸ್ಪೋರ್ಟ್ಸ್ ಕ್ಲಬ್ ಆಗಿ ಪರಿವರ್ತನೆಗೊಂಡಿತು. ಅಂದು ಸೇರಿದ ಜನರಲ್ಲಿ 16 ಜನರ ಕಾರ್ಯಕಾರಿ ಸಮಿತಿ ರಚಿಸಿ ಧೂಮ ಪೂಜಾರಿ ಬಳ್ಳೂರಿ ಇವರನ್ನು ಗೌರವ ಸಲಹೆಗಾರರಾಗಿಯೂ, ಕೋಟಿ ಪೂಜಾರಿ ರಿಟೈರ್ಡ್ HM ಇವರನ್ನು ಗೌರವಾಧ್ಯಕ್ಷರನ್ನಾಗಿಯೂ ಆಯ್ಕೆ ಮಾಡಲಾಯಿತು. ಅಧ್ಯಕ್ಷರಾಗಿ ಉದಯ್ ಕುಮಾರ್ ಅಮ್ಮೇರಿ, ಉಪಾಧ್ಯಕ್ಷರಾಗಿ ಪದ್ಮನಾಭ ತರವಾಡು ಮನೆ ಹಾಗೂ ಕಾರ್ಯದರ್ಶಿಯಾಗಿ ವಸಂತ ಮಾಸ್ತರ್, ಚಂದ್ರಶೇಖರ ಸುಬ್ಬಯ್ಯ ಕಟ್ಟೆ, ಜತೆ ಕಾರ್ಯದರ್ಶಿಯಾಗಿ ಶರತ್ ಅಮ್ಮೇರಿ, ಖಜಾಂಜಿಯಾಗಿ ಶ್ರೀಧರ ಅಮ್ಮೇರಿ ಇನ್ನಿತರ ಕೆಲವು ಹುದ್ದೆಗಳನ್ನು ಕೆಲವರಿಗೆ ನೀಡಲಾಯಿತು. ಅದೇ ಸಭೆಯಲ್ಲಿ ಈ ವರ್ಷದ ಜಾತ್ರೋತ್ಸವದ ದೀಪಾಲಂಕಾರ ಹಾಗೂ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳನ್ನು ಸಂಘದ ವತಿಯಿಂದ ನಡೆಸುವುದೆಂದು ತೀರ್ಮಾನಿಸಲಾಯಿತು. ಈ ಸಂಘವು ಜಾತಿ ಮತಗಳೆಂಬ ಭೇದ ಭಾವವನ್ನು ಮರೆತು ಬಡವ ಬಲ್ಲಿದನೆಂಬ ಅಹಂಕಾರವನ್ನು ತೊರೆದು ಸಮಾಜ ಸೇವೆಯಲ್ಲಿ ತೊಡಗಿಸಿಕೊಳ್ಳಲು ದೇವರುಗಳ ಅನುಗ್ರಹ ಹಾಗೂ ಇಲ್ಲಿ ಸೇರಿರುವ ನಿಮ್ಮೆಲ್ಲರ ಆಶೀರ್ವಾದ ನಮಗೆ ಸದಾ ಇರಲಿ ಎಂದು ಕೇಳಿಕೊಳ್ಳುತ್ತಾ ಈ ವಾರ್ಷಿಕ ವರದಿಯನ್ನು ಕೊನೆಗೊಳಿಸುತ್ತೇನೆ. ಜಯಂತಿ ಉದಯ ಅಮ್ಮೇರಿ ಮೇರೆಗೆ ಸೋಲ್ಮೇಲು ಅಂಚನೆ ಇತ್ತೆ ಧೂಮಪ್ಪ ಪೂಜಾರಿ ಯಜಮಾನ್ಯರು ಅಮೀನ್ ತರವಾಡು ಅಮ್ಮೇರಿ ಮೇರೊಂಜಿ ರಡ್ಡು ಪಾತೆರ ಉಳ್ಳೇರು ಐಡ್ದು ಬೊಕ್ಕ ನಮ್ಮ ಮಾತೆರ್ಲ ಕಾತೊಂದು ಕುಲ್ದಿನಂಚಿನ ನಮ್ಮ ತುಳುವ ಬೊಳ್ಳಿ ಶ್ರೀಯುತ ದಯಾನಂದ್ ಕತ್ತಲ್ ಸಾರ್ ಮೇರಿನ ಧಾರ್ಮಿಕ ಪ್ರವಚನ ಉಂಡು. ಜವನರೊಂಜಿ ಒಗ್ಗಟ್ಟು ಉಂತುದು ಒಂಜಿ ಸೋಲ್ತನಕ್ಲೆಗ್ ಒಂಜಿ ಒಂದು ಸಹಾಯ ಮನಪುನಂಚಿನ ಒಂಜಿ ಮನ್ಪದು ಇರಲೇಬೇಕು ಜವನೇರು ಅಂಚ ಮನ್ಪಿರ ಬೋಡದ್ದು ಒಂಜಿ ಮಾಂತ ನಮ್ಮ ಒಂಜಿ ಒಗ್ಗಟ್ಟು ಬೋಡು ಒಂಜಿ ಎಡ್ಡೆಡು ಬೋಡು ಒಂಜಿ ಅಪ್ಪ ಬಾಲೆಗುಳ್ಳೆಕ್ಕ ನಡ್ತೊಂದು ಬರೋಡು ನನ್ಪುನ ಒಂಜಿ ನೆಟ್ಟು ಆ ಉದಯ ಕುಮಾರ್ ವಸಂತೆ ಮೆಕ್ ಮಾತೊಂಜಿ ಶ್ರೀಧರ್ ಮೆಕ್ಲು ಮಾತು ಒಟ್ಟು ಸೇರೊಂದು ನೆಕ್ ಪಿದಾಡ್ದಿತ್ತೇರು ಪಿದಾಡ್ದು ಅಂಚನೆ ಎರಡ ಅಭಿಪ್ರಾಯ ಒಂಜಿ ಕೇಳು ಒಂದೇರು ಐನು ಈಗ ಸಲಹೆ ನನ್ಪುಂಡತ್ತು ಎಂಕ್ ತೆರಿನ ಮಟ್ಟಿಗೆ ಏನು ಯಾವುದು ಕೊರೊಂದಿತ್ತೆ ಅನ್ನ ಮಲ್ಲ ಪುಗಾರ್ತೆ ದಿಢೀರ್ ಎಂಕ್ ಅವು ಎಂಕ್ ನೆಟ್ಟು ಹತ್ತೇನೆ ಮೊದಲಪ್ಪ ಎನ್ನ ಅಂದು ಪೂರ ಏನು ಹೂವು ಎಂಕ್ ಅಕ್ಲು ಅಭಿಮಾನ ಕೊರ್ಪೆರ್ನಲ್ಲ ಎನ್ನ ಅಪ್ಪೆ ಆ ಧರ್ಮದೇವಿಯ ಜುಮಾದಿಗೆ ಇಲ್ಲ ಎನ್ನ ಆ ಗುರು ಹಿರಿಯಾಗ್ಲೆಗಳ ಆ ಬ್ರಹ್ಮಬೈದ್ಯರ್ಲೆಗಳ ನಾವು ಏನೇನು ಇದು ಮಾಡ್ತಂದಿಲ್ಲ ಎಂಕತ್ತು ಹೂವೇ ಅಭಿಮಾನ ಹೂವೇ ಎಂಕ್ ಸಾಣ ಕೊರ್ಪೆರ ಅವು ಪೂರ ಅಕ್ಲೆಗೆ ಏನು ಸಮರ್ಪಣೆ ಮಾಡ್ತಂದಿಲ್ಲ ಅಂಚ ಒಂದು ಮಂತನ ಈ ಒಂಜಿ ಕ್ಲಬ್ ಐನು ಉದ್ಘಾಟನಾ ಒಂದು ಇನಿ ಒಂದು ಅಂಡೈಕ್ ವೇದಿಕೆ ಪುನಃ ಸರ್ವ ಮಂತೇರೆಗಳ ಒಂಜಿ ನಮಸ್ಕರಿಸ ಒಂದು ಏನು ನಾನು ಪಾತ್ರ ಮುಂದುವರಿಸೋದಿಲ್ಲ ಎಂಕ್ ಹೆಚ್ಚಿಗೆಡು ದುಮ್ ಪಾತ್ರ ತೆರಿಜಿಲ್ಲ ಎಂಕ್ಲ ಈ ಚಿಪ್ಪಾರ ಅಮ್ಮೆ ದುಂಬ ಏನು ಈ ಒಂಜಿ ವಿಧಕ್ಕೂ ಬರಡಾಯಿನೊಂಜಿ ವ್ಯಕ್ತಿಲ ಹತ್ತು ಎಂಕ್ ಅರ್ಹತೆಲ್ಲ ಇಜ್ಜಿಂದಿಗಿರ್ತದೆ ದಾನದ ಬಂಡ ಏನು ಒವ್ವ ಒಂಜಿ ನೆಟ್ಟು ಊರುಡ್ಲ ಅಂಚನೆ ಅಂದು ಊರುಡ್ ಬುರ್ದಲ ಪಿದಾಯಗಳ ಹೋದು ಏನೊಂಜಿ ಸ್ಥಿತಿ ಏನು ಈ ನಮ್ಮನೆಗೆ ಬರುವೇನು ನಾವು ಏನು ಗಿರೇತೀಜಿ ಆಂಡ್ ಆ ದೈವೋಗ್ಲೆ ನಾನು ಕೊಂಡು ಬೈದೇರು ಈ ಸ್ಥಾನ ಉಂತದೆ ಆಂಡ್ ಐಕ್ಲಂಚರಿ ಈ ಪರಿವರ್ತನೆ ಆರೆ ಕಾರಣಲ ಏನೊಂಜಿ ಆ ಗುರುಸ್ಥಾನ ಉಪ್ಪುನ ಆ
ಶ್ರೀ ನರೇಂದ್ರನಾಥ ಯೋಗೀಶ್ವರೇಶ್ವರ ಸ್ವಾಮಿ ಆಯ್ನ ಮರಕಡ ಸ್ವಾಮೀಜಿ ನೆನಪು ಏನು ಆರೋಗ್ಯನ ಸ್ಮರಣೆ ಮಾಡ್ತಂದುಲ್ಲೆ ಆರು ಪಂಡ ಎನ್ನ ಮುಲ್ಪದ ಎಂಕ್ಲನ ಈ ಕುಟುಂಬದ ಒಂದು ಎಂಕ್ಲೆ ಕುಟುಂಬ ಕೈ ಹಿಡಿದು ಬಿಡ್ದು ಬೇತ ಪಿದಾಗಿ ಎಂಕ್ಲ ಒಂದು ಪಂಜಿನ ಸ್ಥಿತಿಗೆ ಪೋದು ಬಂದಾಗ ಎಂಕ್ಲೆ ಒವ್ಲ ಸಾಧಿಜ್ಜಂದೆ ಏನು ಪೋದು ಸ್ಮರಣದು ಸಂದುಕೊರ್ನೆ ಅರ್ಧ ಎಂಕ್ಲ ತರವಾಡು ಎಂಕ್ಲೆ ಧರ್ಮದೈವ ಎಂಕ್ಲೆ ಕುಟುಂಬ ದೈವಜ್ಜಂದಿಂದ ಅದು ಪೋಪುಂಡು ಸ್ಥಳ ಅಂದು ಜೈನ ಎಂಕ್ಲೆ ಗೊಂಜಿ ಈರೊಂಜಿ ನೇನು ವ್ಯವಸ್ಥೆ ಎಂಕೊಂಜಿ ನೇನು ಬರ್ಪುಲೆ ಕೊಂಜಿ ಅನುಗ್ರಹಿಸೋಡು ಐಕ್ ನಿಕ್ಲ ಧರ್ಮದ ಧರ್ಮೋಡು ಉಂಡಂದ ಧರ್ಮ ಆ ನಿಕ್ಲನ ನ್ಯಾಯ ಉಂಡಂಡ ಅವು ಏಪಳ ಒದಗದು ಬೇರು ಒಂದು ಇನಿಯತ್ತನ ಎಲ್ಲೆ ಆ ಒಂದು ಬಂದು ಮಾಡ್ತಂದು ಪ್ಲೇ ನಂದು ಬಂಡೇರು ಅಂಚನೆ ಪೋಂದಲ ಎತ್ತೇನು ಅಂಚನೆ ಆರ್ನ ಅನುಗ್ರಹೋಡು ಎನ್ಮ ವರ್ಷ ಅವೇ ಸ್ಥಳಕ್ಕೂ ಆರ್ನ ಪುಣ್ಯ ಕೈತ ಪ್ರಸಾದನ ಪಾಡೊಂದು ಆ ನೆಟ್ಟು ಎಂಕೈನು ಒದಗದಲೇ ಒತ್ತಲು ಇತ್ತೆಗೆ ಎಂಕ್ಲೈನು ಆ ಸ್ಥಾನ ಆರ್ನ ಅಂದೇಡ್ದು ಬುಕ್ಕ ಎನ್ನ ಪೂರ್ಣ ಬುದ್ಧಿಲ ಬುಡ್ದು ಏನೊಂಜಿ ಈ ನಮ್ನಿಗೆ ಎತ್ತಿಯರೆ ಕಾರಣ ಎಂಕ್ ಪ್ರಧಾನ ಆ ಗುರೂಜಿ ಅಂಚೆ ಇನ್ಕ್ ದುಂಬುಗಳ ಏನಡ್ದು ಉಭಯ ನೆಟ್ಟು ಇಂಕ್ ಆವಡೈನಂಚಿನ ಎರೆಗಳ ಸಹಕಾರ ಆಪುಳ ಏನೊಂಜಿ ಇಂದು ಪಂಡ ಇರೆಲ್ಲ ಒಂಜಿ ಮನಸ್ಸು ಬೇಜಾರನೆ ಒಂಜಿ ಕರಗುಣ ವ್ಯಕ್ತಿ ಏನು ಆಂಡ ಆ ಅಂದು ಕೊರ್ನೆ ಯಾರು ಅಂಚೆ ನಮ್ಮ ನೆಟ್ಟಿಂಗ್ ಬೇತೆ ಹೆಚ್ಚಿಗೆ ಪಾತೆರಿಂದ ಅಲ್ಲ ಹೆಚ್ಚಿಗೆ ಪಾತೆರನು ಅಂಚಿನ ತುಳುನಾಡದ ಅಂತ ಅಧ್ಯಕ್ಷರಾಯಿನ ಅತ್ತಲ್ ಧರ್ಮತ್ತುಲ್ಲೇರು ಆರನೇ ವಿವರ ಅದು ಮಾತ ಸಮಾಜದ ವಿಷಯ ಪನ್ಬೇರು ಆಂಡ ನೆಂಕೊಂಜಿ ಪಾತೆರಿಗೆ ಅವಕಾಶ ಕೊರ್ನಂಚಿನ ಸರ್ವೇರೆಗಳ ಅಂಚನೆ ಕ್ಲಬ್ಗಳ ಎನ್ನ ಮಾತಾ ಜನಕ್ಲೆಗಳ ಎನ್ನ ಹೃತ್ಪೂರ್ವಕವಾದ నేను ಅರ್ಚನೆ ಮಾಡ್ತಂದು ಏನು ಪಾತ್ರ ಬಾರಿ ಪೊರ್ಲುಡು ರೆಡ್ ಪಾತೆರ ಪಾತೆರ್ದು ಈ ಒಂಜಿ ಕೂಟಗ ಎಡ್ಡಪ್ಪನು ಬೈಕಿನಂಚಿನ ಧೂಮಪ್ಪ ಪೂಜಾರಿ ಮೇರೆಗೆ ಉಡಳದಂಜಿ ಸೊಲ್ಮೇಲಿನ ಸಂದ ಒಂದು ಇತ್ತೆ ನಮ್ಮ ಈ ಮತ್ತರ್ಮೇಡು ಪುನಂಚಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ಯರಾಯನಂಚಿನ ನಮ್ಮ ಮಾತಿರ್ನಲ ಮೋಕೆದ ತುಳು ಬೊಳ್ಳಿ ದಯಾನಂದ್ ಜಿ ಕತ್ತಲ್ ಸಾರ್ ಮೇರೆಗೆ ನಮ್ಮ ಈ ಒಂಜಿ ಕೂಟದ ಬೊಕ್ಕ ನಮ್ಮ ಮಾತ ಸೇರ್ದಿನ ಊರ್ದಗಲ್ನ ಲೆಕ್ಕಡು ಎಲ್ಲಿಯ ಮಟ್ಟದ ಒಂಜಿ ಗೌರವಾರ್ಪಣೆ ಮಲ್ತೊಂದುಲ್ಲ ದೇ ಮಲ್ತದ ದಯಾನಂದ್ ಜಿ ಕತ್ತಲ್ ಸರ್ ಮೇರೆ ಎದುರು ಬತ್ತಕೊಳ್ಳೋಡು ಬಂದಕ್ಕೆ ಏನಂದುಲ್ಲ 4 ವರ್ಷ ಋಗ್ವೇದ ಅಧ್ಯಯನ ಮಲ್ತದೆ ಸುಂಕದಗಟ್ಟೆ ನಿರಂಜನ ಕಾಲೇಜ್ PUC ಮುಗಿತದೆ ಪೋಸ್ಟ್ ಆಫೀಸ್ ಉದ್ಯೋಗ ಮಲ್ತೊಂದು ಬರ್ತೇವೆ ತುಳುನಾಡು ಒರ್ಮೆಲ ತುಳು ಭಾಷೆ ನಿರೂಪಣೆ ಮಲ್ತೊಂದು ಬರ್ತದೆ ನಿರೂಪಣ ಅಗ್ರೇಸರೆ ಪನ್ಪಿ ಪುದರನ್ಲ ಪಡೆಯರು ಆಧ್ಯಾತ್ಮಿಕ ಬಕ ತುಳು ಭಾಷದ ಮಿತ್ತು ಮೋಕೆ ಇತ್ತಿನ ಮೇರೆ ತುಳುನಾಡು ತುಳು ಸಂಸ್ಕೃತಿ ಉಂದೆತ ಬುಳೆಚಿಲಿಗಾದ ಎಡ್ಡೇನ ಪುಣಿಯೊಂದುಲ್ಲೇರು ತುಳು ಭಾಷೆನ ಎನ್ಮನೆ ಪರಿಚ್ಛೇದಗೋ ಸೇರಾವಡು ಪಂದು ರಾತ್ರ ಪಗೆಲು ಬೆನ್ನಿ ಬೆನ್ನೊಂದುಲ್ಲೇರು ನಾಟಕ ಯಕ್ಷಗಾನ ಸಿನಿಮಾ ಕ್ಷೇತ್ರಡ್ಲ ತನ್ನ ಚಾತುರ್ಪನು ತೋಜಾದ ಅಭಿಮಾನಿಯನ್ನ ಉಡಲಗೆಂದಿನಾರು ಅಪ್ಪೆನಾಡು ಮಾತ್ರ ಅತ್ತಂದೆ ಪಿದೈ ಊರುಡ್ಲ ತುಳು ಭಾಷೆದ ಕಮ್ಮೆನನು ಪರಡಿನಾರು 92.7 ಬಿಗ್ FM ಮೂಡುದು ಬರ್ಪಿನ ಬೊಳ್ಳಿ ಬೊಳ್ಪು ಅಂಚನೆ ನಮ್ಮ ಟಿವಿಡ್ ಪ್ರಸಾರ ಆಪುನ ದೈವದ ನಡೆ ಕಾರ್ಯಕ್ರಮದ ನಿರೂಪಣೆಡ್ಲ ತುಳುವೆರಿನ ಮನಸ್ಸಿಗೆಂದಿನಾರು ರಾಜ್ಯೋತ್ಸವ ಪ್ರಶಸ್ತಿ ಕರ್ನಾಟಕ ಸರ್ಕಾರದ ಸಾರ್ಥಕ ಸೇವಾರತ್ನ ಪ್ರಶಸ್ತಿ ಜಾನಪದ ಅಕಾಡೆಮಿ ಪ್ರಶಸ್ತಿ ಇಂಚಿನ ಪ್ರಶಸ್ತಿ ಗೌರವ ಸಮ್ಮಾನಗಳನ್ನು ಮಸ್ತ್ ಸಂಘ ಸಂಸ್ಥೆ ಪಡೆತಿನವು ಪೆರ್ಮೆದ ವಿಷಯ ದೈವದ ಕೊಡಿಯಡಿಟ್ಟು ಒವ್ವೇ ಒಂಜಿ ಕ್ರಮ ತಪ್ಪಂದೆ ಸಂಪೂರ್ಣ ಸಸ್ಯಹಾರಿಯಾದ ಚಾಕಿರಿದ ಪೊರ್ತುಡು ಉಪವಾಸಡು ಇತ್ತದ ಪಿಲಿಚಾಮುಂಡಿ ಬಲವಂಡಿ ಉಳ್ಳಾಕ್ಲು ದೈವಲನ ಚಾಕಿರಿ ಮಲ್ಪನವು ಪೆರ್ಮೆದ ವಿಷಯ ಕಷ್ಟದ ಜನಕ್ಲೆನ ಬೇನೆ ಬೇಸರಿಗೆ ಬೊಲ್ಪಾಪುನ ಮೇರೆ ಶಕ್ತಿನಗರದ ಅಸ್ಪಜನ ಹಿರಿಯ ನಾಗರಿಕರಿಗೆ ಸಂಧ್ಯಾ ಸುರಕ್ಷಾ ಯೋಜನೆದ ಹೊರಟು ಪೆನ್ಷನ್ ದೆಪ್ಪಾದ ಕೊರಿಯರು ಕಾರಡು ಕಾರುಂಗಿಲ ಮುದ್ರದ ಕಡಗ ಮುಂಡೊಗು ಬೊಟ್ಟು ಕೆಬಿಕ್ ಒಂಟಿ ಪುಗೆಲಡೊಂಜಿ ಶಾಲು ಪಾರ್ದೆ ತುಳು ಉಪನ್ಯಾಸ ಶುರು ಮಲ್ತಿರಂದಾಂಡ ಅವೇನು ಕೇಣಿರೆ ಸಾರ ಕೆಬಿಲು ಯಾರಂದ್ ಈತ ಮಾತ ವಿಶೇಷತೆ ಉಪ್ಪುನ ನಮ್ಮ ದಯಾನಂದನ್ನೇ ಇತ್ತೆ ನಮ್ಮ ಅಪ್ಪೆ ಭಾಷೆ ತುಳುತ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ಯರಾದ ಸೇವೆ ಸಂದ ಒಂದು ಬರ್ಪಿನವು ನಮಕ್ ಮಾತೆರೆಗ್ಲ ಪೆರ್ಮೆದ ವಿಷಯ ಅಪ್ಪಟ ತುಳು ಭಾಷೆನ ಪಾತೆರನ ಮೇರೆಗೆ ತುಳುವ ಬೊಳ್ಳಿ ಪನ್ಪಿನ ಪುಗಾರ್ತೆಲ ಉಂಡು ಎಂಗ್ಲೆನ ಇನಿತ ಈ ಸುಧರ್ಮ ಸಭೆಟ್ ದೈವಾರಾಧನದ ಬಗೆಟ್ ಉಪನ್ಯಾಸ ಕೊರೆರೆ ಉಪ್ಪುನ ನಿಖಿಲ್ನ ಮೋಕೆದ ಶ್ರೀ ದಯಾನಂದ ಕತ್ತಲ್ ಸಾರ್ ಮೇರೆನೆ ತುಳುನಾಡು ನೆಲೆಯಾಯಿನ ಮಾತಾ ಕಾರಣಿಕ ಶಕ್ತಿಲು ಸಕಲ ಆಯುರಾರೋಗ್ಯ ಭಾಗ್ಯ ದೀರ್ಘಾಯುಷ್ಯ ಅಂಚನೆ ಮೆರೆನ ಜೀವನಡು ಎನ್ನಿನ ಮಾತಾ ಕೆಲಸಲ್ಲ ಗೆಲ್ಮೆನದ ಸಾದಿಡೆ ಪೋದು ಕೋಡಿ ಎತ್ತವಡೆ ಪಂದ್ ಅರಿಕೆ ಮಲ್ತೊಂದು ಅಮ್ಮೆರೆ ಕೊಟ್ಟ ಸ್ಪೋರ್ಟ್ಸ್ ಬಕ್ಕ ಆರ್ಟ್ಸ್ ಕ್ಲಬ್ ಉಂದೆತ
ಗುರ್ಕಾರ್ಲು ಬಕ ಸರ್ವ ಸದಸ್ಯರು ಅಂಚನೆ ಓರ್ಡು ಸೇರ್ದಿನ ಮಾತಾ ಬಂಧು ಬಾಂಧವ್ಯರ್ನ ಪರವಾದ ಈ ಒಂಜಿ ಎಲ್ಯ ಮಟ್ಟದ ಗೌರವನ ಸಂದಾಯಿತ ಮಲ್ತೊಂದುಲ್ಲ ಶ್ರೀಯುತ ಧೂಮಪ್ಪ ಪೂಜಾರಿ ಯಜಮಾನರು ಅಮೀನ್ ತರವಾಡು ಅಮ್ಮೇರಿ ಮೇರೆ ಬೊಕ್ಕ ಸೇರ್ದಿನ ಮಾತಾ ಮಲ್ಲ ಬಿನ್ನರ್ ನಕಲು ಸೇರ್ದು ಮೇರೆಗೆ ಈ ಒಂಜಿ ಎಲ್ಯ ಮಟ್ಟದ ಗೌರವ ಅರ್ಪಣೆನ ಮಲ್ಪೊಡು ಬಂದು ಕೇನೊಂದುಲ್ಲ. ಸೊಂಟೋರ್ದು ತೀರ್ಥ ಆನಾವತಾರ ಸೊಂಟೋರ್ದು ಮಿತ್ತ ಪೊಣ್ಣಾವತಾರ ಬಾಯಿಡ ಮಧುಮಾಂಸ ಕೆಕ್ಕಿಲ್ಡ ರುಂಡಮಾಲೆ ಆಳುದ್ದ ಜಡೆ ಗೇಣುದ್ದ ಮೆರೆ ಬಲತ ಮರ್ಗಿಲ್ಡ ಬೊಳಿಯ ಸಂಕಮಾಲೆ ಎಡತ ಮರ್ಗಿಲ್ಡ ಕರಿಯ ಸಂಕಮಾಲೆ ಬಲತ ಮಿರಿಟ ಅಮೃತ ದತ್ತ ಮಿರಿಟ ವಿಷನು ಧಾರಣೆ ಮಲ್ತೊಂದು ಆಳ ಪಾಂಪು ನೂಲ ಕೈಸಾಂಗಡೆ ನಾಲ್ಕೈಟು 42 ಆಯುಧನ ಪಡೆಯೊಂದು ಭೂತಳಕು ಜತ್ತು ಬತ್ತನಂಚುತ್ತಿನ ಮಮಲ್ಲ ಕಾರ್ಣಿಕದ ಶಕ್ತಿ ಅಪ್ಪೆ ಜುಮಾದಿ ಅಂಚಿತ್ತಿನ ಜುಮಾದಿ ಅಮೇರಿ ಕೊಟ್ಟಿಯಾಗ ಯಾವ ಕಾರಡು ಬಲತಕಾರ ಉಂಗುಷ್ಟ ಊರ್ದಳೋ ಅತ್ತಂಡ ಊರ್ದೇನೋ ಅತ್ತಂಡ ಅರದೇನೋ ಹೆಡೆ ಪಣಪನಂಚಿತ್ತನ ವಿಚಾರ ನಮ್ಮಂಚಿತ್ತಿನ ಚರ್ಮ ದೃಷ್ಟಿಲೆಗೆ ತಿರಿಯೋನ್ರ ಖಂಡಿತ ಸಾಧ್ಯ ಅಂಡ ಈ ನೆಲತ ಕಾರ್ಣಿಕದ ಶಕ್ತಿ ಕಾರ್ಣಿಕದ ಚಿತ್ತ ಇಲಿವರೆ ಮುಟ್ಟ ನಮನ ಮಾತಿರಲ್ಲ ತಾಂಕಂಡ ತಮ್ಮಲೆ ಅದು ಪೆದ್ದಂಡ ಅಪ್ಪೆ ಅದು ಮೋವದ ಜಕ್ಕೆಳ್ಳು ಕುಳ್ಳಾದು ಅಮೂರ್ತದ ಸಿರಿಮೆರೆ ಕೊರದು ಕಾಪುದೀದು ಕಾತೊಂದು ಬೈದಂಡೆ ಎಕಡೆ ಸುರುಕೆ ನಿರೂಪಣೆ ಮಲಪನಗನೆ ಪಂಡೇರು ಕೇರಳ ದೇವರೇ ನಾಡು ಜಗತ್ತಿನ ದೇವರೇ ಕೋಣೆ ಓವೊಂದಕ್ಕೆ ಎನ್ನಗ ಅವು ಭಾರತದ ದೇವರೇ ಕೋಣೆ ಓವೊಂದಕ್ಕೆ ಎನ್ನಗ ತುಳಿದ ನೀಲೇಶ್ವರ ಗಡಿರ್ದ ಅಂಕೋಲ ಗಡಿ ಮುಡೈ ಗಟ್ಟ ಪಡ್ಡೈ ಕಡಲೆ ಒಂದು ತುಳು ರಾಜ್ಯದ ಗಡಿ ಬುಡತ ಸೀಮೆ ಅಂಡ ದಾನೆ ಮಲ್ಪನ ಪಲ್ಲೆ ಈ ತುಳುವನೆಲ್ಲ ಪಂಪನವು ಮೆತ್ತನದ ಮಣ್ಣು ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನೀರುಗಳ ನಿರಳುಗಳ ಇನೈತ್ತಿನ ಚೆತ್ತನ ಪುಣ್ಯ ನೆಲತ ಆದಿ ದೇವರೇರೆಂದು ಕೇಂಡ ಆ ಬೆರ್ಮೇರೆ ಅಂಚಿತ್ತನ ಬೆರ್ಮೆರೆ ಮಂಟಮೇಡ ನಮ್ಮ ಮಾತಿರ್ಲ ಓಲಗಾತ ಬೆರ್ಮೆರೆ ಪಡುಪರಂಚಿತ್ತನ ಪುರಾಪು ದಾಯಿ ಬತ್ತುಂಡು ಉಂದುಳ ಜನಕಲೆಗೆ ಕೌತುಕವಾಯಿನಂಚಿತ್ತನ ಒಂಜ ಪ್ರಶ್ನೆ ಬಂದುಳೆ ಅವು ಎಂಚಿನ ಇಪ್ಪಡೆ ಇನಿತ ದಿನ ನಮ್ಮನ ಮಾತಿರಲ್ಲ ಕಾಪುದೀದ ಕಾತೊಂದು ಬರ್ಪನಂಚಿತ್ತನ ದೈವ ದೇವರ ಕಾರಣಿಕ ಜಗತ್ತದಕ್ಕಲು ನಮ್ಮ ನೆಲಕ್ಕೆ ಕನ್ನರಲ್ತದ ತೂಪನಂಚಿತ್ತನ ಸ್ಥಿತಿ ನಿರ್ಮಾಣ ಆತಂಡೆ ವಾಸ್ತವ ಸತ್ಯ ನಮ್ಮ ಪಣಪುಂದಂಡ ಇಂಚಿಪ್ಪ ಬಾರಿ ಮಲ್ಲೊಂಜಿ ಸುನಾಮಿ ಬತ್ತಂಡ ನಮ್ಮ ತುಯ್ಯ ನಮ್ಮ ಒಂತೆ ಕೇರಳ ಕೊಚ್ಚೊಂದು ಪೋಂಡು ಪೋತುಂಡತೆ ಒಂತೆ ಕೇರಳ ಕೊಚ್ಚೊಂದು ಪೋಂಡು ಐತ ಮರ್ಗಿಲ್ಡೆ ಕೊಡಗು ಕೊಚ್ಚೊಂದು ಪೋಂಡು ದಾದ ಕಾರಣ ಜಗತ್ತಿನ ಇನಿವರೆ ಮುಟ್ಟ ಭೂಕಂಪ ಸುನಾಮಿ ಮಾತ ಕಡೆ ನಡತಂಡೆ ಚೀನಾ ಪಣಪುರಂಚೆತ್ತನ ರಾಷ್ಟ್ರ ನಿತ್ಯ ಬೆನ್ನಿ ಬೆನ್ಪುರೆಟ್ಟಿ ಬಾರಿ ಬಿರ್ಸೆರಕುಲು ಅಂಡ ಅಕುಲ್ಲ ಕಂಡು ಕಪಟದ ಕಳು ಸೊತ್ತುಳೇನು ನಮ್ಮ ನೆಲಕ್ಕೆ ಕಳಪುಡುವೆ ಮೂಲೆಪ ನಮ್ಮ ಕಿಸೆಡದೀಪನಂಚೆತ್ತನೆ ತೆದೀತಿನ ಮೊಬೈಲ್ ಹಿಡಿದು ಬತ್ತನ ನಮ್ಮ ಹೆಚ್ಚಿನ ಸೊತ್ತುಳು ಪುರ ಚೀನೊಡ್ದು ಬತ್ತನವು ನಮ್ಮ ಒಯ್ತ ಸೊತ್ತುನ ಬುಡುಪೈರ್ದೈತ ನರನಾಡಿದ ಉಳ ಇಪ್ಪುನು ಅವು ಚೀನೋಡು ತಯಾರಾತೀನಿ ಬಣ್ಣದ ನಮ್ಮ ಎಂಚಿನ ಸೊತ್ತುಗಿತ್ತಂಡ ಅಲ್ಲ ಅವಳ್ದೀತಿನಂಚೆತ್ತಿನ ಭಾವಚಿತ್ರದ ಪುನಾದಿಪ್ಪು ಮೂಲಿತ್ತಿನ ಮಾತ ಸೊತ್ತುದುಳ ಇಲ್ಲ ಚೀನದ ಕಲ್ಲ ಕಂಡು ಕಪಟ ಕಳುಗಬ್ಬುದ ಸೊತ್ತುಳುಲ್ಲ ದಾಯಿಗೆ ಆ ಬೇಗ ನುರಿ ಉಂಡು ಬೇಗ ಪೊಲಿ ಉಂಡು ಬೇಗ ಹಾಳಾಪ ಅಂಚಿತ್ತಿನ ಪೂರ ಸೊತ್ತುಳೇನು ನಮ್ಮ ಊರಿಗೂ ಕಡಪುಡುದು ನಮ್ಮ ಕಿಲೇನು ಮಂಗಕೋಲ ಕಟ್ಟವು ನಂಚೆತ್ತರ ಆ ಚೀನಾ ಇನಿತ ದಿನ
ಅವು ಕಮ್ಯುನಿಸ್ಟ್ ರಾಷ್ಟ್ರ ಅಂದು ಪುದರೈ ಒಂದು ಆಯ ಪಣ ಪೊಂಡ ಕೆಂಡ ಈ ನೆಲಟೆಯನ್ನು ಒತ್ತುದ ಪಣಪಿನಿ ಅವೇನು ಕಮ್ಯುನಿಸ್ಟ್ ರಾಷ್ಟ್ರ ಅಂದು ಪುದಾರೆ ದೇವರಲಜ್ಜಿ ದೈವಲಜ್ಜಿ ಪಣಪನಂಚೆತ್ತನ ಆ ನೆಲ ಏತ ಕಾಸು ಮಲ್ತುಂಡದಾನೆ ಏತ ವೈಜ್ಞಾನಿಕವಾದ ಬುಳೆಂಡದಾನೆ ಆ ಊರು ಅಪ್ಪಗಪ್ಪಗ ಅಕ್ಕಿಡೆ ನೀರಿಡೆ ಖರ್ಚೊಂದುಂಡು ಅಕುಲು ರಡ್ಡು ಕಡ್ಡಿ ಬರ್ತದೆ ಎಕ್ಕಲೆಲ್ಲ ತಿನ್ಪೇರೆ ನಕ್ಕುರುಲ್ಲ ತಿನ್ಪೇರೆ ಜುವ ಕಿನ್ನಿಗೆನ್ನಿ ಎಲಿಕ್ಲೆಲ್ಲ ಮುರ್ಕ ತಿನ್ಪೇರೆ ಬೊಕ್ಕ ಪೊಡಿಗಟ್ಟೆವೇರಿ ಪೆಟ್ಟಿಗೆದುಲೈತೆ ಕೊರೋನಾ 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 ಆಲೋಚನೆ ಮಲ್ಪಡು ದೈವ ದೇವರೇ ಪ್ರಕೃತಿ ಮುನಿಂದಂಡ ಇಂಚಿತ್ತನ ಪೂರ ಸಿಖ್ ಸಂಘಟನೆ ಬರ್ಕೊಂಡು ಜಗತ್ತ ಅಡಿಮೇಲೆ ಹಾಕೊಂಡು ಚೀನಾ ಪಾಠ ಪಾಪಿ ಪಾಕಿಸ್ತಾನದ ಗತಿ ತೂಲೆ ಒಂಜಿ ಮರ್ಗಿಲ್ಡಿ ನೆಲಕ ಭಯೋತ್ಪಾದನೆ ಮಲ್ಪನ ಚಿತ್ತಿನ ಮಾತ ರಾಷ್ಟ್ರಲ್ಲ ಗತಿ ತೂಳೆ ಅಮೆರಿಕದ ಸ್ಥಿತಿ ತೂಲೆ ಇನಿತ ದಿನ ಭಾರತ ಅವೇತೋ ಸಾವಿರ ವರ್ಷದಿಂದ ಈ ನೆಲಕ್ಕೆ ಮೊಘಲರಾದಿಪ್ಪು ಯಹೂನರಾದಿಪ್ಪು ಬೇತೆ ಬೇತೆ ರೀತಿಯ ಆಕ್ರಮಣಕಾರರು ನಮ್ಮಡೆ ಆಕ್ರಮಣ ಮಲ್ತೇರೆ ಓಡೆವರೆ ಮುಟ್ಟಗೆಂಡ ಬ್ರಿಟಿಷರವರೆ ಮುಟ್ಟೋಗಲ ನಮ್ಮ ನೆಲಕ ಆಕ್ರಮಣ ಅಂಡೆ ಪೋರ್ಚುಗೀಸರ್ನ ಆಕ್ರಮಣ ಅಂಡ ನಮ್ಮ ನೆಲದ ಅಸ್ಮಿತೆ ಅತ್ತಂಡ ಈ ನೆಲದ ದೈವಾರಾಧನೆ ದೇವತಾರಾಧನೆ ಪುಲಿಪೆರಾತಗಿ ಐಟ್ಲ ತುಳುವ ನೆಲ ಐಟು ಒಂಜಿ ಮುಟ್ಟು ಮಿತ್ತು ಬದುಳಿನ ಮಾತ ಕಡೆ ಅಡಿಮೇಲಾತಂಡೆ ನಮ್ಮ ತುಳುವ ನೆಲಟ ಭೂಕಂಪ ಸುನಾಮಿ ಪ್ರಕೃತಿ ವಿಕೋಪದಂತೆ ನಮ್ಮಪ್ಪೆ ನಮ್ಮನ ಕಾತೊಂದು ಬೈದಳ ಆಂಡ ಇಂಚಿಪ್ಪ ಕೇರಳದ ಮರ್ಗಿಲ್ಲ ಸುನಾಮಿ ಬತ್ತಂಡೆ ಓ ಮುರಣಿ ಬತ್ತಿನಂಜಿತ್ತನ ಬಾರಿ ಮಲ್ಲ ಸುನಾಮಿ ಕುಡ್ಲದಂಚಿದ ಕಡಲಡ ತೀರ್ಕದು ಕೂಡ ಎನ್ನದ ಊರಿಗೆ ಹೋತುಂಡು ಗಲ್ಫ್ ರಾಷ್ಟ್ರಕ್ಕೆ ಹೋತುಂಡು ಕಾರಣದಾದ ತುಳುವಪ್ಪೆ ನಮ್ಮನ ಪೋಡಿಗಟ್ಟ ಒಂದುಳ್ಳಲೆ ತುಳೆ ಜೋಕುಲೆ ನಿಕುಲು ಅಜತತ್ತೊಂದುಳ್ಳರೆ ನಿಕುಲು ಅಜತತ್ತೊಂದುಳ್ಳರೆ ಗಿತ್ತೆ ಓವು ಬೊಡ್ಚಿ ಓವು ಸರಿಯತ್ತೆ ಓವು ಶಾಶ್ವತತ್ತೆ ಪಣಪುರಂಚಿತ್ತನೆ ಜ್ಞಾನ ಕೊರ್ದು ತುಂಬಿನಂಚಿತ್ತನ ಭೂಮಿನ ಪೆದ್ದಿನಂಚಿತ್ತನ ಅಪ್ಪಮ್ಮನೆ ಸಂಸ್ಕಾರ ಕೊರ್ಪನಂಚಿತ್ತನ ಗುರುಕುಲೆನ ಅಕ್ಕಲಿನ ತರೆಟ ತುಂಬೊಂದು ಅಕ್ಕಲಿನ ಮೆರೆಪ ಒಂದು ಅಕ್ಕಲಿನ ನಂಬೊಂದು ಅಕ್ಕಲಿಗೆ ಋಣಿಯಾದ ಬದುಕುನಂಚತ್ತನ ಸಂಸ್ಕಾರದ್ದು ಏಪ ವಿಮುಖೇರಾಪರ ಆಣಿಯ ಅನ್ನಿಕಲ್ಲ ಕೈ ಬಿಡುಪೆ ಏಪ ಅಡ್ಡಂದ ಗೆಲ್ಲು ನುರಿ ಉಂಡೋ ಏಪ ಅಡ್ಡಂದ ಗೆಲ್ಲು ನುರಿ ಉಂಡೋ ಪನ್ನಗ ಪ್ರಕೃತಿ ನಾಶ ಆಪುಂಡೋ ಏಪ ಗುಂಡು ಕಲ್ಲು ಪೊಡಿ ಆಪುಂಡು ಭೂಮಿದ ಆಧಾರ ಸ್ತಂಭ ಆಯಿನಂಚಿತ್ತನ ಅಡಿತ ಗುಂಡು ಕಲ್ಲುನು ನಮ್ಮ ತೋಟೆದಿದೆ ಪೊಡಿ ಮಲ್ತದೆ ಅತ್ತಂಡ ಬೋರ್ವೇಲ್ ಬಾರ್ದು ಹೊಟ್ಟೆ ಮಲ್ತದೆ ಭೂಮಿದ ಅಸ್ತಿತ್ವ ಲಗಾಡಿದೆ ಪೋನ ಏಪ ಪೆತ್ತ ಕಂಜಿ ಸಂಯಂಗುಲೆ ಆಪುಂಡು ಗೋ ಸಂತತಿಲೆನಿ ಏಪ ನಾಶ ಮಲ್ಪೋನ ಏಪ ಗರ್ಭವತಿ ಪೊಣ್ಣನ ಗರ್ಭ ಉಡೇರುಂಡು ಪೊಣ್ಣಾಯಿನಾಲ ಪ್ರಾಕೃತಿಕವಾದ ಪೆದ್ದಂದೆ ಸಿಸೇರಿನಾದ పెద్దు పొడు ఆలోచన మల్పులే పొన్నాయినాల ప్రాకృతికవాద పెద్దందే ಬಂಗಿ ತಿಗುತ್ತದೆ ಸಿಸೇರಿನಾದ ಪೆದ್ದು ಬಳು ಏಪ ಸತ್ಯತ್ತಿನಾಯಿ ಒತ್ತುದು ಬಾಯಿತ್ತಿನ ಬೆಳಗುವೆನೋ ಪನ್ನಗ ಸತ್ಯಾದಿಗೆರ ಮಣಿಪಂದ ಕುಳ್ಳುದು ಕಂಡು ಕಪಟ ಕಳು ಪಣ್ಪುನಕುಲು ಸಮಾಜದ ಮೆಚ್ಚಾದೆ ಸುಳ್ಳು ಪಣದು ಮುಂದುವೆ ಸತ್ಯ ಅಂದ್ರೆ ಪಣ್ಪುನಕುಲು ನೆಗಪೇರೋ ಹಾನಿ ನಮ್ಮ ದೈವ ದೇವರ ಇಂಚಿತ್ತಿನ ನಂಗೆ ಪೆಟ್ಟು ಬಾಡ್ರೆ ಸುರುಮಲ್ದೇರೆ ತತ್ತೊಂದುಳ್ಳರ ಜೋಕುಲೆ ಧರ್ಮರ್ದು ಬರಿಕ ಒತ್ತೊಂದುಳ್ಳರೆ ನನ್ನ ದುಂಬುದ ದಿನಕ್ಲೆಗಾಣ್ಲ ನಿಕುಲು ಧರ್ಮ ಮಾರ್ಗಡು ನಡತಿ ಜರ್ನಂಡ ಇರಾಕದ ಸತ್ಯನ ಮೆರೆಪಾಯಿ ಜರ್ನಂಡ ಇಡೀ ತುಳುವ ನಾಡು ನನ್ನ ಸುನಾಮಿ ಭೂಕಂಪ ಬರ್ಪುನಂಚೆತ್ತನ ಪೊರ್ತು ಹೆಚ್ಚ ದೂರಜ್ಜಿ ಇನಿವರೆ ಮುಟ್ಟ ಯಾನ ನಿಖಿಲೆನ ನೂಲುದಾತ ನುಗುತೆ ಬಾರದಾತ ಕೋರೆದಾಂತ ನಲ್ಕ ಮೋವದ ಜಕ್ಕೆಲ್ಡು ಕುಳ್ಳಾದ ಅಮೂರ್ತದ ಸಿರಿಮೆರೆ ಕೊರ್ದು ಕಾಪುದೀದು ಕಾತೊಂದು ಬೈದೆ ಒಂಜಿ ವೇಳ ನಿಕುಲ ಅಜತತ್ತರ್ ನಂಡ ಬಿರುಪಗರಿ ಪತ್ವ ಸಿರಿಮುಡಿಟು ವಾಲಗಾಪೆ ಎಂದು ದೈವ ದೇವೇರ ಪಣ್ಪೇರು ಅಂಚಿತ್ತಿನ ನಮನ ಕಾಪುದೀದು ಕಾತೊಂದು ಬತ್ತೆನಂಚಿತ್ತನ ಈ ನೆಲತ ಕಾರ್ಣಿಕದ ಸತ್ತುಳೆಗೆ ನಮ್ಮ ಅಪ್ಪೆ ತುಳುವಪ್ಪೆಗೆ ನಮ್ಮ ಮಾತೆಲ್ಲ ತರತಗ್ಗಾದು ಬೆರಿಬಗ್ಗಾದು ನೀಟಪ್ಪಡ್ಡ ಬುರ್ಗ ಬಂದುಳೆ ಅಮ್ಮೇರಿ ಕೊಟ್ಟಿದ ನಮ್ಮೆಲ್ಲ ಕಾರ್ಣಿಕದ ಜುಮಾದಿನ ಕೈ ಬತ್ತಿನಾರೆ ದೇವ ಮೂಲ್ಯನ್ನೇ ಧೂಮ ಮೂಲ್ಯನ್ನೇ ಅದೇ ಧೂಮಪ್ಪ ಪೂಜಾರಿ ನಂಗೆ ಬಾರಿ ಪೊರ್ಲ ಕಂಠದ ನುಡಿ ಕೊಡಿಯರು
ಬಂದುಳೆ ಆರ್ನ ಪಾತ್ಯರುಡು ಆರ್ನ ತುಡಿತೊಂಡು ಯಾನು ಓಲಾ ಇಪ್ಪೊಡ ಓಲಾ ಬತ್ತೆ ಇನಿತ ದಿನ ದೈವದ ಚಾಕಿರಿ ಮಲಪುನಂಚತ್ತನ ಯೋಗ ತಿಕ್ಕಂಡು ರಡ್ಡಿ ಕೈಕ ಮುದ್ರದಿಯರು ನನ್ನ ಮಿತ್ತಿಗೆ ಸಂಸಾರದ ರಿಜ್ಜಿ ಕಡಿನ ಮಗ ನನ್ನ ದೈವದ ಕೊಡಿಯಡಿಟ್ಟು ದೈವಗು ಧೂಪ ದೀಪ ಕೊಡ್ದು ದೈವಗು ಕರ್ಸಲೆ ಪತ್ತದು ನುಡಿ ಕೊರ್ಪುನ ಭಾಗ್ಯ ಮಗನಿಕ್ ಎಂದು ಜುಮಾದಿ ಪಂಡಿ ಬೊಕ್ಕೋ ಜುಮಾದಿನ ಸಾನ್ನಿಧ್ಯಗೂ ಇಡೀ ಕುಟುಂಬಗೂ ಬೋಡಾದ ತನ್ನನ್ನು ತಾನು ಸಮರ್ಪಣೆ ಮಲ್ತನ ಚೆತ್ತನ ಪುಣ್ಯಾತ್ಮೆ ಏತ ಮುಗ್ಧತೆದ ಪಾತ್ರ ತೋಲೆ ಬಾರಿ ಪ್ರಾಮುಖ್ಯ ಅರೇನು ಯಾನು ಅರ್ನ ಆಶೀರ್ವಾದ ನಟ್ಟೊಂಬೆ ಇನ್ನು ಬಾರಿ ವಿಶೇಷವಾದ ನಮ್ಮೊಟ್ಟಿಗೆ ಆರಕ್ಷಕ ಠಾಣಾಧಿಕಾರಿಯಾದ ಇನ್ನು ಈ ಪ್ರದೇಶದ ಜನಮಂದದ ಉಡಲಗೆಂದಿನಾರು ನಮ್ಮೊಟ್ಟಿಗುಳ್ಳೆ ಗೌರವಾನ್ವಿತ ಶೀನಪ್ಪ ಪೂಜಾರ್ಲು ಅಂಜನೆ ಎಂಗ ಬಾರಿ ಪ್ರೀತಿದಾರೆ ಅತೀವವಾಯಿನಂಚತ್ತನ ದೈವ ಭಕ್ತೆ ಅತ್ತಂಡ ಉದ್ಯಮಿ ಅತ್ತಂಡ ಮಲ್ಲ ಹೋಟೆಲ್ ಮಾಲಕೆ ಅತ್ತಂಡ ಆ ದಾನ ಮಲ್ತಿನಾರು ಈ ದಾನ ಮಲ್ತಿನಾರು ಯಾನವೇನು ಓವುಲ ಪನ್ಪುಜಿ ಅತಿ ಶ್ರೇಷ್ಠವಾಯಿನಂಚತ್ತನ ಹೃದಯವಂತಿಕೆ ದಾರಿಯರ್ಕೆಂಡ ಅವು ಎಂಕಲ ಪ್ರೀತಿದ ಸೌಂದರ್ಯ ರಮೇಶರ್ ದಯಕೆಂಡ ಆರು ಬಾರಿ ಮಲ್ಲ ಹೃದಯವಂತೆ ಆರೆಗೆ ಬಡವೇರಿ ಬಲ್ಲಿದೆ ಮಲ್ಲಾಯೆ ಪಾಪದಾಯೆ ಪಣಪುನಂಚತ್ತನ ಬೇದಜ್ಜಿ ಏರ್ನ ಉಳಯಿ ಪ್ರತಿಭೆ ಉಂಡು ಏರ್ನ ಉಳಯಿ ದೈವ ಭಕ್ತಿ ಉಂಡು ಏರ್ನ ಉಳಯಿ ಸಾಮಾಜಿಕ ಕಳಕಳಿ ಉಂಡು ಏರ್ನ ಉಳಯಿ ರಾಷ್ಟ್ರ ಭಕ್ತಿ ಉಂಡು ಒಂದನ್ನು ಗುರುತಿಸವನಂಚೆತ್ತನ ಗುಣ ಅಂಚೆತ್ತನ ಹೃದಯ ಸೌಂದರ್ಯ ಆ ರಮೇಶರಿಗುಂಡು ಐದಲ ಆರ್ನೊಟ್ಟಿಗೆ ಯಾನ ಮೆಚ್ಚುನಾರ ಪುಣ್ಯಾತ್ಮ ದಾಯಂದ ಕೆಂಡ ಒಂಜಿ ವ್ಯಕ್ತಿ ಸಮಾಜೋಡು ಏತ್ತಮಲ್ಲ ಉದ್ಯಮಿ ಅಂಡ ಯಾರಂದೆ ಬೊಳ್ಳಿ ಬಂಗಾರೆ ಪಣವು ಪದ್ದೆಯಿ ಆಸ್ತಿ ಬದುಕು ಎಂಚಿನೆತ್ತಲ್ಲ ಯಾರಂದೆ ಆಯ್ಗ ಸಮಾಧಾನ ಏಪಪ್ಪನ ಕೆನ್ನಗ ಬೆಚ್ಚನೆಯ ಮನೆ ಇರಲು ವೆಚ್ಚಕ್ಕೆ ಹೊನ್ನಿರಲು ಇಚ್ಛೆಯ ನರಿತು ನಡೆವ ಸತಿ ಇರಲು ಸ್ವರ್ಗಕ್ಕೆ ಕಿಚ್ಚು ಹಚ್ಚಂದ ಪಣದ ಸರ್ವಜ್ಞ ಬಂತೇರಿ ಇನಿ ಅರೆಗೆ ಬೆಚ್ಚನದ ಇಲ್ಲುಂಡು ವೆಚ್ಚೋಗ ಬೋರ್ತಿನದು ಹೊಣ್ಣುಂಡು ಆರ್ನ ಇಚ್ಛೆನ ತೆರಿದು ನಡತೊಂದು ಪಾಪಿನ ಪೊಣ್ಣುಂಡು ಎಂಗಲ್ನ ಅಪ್ಪೆ ಎದುರು ಕುಳೊಂದೆ ದಯಕೆಂಡ ಆರೊಂಜೆ ಭಾಗ್ಯಲಕ್ಷ್ಮಿ ಇನಿ ಒಂಜಿ ಇಲ್ಲಡೆ ಬತ್ತಿನ ಕಲೆಗೆ ಎಂಚ ಆತಿಥ್ಯ ಮಲ್ಪಡು ಎಂಚ ಮೋಕೆ ಮಲ್ಪಡು ಎಂಚ ಗೌರವ ಕೊರಡು ನಿಜವಾಯಿನ ಭಾಗ್ಯಲಕ್ಷ್ಮಿ ಆದಿತ್ಯನಲ್ಲ ಎಂಚ ಇಪ್ಪೊಡೆ ಪಣಪಿನವನ ಎಂಗಲ ಅಪ್ಪೆಡೆ ಕಲ್ಪೊಡೆ ಅನ್ನ ಆರ್ನ ಇಲ್ಲಡೆ ಬೆಂಗಳೂರಿಗೆ ಪೋತೆ ಆರ್ನೊಂಜ ಆತಿಥ್ಯನ ತೋದು ಯಾನು ಎನ್ನ ಇಲ್ಲಲು ಸಾವಿರ ಸರಿ ಪನ್ರೆಂಡು ಯಾರು ದಾಯ ಮೆಚ್ಚುನು ಐಕ ತಕ್ಕ ಅಪ್ಪೆಮ್ಮನ ಗುಣನೇ ತನ್ನ ಬದುಕಡೆ ಪಡೆ ಒಂದು ಬತ್ತನಂಚೆತ್ತನ ರಡ್ಡು ಕಣ್ಣುಳರೆಗೆ ಒರಿ ಆಣಮಗೆ ವರಿತೆ பொண்ணு ಮಗಳು ಐಕ ತಕ್ಕ ಪುಳ್ಳಿಯಲ್ಲು ಒಂಜಿ ಚೂರು ಅಜ ತಪ್ಪಂದಿನಂಚೆತ್ತನ ಸಂಸಾರ ದಾಯಿಗ ಕೆಂಡ ದೇವರ ಸಂಪತ್ತು ಕೊರ್ನವಿನ ಸದ್ವಿನಿಯೋಗ ಮಲ್ಪಡೋ ಪಣಪಿನಂಚೆತ್ತನ ಗುಣ ಎರಡೊಂಡ ಅಂಚಿತ್ತಿನ ಕಲೆಗೆ ಭಾಗ್ಯ ಪ್ರಾಪ್ತಿ ಆಪುಂಡು ಚಿತ್ತ ಇತ್ತಿನ ಕಲ್ಡ ವಿತ್ತ ಇಪ್ಪುಜಿ ಆಲೋಚನೆ ಮಲ್ಪುಲೆ ಚಿತ್ತ ಇತ್ತಿನ ಕಲ್ಡ ವಿತ್ತ ಇಪ್ಪುಜಿ ವಿತ್ತ ಬಂಡ ಕಾಸು ವಿತ್ತ ಇತ್ತಿನ ಕಲ್ಡ ಚಿತ್ತ ಇಪ್ಪುಜಿ ಕಾಸಿತ್ತಿನ ಕಲ್ಡ ಬುದ್ಧಿ ಸಮಯ ಇಪ್ಪುಜಿ ಚಿತ್ತ ಇತ್ತಿನ ಕಲ್ಡ ವಿತ್ತ ಇಪ್ಪುಜಿ ವಿತ್ತ ಇತ್ತಿನ ಕಲ್ಡ ಚಿತ್ತ ಇಪ್ಪುಜಿ ಚಿತ್ತಲ ವಿತ್ತಲ ರಟ್ಟಲ ಇತ್ತಂಡ ಸ್ವಾಸ್ಥ್ಯ ಇಪ್ಪುಜಿ ಸ್ವಾಸ್ಥ್ಯ ಪೂಜೆ ಆರೋಗ್ಯ ಪೂಜೆ ಚಿತ್ತ ವಿತ್ತ ಸ್ವಾಸ್ಥ್ಯ ಒಂದು ಮೂಜಿಲ ಬೋಡು ನಂಡ ಬೇತದಾಲ ಉದಾಹರಣೆ ಕೊರ್ರೆ ಪೂಜೆ ಸೌಂದರ್ಯ ರಮೇಶರಿ ಎಂಚಪ್ಪೆರು ಅಂಚ ಬದುಕದ ನಡತಂಡ ಮಾತ್ರ ಅವು ಮೂಜಿಲ ನಂಗೆ ಒದಗೆರ ಸಾಧ್ಯ ಯಾನರಣ ನೆಂಪು ಮಲ್ಪಡ ಪುಣ್ಯ ಇಂಕ್ಲೆಗಲ ಬಾರಿ ಎಡ್ಡೆ ಸ್ಥಾನ ಕೊಡ್ತಾನ ಚೆತ್ತನ ಪುಣ್ಯಾತ್ಮೆ ಬಂದುಳೆ ವೇದಿಕೆ ಇತ್ತನ ಚೆತ್ತನ ಮಾತ ಗಣ್ಯರಿಗೆ ಇನ್ನಿತ ದಿನ ಬಾರಿ ವಿಶೇಷವಾದ ಹಿರಿಯಾಕಲ ವಾಲಗಾತೆರೆ ಬಾರಿ ಅಮ್ಮೇರೆ ಕೊಟ್ಟಿಯ ಆರ್ಟ್ಸ್ ಬೊಕ್ಕ ಸ್ಪೋರ್ಟ್ಸ್ ಕ್ಲಬ್ ಉದೇನು ನೋಂದಾವಣೆ ಮಲ್ತಿದ್ದಾರೆ ನೋಂದಾವಣೆ ಮಲ್ತದೆ ನೆತ್ತ ನೂತನವಾಯಿನಂಚತ್ತನ ಕ್ಲಬ್ದ ಈ ಒಂಜಿ ಸಂಸ್ಥೆದ ಉದೀಪನ ಮಳುಪುನಂಚತ್ತನ ಭಾಗ್ಯ ಎಂಕ್ಲೆಗೆ ಪ್ರಾಪ್ತಿ ಆತನ ಈಗ ಬಾರಿ ಸಂತೋಷ ಆಪಿನಿ ಇನಿ ಒಂದು ಉದೀಪನ ತುಳು ಅಕಾಡೆಮಿದ ಒಂಜಿ ಅಧ್ಯಕ್ಷನ ಕೈಟಾತನ ತುಳು ಅಕಾಡೆಮಿದ ಓದಿ ಅಧ್ಯಕ್ಷನ ಕೈಟಾತನ ಐದಲ ಮುಖ್ಯವಾದ ಜುಮಾದಿ ದೈವದ ಕಿರುವಲು ಪತ್ತು ನಂಚೆತ್ತನ ನೇಮ ಕಟ್ಟುನಾರ ಕೈಟಾತಂಡ ಒಂದು ಬಾರಿ ಪ್ರಾಮುಖ್ಯ ದಾಯ್ಕೆಂಡ ನೆಕ್ಕ ದೈವಾನುಗ್ರಹ ಉಂಡು ಲೆಕ್ಕ ಐದಲ ಮುಖ್ಯವಾದ ನಿಕುಲು ನಿರಂತರವಾದ ಉಳ್ಳಾಲ್ದಿಂದ ಏರ್ತು ಪರ ಅಂಚಿತ್ತಿನ ಚಿಪ್ಪಾರದ ಮಾರುನ ಪುಳ್ಳಿನ ಕೈದಾತನ ಒಂದು ಬಾರಿ ಐದಲ ಪ್ರಾಮುಖ್ಯ ಚಿಪ್ಪಾರದ ಮಾರುವಜ್ಜರ್ನ ಎಂಗ ಪುಳ್ಳಿಯನ ಅವು ಪುಳ್ಳಿನ ಕೈತಾತನ ಒಂದು ಬಾರಿ ಪ್ರಾಮುಖ್ಯ
ಯಾನು ದಾಯಿ ಪಣಂದುಳ್ಳಕ್ಕೆ ಎನ್ನಗ ಇಳಿತ ದಿನ ಮಾತ್ರ ಸೇರ್ದಿನ ಜನ ಮಂದಡ ಯಾನಿತ್ತೆ ನಿಖಲ್ನ ಕತ್ತಲ್ ಸರ್ ಈ ಪೊರ್ತುಡು ಎನ್ನ ಲೆತ್ತದೆ ಎಂಗ ಬಾರಿ ಪೊರ್ಲ ಕಂಟದ ಎನ್ನ ಅಜ್ಜಿ ಇಲ್ಲದ ತಮ್ಮನ ಒಂದು ಎಂಗ ಮಲ್ತಿನ ಜೆತ್ತನ ಮಾನಾದಿಗೆ ಎನ್ನ ಅಜ್ಜಿ ಇಲ್ಲದ ತಮ್ಮನ ಎಂಗ ಬಾರಿ ಪೊರ್ಲ ಕಂಟದ ಮಹಾನಾದಿಗೆ ಮಲ್ತದೆ ಕತ್ತಲ್ ಸಾರ್ದಾದ ನುಡಿಕೊರ್ಪೆರವಿನ ಕಣ್ಣಾರೆತ್ತುದು ಕೆಬಿಯಾರೆ ಕೇಂದ್ರ ಉಡಲ್ಗೆ ಜಿಂಜಾದ ಮತ್ತ ಮುತ್ತಾದೆ ಮಾರ್ಪಾಟು ಮಲ್ಪಡು ಬಣದ ಕಾತು ಕುಲ್ದಿನ ಚಿತ್ತನ ಮಾತ ಜನಮಾನಿ ಬಂಧುಳಿಗೆ ನ ಮೋಕೆದ ಅಭಿಮಾನಿ ಬಂಧುಳಿಗೆ ನಿಖಿಲ್ನ ಮೋಕೆದ ತುಳುವ ಬಳ್ಳಿ ದಯಾನಂದ ಕತ್ತಲ್ ಸರ್ ಯಾನ ಮಲ್ಲ ಸೊಲ್ಮೇಲನ ಸಂದಾಯಿತ ಮಲ್ತೊಂದುಳ್ಳೆ ಮಲ್ಲ ಸೊಲ್ಮೇಲನ ಸಂದಾಯಿತ ಮಲ್ತೊಂದುಳ್ಳೆ ಬಂಧುಳೆ ಯಾನ ಪ್ರಪ್ರಥಮವಾದ ಒಂದು ರಡ್ಡೆ ವಿಚಾರ ನಿಖಿಲೆ ದುರ್ದೀಪೆ ಅಕಾಡೆಮಿದ ಅಧ್ಯಕ್ಷ ಆದ ದಾದ ಕೆಲಸ ಪಂಡದೆ ಒಕ್ಕಯಾನ ಧಾರ್ಮಿಕ ಚಿಂತನೆಗೆ ಬೋಪೆ ಇನಿತ ದಿನ ಆಲೋಚನೆ ಮಲ್ಪುಲೆ ನಿಖಲು ಕೇಳಡುಳ್ಳಾರೆ ಮುಲ್ತ ಮಲಯಾಳಿಗೆ ನಿಖಲೆ ಗೊತ್ತಿಪ್ಪು ಮಲಯಾಳಿಗೆ ಲಿಪಿ ಉಂಡು ಅವು ಐದು ಬತ್ತನವು ಅವು ತುಳು ಲಿಪಿನ ಕಂಡದ ಕಂತನವು ಅವು ಲಿಪಿತ ಮೂಲ ತುಳು ಇನಿಕ್ಕಲ ಅಧ್ಯಯನ ತಿಕ್ಕೊಂಡು ಬಂದುಳೆ ಮಲಯಾಳಿಗೆ ಕ್ಯಾಲೆಂಡರ್ ಉಂಡೆ ಜನವರಿಗೆ ದಾದ ಬಂಟೇನೆ ಮಲಯಾಳಿ ಜನವರಿ ಫೆಬ್ರವರಿ ಆಲೋಚನೆ ಮಲ್ಪಲೆ ಮಲಯಾಳಿಗೆ ಕ್ಯಾಲೆಂಡರ್ ಇಜ್ಜಿ ಲಿಪಿ ಎಂಕಲ್ನ ಅಂಡ ಮಲಯಾಳಿಗೆ ಕ್ಯಾಲೆಂಡರ್ ಇಜ್ಜಿ ಅಂಡ ರಾಜ್ಯ ಭಾಷೆ ಆತಂಡೆ ಕನ್ನಡ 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 ಇನಿ ನಮ್ಮ ಕರ್ನಾಟಕದ ರಾಜ್ಯ ಭಾಷೆ ಕನ್ನಡ ಕನ್ನಡಗೂ ಲಿಪಿ ಉಂಡು ಕನ್ನಡಗೂ ಕ್ಯಾಲೆಂಡರ್ ಉಂಡೆ ಕನ್ನಡಗುಲ ಕ್ಯಾಲೆಂಡರ್ ಇಜ್ಜಿ ಇಂಗ್ಲಿಷ್ಗೆ ಕ್ಯಾಲೆಂಡರ್ ಉಂಡು ಅಂಡ ಲಿಪಿ ಇಜ್ಜಿ ಇರು ಟೀಚರ್ ಆದಿತ್ತಾರೆ ಅಂದತೆ ಐಕ್ಯ ನೀಡಕೆಯನ್ನು ಇಂಗ್ಲಿಷ್ಗೆ ಲಿಪಿ ಇಜ್ಜಿ ಅವು ಲಿಪಿ ಇಂಗ್ಲಿಷ್ ಲಿಪಿ ಎತ್ತೆ ಅಂಡ ಇಂಗ್ಲಿಷ್ಗೆ ಕ್ಯಾಲೆಂಡರ್ ಉಂಡು ಆಲೋಚನೆ ಮಲ್ಪಲೆ ಅವು ಜಗತ್ತದ ಜನಕುಲ ನಾಲೆಡ್ ಗೊಬ್ಬುನ ಭಾಷೆ ಆಶ್ಚರ್ಯಾಪುಂಡು ಕೊಂಕಣಿ ನೆಕ್ಕಲ ಲಿಪಿ ಇಜ್ಜಿ ನೆಕ್ಕಲ ಕ್ಯಾಲೆಂಡರ್ ಇಜ್ಜಿ ಅಂಡ ಗೋವಾದ ರಾಜ್ಯ ಭಾಷೆ ಆತಂಡವು ಅವು ಇನಿತ ದಿನ ಮೆರೆ ಒಂದುಂಡು ನಮಗೆ ಹೆಮ್ಮೆ ಆಪು ಮಲಯಾಳಿ ಮೆರೆವಡು ಕೊಂಕಣಿ ಮೆರೆವಡು ಮಾತ ಭಾಷೆನ ಮೆರೆವಡು ಮಾತ ಬಗೆಟ್ ಹೆಂಗೆ ಹೆಮ್ಮೆ ಆಪುಂಡು ಅಂಡ ನಮ್ಮ ಜನಕುಲ್ನ ಬಗೆಟ್ ಹೆಂಗೆ ದುಃಖ ದಾಯಕಂಡ ಲಿಪಿ ಇತ್ತಿನ ಭಾಷೆ ನಮ್ಮ ತುಳು ಲಿಪಿತ ಬಗ್ಗೆ ಕೇಂದ್ರದ ನಿಖಲೆಗೆ ಆಶ್ಚರ್ಯವು ಓಂ ಪಣಪುನಂಚಿತ್ತುನ ಶಬ್ದೋಚ್ಚಾರ ಮಲ್ಪುನಮ ಓಂಕಾರ ಬಿಂದು ಸಂಯುಕ್ತಂ ನಿತ್ಯಂ ಧ್ಯಾಯಂತೆ ಯೋಗಿನಃ ಪಣದ ಮುನಿ ಮನೀಷಿಲ್ನಕಲು ತಪಸ್ವಿಲ್ನಕಲು ವಿಶೇಷವಾಯಿನ ತಪಸ್ಸದ ಮುಖೇನ ಆಕ್ರಾಂತ ದರ್ಶಿಲು ವೇದ ಶಾಸ್ತ್ರ ಪುರಾಣ ಉಪನಿಷತ್ತದ ಸಾರಸತ್ವ ಕೊಡ್ತಾರೆ ಅಂಡ ಓಂಕಾರದ ಲಿಪಿಯೋ ಒಂದು ನಿಖಲೆ ಗೊತ್ತುಂಡ ತುಲೆ ತುಳುಟ್ಟು ಓ ಬರೆಪೆನಿ ಇಂಚ ಮೂಜಿ ಬರೆ ಬತ್ತೆ ಐತ ಕೊಡಿಕ್ ರಡ್ಡ ರವು ಸೊನ್ನೆ ಬತ್ತುಂಡ ಅವು ಓ ಅಂಡ ಮೂ ಬರೆಪನೆ ಅವೇನ ಇಂಚ ಬರೆದು ಇಂಚ ಮಲ್ತುಂಡ ಓಮ ಓ ಓಂಕಾರಗು ಲಿಪಿ ಕೊಡ್ತೀನ ಒಂಜಿ ಭಾಷೆ ತಂಡ ಅವು ನಮ್ಮ ತುಳು ಅರ್ಥ ಮಲ್ಪಲೆ ಅವು ನಮ್ಮ ತುಳು ಬಂದುಡೆ ಹತ್ತು ಮಾತ್ರತ್ತೆ ಸಾವಿರ ಕಲ್ಬರೌಡು ನಮ್ಮ ತುಳು ಲಿಪಿಂಡು ಶಿಲಾಶಾಸನಡು ಸಾವಿರ ಚೊಂಬು ಬಟ್ಟೆಡು ನಮ್ಮ ಭಾಷೆಂಡು ತಾಮ್ರ ಶಾಸನಡು ಸಾವಿರ ತಾರ್ದೊಳಿಟ್ಟು ತಾಡೆಯೋಳೆಲೆಡು ನಮ್ಮ ತುಳು ಲಿಪಿಂಡು ಸಂಸ್ಕೃತಗೂ ತುಳುವಲೆಟ್ಟು ಲಿಪಿ ಕೊಡ್ತಿನ ಭಾಷೆ ತಂಡ ತುಳು ಸಂಸ್ಕೃತಗೂ ಲಿಪಿ ಇಜ್ಜಿ ಸಂಸ್ಕೃತ ಐಕ ಲಿಪಿ ಇಜ್ಜಿ ಅವು ದೇವನಾಗರಿ ಲಿಪಿಟಿ ಬರೆಪಿನಿ ಅಂಚಿತ್ತಿನ ಸಂಸ್ಕೃತಗೂ ಲಿಪಿ ತುಳುವಲೆಟ ನಮ ಕೊಡ್ತಾ ಅವೇನ ಸಂಸ್ಕೃತದ ಕುಲು ತುಳು ಲಿಪಿನ ದಾಯದೆ ತೊಂದರೆ ಗೊತ್ತುಂಡ ಐಕ್ಲ ಕಾರಣುಂಡು ತಾರ್ದೊಳಿ ಮಲ್ಪುನೆಂಚ ಗಿಜ್ಜೊಲಿ ತಾರಿದ ಕಿಲ್ಲೊಲಿ ಕಡಪದೆರು ಕಲ್ತೆರ ದೊಂಬುಗ ಬಾಡದೆರು ಇರ್ಲುದ ಪಣಿಗ ಪಾಡ್ದೆರು ಕಡವಲಿ ಕತ್ತೆರ್ದೆರು ಕೊಡಿವಲಿ ಮುತ್ತೆರ್ದೆರು ಬಾಮು ಗಂಚದಾನೆ ಬರ್ಪದೆರು ಎಣ್ಣೆ ಮಂಜುಳುದ ಸುಡರು ಕೊರ್ಪದೆರು ಕಟ್ಟದೆರು ಓಲೆದ ಕಂಠವನ್ನು ಪತದೆರು ಬಾಯಿದ ಅಚ್ಚರ ಓಲೆಡ ಬರೆಪದೆರು ಓಲೆದ ಒಕ್ಕನೆ ಬಾಯಿಡು ಓದಿಗೆ ಮಲ್ತೇರು
ಓಲೆದ ಕಂಠವು ಬತ್ತುನು ದುಂಬುದಲೆಕ ಒಂಜಿ ಆಣಿದಲೆ ಕೆಪ್ಪುನು ಕಂಠವು ಅನ್ಪು ನಿತ್ತದಲೆಕ ಪೆನ್ನತ್ ತಾರ್ದೊಳಿಟ್ಟು ಎಣ್ಣೆ ಮಂಜಲದ ಸುಡರು ಕೊರ್ನ ನೆಟ್ಟು ಓಲೆದ ಕಂಠವು ಬತ್ತ ಬರಿಪಿನಿ ತುಳು ಲಿಪಿದ ವಿಶೇಷತೆ ದಾದ ಗೊತ್ತುಂಡೆ ನಿಖಿಲಿಗೆ ಒಂಜಿ ಆ ಬನ್ಪಿನವನು ಬರೆ ಉಡುಂಡ ಇಂಚ ಮಲ್ತದು ಇಂಚ ಗಣತದು ಇಂಚ ತೆತ್ತದು ಇಂಚ ಮಣ್ತದು ಇಂಚ ಬರೆದು ಉಂತಾಯಿ ನಡೆವರೆ ಮುಟ್ಟೋಗಲ ಕಂಠವನು ದಪ್ಪರೆಜ್ಜಿ ಹೊರ ಅಕ್ಷರ ಬರೆಯರ ಪತ್ಯಂಡ ಅಕ್ಷರ ಬರೆದು ಮುಕ್ತಾಯ ಆಪಿನವರೆ ಮುಟ್ಟ ಕಂಠವನು ದೆಪ್ಪುನಂಚೆತ್ತನ ಕ್ರಮಜ್ಜಿ ಅಂಚೆತ್ತನ ಶ್ರೇಷ್ಠ ಲಿಪಿ ತುಳು ಐತೊಟ್ಟಿಗೆ ಆ ಬಳ್ಳಿದೋಪಾದಿದ ಲಿಪಿ ಒವೇ ಕಾರಣಗೂ ತಾರ್ದೊಳಿ ಪರಿವುಜಿ ಬಾಕಿದ ಏ ಬರೆದು ಇಂಚ ಗೀಟು ಬಾಟ ತಾರ್ದೊಳಿ ಪರಿಯುಣ ಅಂಡ ಒವೇ ರೀತಿದ ತಾಡೆಯೋಳೆ ಪರಿಯಂದಿನಂಚೆತ್ತಿನ ಒಂಜಿ ಶ್ರೇಷ್ಠ ಲಿಪಿತೋಪಾದಿದ ಭಾಷೆ ತುಳು ನಮ್ಮ ಲಿಪಿ ಬಂದುಳೆ ದೌರ್ಭಾಗ್ಯ ನಮ್ಮವು ನಮ್ಮ ಕೈಯಾರ ಕಿಂಜಣ್ಣ ರೈಕುಲು ದುಃಖಿತು ಬರುತ್ತೇರೆ ಅಂಚಿದ ಮರ್ಕಿಲ್ದೆ ಮಲಯಾಳಿಗೆರೆ ಕೊನೆಯರು ತಮಿಳಿಗೆರೆ ಕೊನೆಯರು ಕನ್ನಡಿಗೆರೆ ಕೊನೆಯರು ನಡುಟು ನಮ್ಮ ತುಳುವಪ್ಪೆ ಬುಲ್ಟೊಂದುಳ್ಳೇರೆ ಪಣಪನಂಚೆತ್ತಿನ ಬುಳಿಪುನ ಏತ್ ಪಂಡ್ಲ ನಮ್ಮ ತುಳುವೆರೆಗೆ ಅರ್ಥಾಪುಜಿ ನಂಕ ಅರ್ಥಾಪುಜಿ ಯಾನಿಕ್ಕಿಲ್ಲ ಮಾತಾಡಲ ಕೈ ಮುಗಿದ ನಟ್ಟುನ ಪ್ರಸ್ತುತ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷ ಅದೇ ನಿಖಿಲ ನಟ್ಟು ನೀತಿ ಯಾನ ಕೇರಳದ ಕ್ರೀಡಾ ಪಂಡ ಕೇರಳ ಸರಕಾರಡಾದಿಪ್ಪು ಅತ್ತಂಡ ಕರ್ನಾಟಕ ಸರಕಾರಡಾದಿಪ್ಪು ಭಾರತ ದೇಶಡಾದಿಪ್ಪು ಎಂಕುಳು ತುಳುವೆರು ಒವೆಲ್ಲ ಕೇನುಜ ಎಂಕಲಿಗೆ ರಾಜ್ಯ ಅವಳೊಂದು ಕೇನುಜ ಬಾಕಿ ರಾಜ್ಯಡಾತಂಡ ತಮಿಳುನಾಡು ಲಡೈ ಮಲ್ತದ ರಾಜ್ಯದ ತೊಂದರೆ ಎಂಕಲಿಗೆ ತುಳುವೆರೆಗೆ ಗಡಿಪುಡೆ ಎತ್ತಂಡು ಉಂದುವೆ ಜುಮಾದಿ ದೈವದ ನುಡಿಕಟ್ಟನ ದೆತ್ತರನಂಡ ತುಳು ರಾಜ್ಯ ಗಟ್ಟ ಬಳಿ ಜತ್ತೆ ಮುಗೇರನಾಡ ಸಾರಳ ಸೀಮೆಡಾವುಂಡೆ ಅಲಂಕಾರ ಮಾಡುಡಾವುಂಡೆ ಮಾಡಗುತ್ತು ಬರಿಕೆನ ಕಡತೊಂಡೆ ತುಳು ರಾಜ್ಯ ಎತ್ತಂಡ ಬನಬನವನ ದೈವದ ನುಡಿಕಟ್ಟಡ ತಿಕ್ಕೊಂಡು ಆಂಡಲ ಎಂಕುಲ ತುಳು ರಾಜ್ಯಕ್ಕೇನುಜ ಆಲೋಚನೆ ಮಲ್ಪುಲೆ ಓಡೆ ಮುಟ್ಟ ಕನ್ನಡದ ಒಂಜಿ ಆಕ್ರಮಣ ಆತಂಡ ಬಂಡ ಅವ ಅನ್ಯಾಯ ಎಂದು ಬಣಪಿನತ್ತೆ ನಮ್ಮ ದೌರ್ಭಾಗ್ಯ ಬಣಪನೆ ಎಂಕಲೆತ್ತೆ ಕರ್ನಾಟಕ ಕರಾವಳಿಯಿಂದ ಆತಂಡ ತುಳುನಾಡಿಂದ ಆತ ಕನಿಷ್ಠ ಒಂಜಿ ಕುಡ್ಲ ಅಂದ ಇತ್ತಂಡು ಐದಕ್ಕ ಮಂಗಳೂರಿಂದ ಆತಂಡು ಇಟ್ಟೆ ಕರ್ನಾಟಕ ಕರಾವಳಿ ಉತ್ಸವ ದೌರ್ಭಾಗ್ಯ ಓಡೆ ಮುಟ್ಟ ಬಂಡ ಎಂಕಲ್ನ ಮುರಾನಿದ ದಿನ ಯಾನ ಲಡೈ ಮಲ್ತಿದೆ ತೊನ್ನಿ ಕರಾವಳಿ ಉತ್ಸವದ ಮೆರವಣಿಗೆ ದಾದ ಮಲ್ಪನು ಪನ್ಲೆ ಎಂಡ ಸಂಪತ್ತಿ ಜೆಂಡ ಸರಸ್ವತಿ ಮಾತ್ರ ಎಪ್ಪುನು ಯಾನ ಸರಸ್ವತಿ ಪುತ್ರೆ ಯಾನ ಲಕ್ಷ್ಮೀ ಪುತ್ರೆ ಎತ್ತು ಯಾನ ಐಕೆ ಅಧ್ಯಕ್ಷತೆಗೆ ಲೆಪ್ಪುನಗ ಎಂಕ ಬೊರ್ಚಿ ಏರೆಗಳ ಮಲ್ಲ ಕಾಸ್ತಕ್ಲೆ ಕೊರ್ಲೆ ಯಾನ ಬೆಂಪೆ ಬಂದಿತ್ತೆ ಇಜ್ಜಿ ತುಳು ಭಾಷೆದ ಅಧಿಕೃತ ವಕ್ತಾರಂದಿತ್ತಂಡ ಕತ್ತಲ್ ಸರ್ ಈ ಅಧ್ಯಕ್ಷತೆ ವಹಿಸೋಣ ಪನ್ನೆಕ್ಕ ಮಾತ್ರ ವಹಿಸೊಂದನೆ ಮುರಾಣಿ ಎಂಕ ಅರ್ಥಾಂಡು ನಮ್ಮಡ ಕಾಸಿಜ್ಜಿಂಡ ಓಲ ನಡಪೂಜಿ ದಯಗಂಡ ಏರ್ನ ಕೈಕಾರ ಬತ್ತು ನಮ್ಮೊಂದೇನೆ ಕೆಲಸ ಮಲ್ಪೊಡ್ಡ ಕರ್ನಾಟಕ ಕರಾವಳಿ ಉತ್ಸವ ಅವು ತುಳುನಾಡ ಉತ್ಸವ ಅವಳು ಬಂದಿನ ಅಂಗ ಬತ್ತು ನಂಗೆ ಏಪ ತುಳ್ಳ ಕನ್ನಡ ಭುವನೇಶ್ವರಿನ ತೇರ್ವೈತೊಂದುಳ್ಳರು ಇಪ್ಪಡು ಕನ್ನಡ ಭುವನೇಶ್ವರಿ ನಮ್ಮ ಅಪ್ಪೆ ಅಂಡ ನಮ್ಮ ಇಲ್ಲ ಜಾಲ ಬತ್ತದ ಕನ್ನಡ ಭುವನೇಶ್ವರಿನ ತೇರ್ವೈತಂಡ ನಂಗೆ ಬೇನೆ ಅಪ್ಪುಜೋ ಯಾನ ದಾನೆ ಮಲ್ತೆ ಏನೇರ್ನ ಕೈಕಾರ ಬತ್ತದ ಅಣ್ಣ ಒಂಜಿ ತುಳುವ ತೇರು ಪ್ರಪ್ರಥಮವಾದ ಕರ್ನಾಟಕದ ಕರಾವಳಿ ಉತ್ಸವ ಎಂಕಲು ಮರಣೆ ಬೈತ ಯಾನದೇನು ದಾಯ ಪಣಂದುಳ್ಳಕ್ಕೆ ಎನ್ನಗ ಎಂಗಲ್ನ ಗೌರವಾನ್ವಿತ ಕುಲಶೇಖರ್ ಡಿಪ್ಪುನಾರು ದುಬೈದಾರ ಮುಲ್ತಾರುಳೆ ರೀತೊನ್ನೆ ರೀತು ಅಂಚಿತ್ತಿನ ಉಳ್ಳೇರಿ ಮೂಲು ಎಂಗಲ ಮುಲ್ತ ಗುರುಕಾರುಳ್ಳೇರಿ ಜವಡೇರೆ ಬರುದು ಗೊತ್ತಾವಡು ದುಂಬುದ ದಿನೋಕಲಿ ನಿಖಲು ಎಂಗುಲೊಟ್ಟಿಗೆ ಬರಡು ಅಕಾಡೆಮಿದೊಟ್ಟಿಗೆ ಬರಡು 3 ವರ್ಷದ ಅವಧಿಂಡು ನಮ್ಮ ಈ ಬಗೆಟ್ ಬಾರಿ ಕ್ರಾಂತಿ ಮಲ್ಪೆರಂಡು ನಂಗೆ ದಾಯ ಪಣಂದುಳ್ಳೆ ತುಳುವ ತೇರ್ವೈತ ಬಂದುಳೆ ತುಳುವ ತೇರ್ವೈತೆ ಆ ವೇದಿಕೆಡು ಕುಳ್ಳಿಯನು ಎನ್ನು ಒಂಜಿ ಅಕ್ಷರ ಪಾತ್ರ ಅವಕಾಶ ಗುರ್ಜರು ವೇದಿಕೆ ತಿನ್ನಗಳು ಮಾತಿರ್ಲ ಪಾತಿರ್ನಿ ಕನ್ನಡೋಡೆ ಆಡೆ ಕಟ್ಟಗಡೆಗೆ ಯಾನ ಶಾಸಕರಡ ಬಂಡೆ ಈರು ಮಿನಿ ತುಳುಟು ಮಿನಿ ಪಾತೇರಿ ಜಾಗ್ರತೆ ಬಂಡೆ ಎನ್ನ ಬಾರಿ ಮೋಕೆದಾರ ವೇದವ್ಯಾಸ ಕಾಮತ್ತೆ ಆರು ತುಳುಟು ಪಾತೇರಿ ನಿರೂಪಣೆ ಮಲ್ಪನಾರು ಸಮೇತ ತುಳುವೆರಾದಿ ತಂದರೆ ಕನ್ನಡೊಡೆ ಮಲ್ತೇರು ಒಂದು ಪಣ್ಪಿನ ತಪ್ಪೊಂದು ಪಣ್ಪಿನತ್ತೆ ಆಂಡ ನಮ್ಮ ಆತ್ಮ ಪ್ರತ್ಯಯ ಪಣ್ಪಿನುಂಡು ನಮಕ ಮಾತೆರೆಗಳ ಬೇಜಾರು ಪಣ್ಪಿನುಂಡು ನಮ್ಮ ಇಲ್ಲ ಜಾಲ್ಡ್ ನಮ್ಮ ಹಬ್ಬ ಭಾಷೆ ದೂರ ಒಂದುಂಡು ಸೌಂದರ್ಯ ರಮೇಶರು ಬಂದೆ ಎಲ್ಲಿಯಪ್ಪನಾಗ ಆರ್ನ ಒಂದು ಉದಾಹರಣೆ ಕೊಡ್ತೀನಿ ಬೊಕ್ಕಡೆ ತಮಾಷೆಗೆ ಬೊಡ್ಚಿ ಎಂಗೆಲ್ಲ ಏನ ಪುದರ್ದಾದಣ್ಣ ಉದಯಣ್ಣೆ ಅಮ್ಮೇರು ಇಲ್ಲಲಿಪ್ಪೇರು
ಉದಯಣ್ಣೆ ಜಾಲ್ಡುಗುಲೊಂದು ಪಾತೆರದು ಪೇರು ಎರಡ ನಮ್ಮ ರೀತೋನಡ ಇದು ಇಂಥ ಬಾರಿ ಮಲ್ಲ ಕಾರ್ಯಕ್ರಮ ಅಮ್ಮೇರೆ ಕೊಟ್ಟಿದ ನಮ್ಮ ಸ್ಪೋರ್ಟ್ಸ್ ಗೇಮ್ಸ್ ಕ್ಲಬ್ ದುಬೈ ಹಿಡ್ದಂತೆ ಅಂಚೆ ಬರಡು ಮುಲ್ತಿಂಚೆ ಬರಡು ಒಟ್ಟು ಮಲ್ಪಡು ಆ ಕಾರ್ಯಕ್ರಮ ಮಾಡು ಆರಿನ ಲೆಪ್ಪಡು ಮೇರನ್ ಲೆಪ್ಪಡು ರಪಕ್ಕ ಆರ್ ನಮ್ಮ ಉದಯಣ್ಣ ನಮ್ಮನ ಬದರ್ದದೆ ಅರುಣಕ್ಕ ಭಾರವತಿಗೆ ದಾದ ಮಗ ಹಿರಿಯದ ಇರ್ಕುಲ್ಲೆ ನಮ್ಮ ಇತ್ತ ಪ್ರಸ್ತುತ ಪರಿಸ್ಥಿತಿ ಎಂಚ ನಮ್ಮ ಇಲ್ಲದ ಕಳ್ಳ ಬಾತಿರುವ ನೆರೆಕರೆದ ಕಳ್ಳ ಬಾತಿರುವ ದೋಸ್ತೆಲ್ಲಿಡ ಬಾತಿರುವ ಅಪ್ಪೆ ಬತ್ತ ಕೈತಲಿಗೆ ದಾದ ಮಗ ಹಿರಿಯದ ಇರ್ಕುಲ್ಲೆ ಅಂದೆ ಏಪಲ ನಿಜವಾದ ಅಪ್ಪೆಡ ಮೋಕೆಜಿಂದ ಅತ್ತೆ ಅಪ್ಪೆಡ ದ್ವೇಷಂದ ಅತ್ತೆ ಅಂಡ ಅಪ್ಪೆ ಪಣಪು ನಾವು ನಂಗೆ ಸಸಾರಾತಂಡು ನಮ್ಮ ಇಲ್ಲಲ್ದೆ ಉದಾಹರಣೆ ಆಲೋಚನೆ ಮಲ್ಪುಲು ಇದು ತಾಕತ್ತದ ನಮ್ಮ ತುಳು ಭಾಷೆ ಒಂಜಿ ದೈವದ ನುಡಿಕಟ್ಟು ಕೆಂಡ ರೋಮಾಂಚನ ಹಾಕೊಂಡು ಯಾನ ಕಡೆ ಬಂಡಿನ ಐನು ತತ್ವ ಅವು ದೈವದ ನುಡಿಕಟ್ಟದವು ಅವು ಭಾರತ ದೇಶಗೂ ಪಾಠ ಅಂತರ್ಜಲ ಎಂಚ ವರಿಪೊಲಿಂದ ಪಾಠ ಉಂಡು ಐತೊಟ್ಟಿಗೆ ಪ್ರಕೃತಿನ ಎಂಚ ವರಿಪೊಲಿಂದ ಪಾಠ ಉಂಡು ಭೂಮಿದ ಓಝೋನ್ ಪದರ ನಾಶ ಆವೊಂದುಂಡು ಸೂರ್ಯ ರಶ್ಮಿದ ಶಾಖ ಜಾಸ್ತಿ ಆವೊಂದುಂಡು ಅವೇನೆಂಚ ತಡೆಪೊಲಿಂದ ಐಟು ಪಾಠ ಉಂಡು ಐತೊಟ್ಟಿಗೆ ಈ ಜಗತ್ತದ ಜನಕುಲ ನೆಮ್ಮದಿಡ ಬದುಕೊಡುಂಡ ಕಂಜಿ ಕೈ ಕಂಜಿ ಬುಳೆಸಲೆ ಭಾಗ್ಯ ಓರಿಯೋಡ ಪಡ್ಬಿನ ಪಾಠ ಇಟ್ಟುಂಡು ಐತೊಟ್ಟಿಗೆ ಜೋಕುಲ ಕ್ರೌರ್ಯೋಗ ಪೋವಂದೆ ಸಜ್ಜನ ಶಿಶುಕುಲು ಪುಟ್ಟೋಡುಂಡ ದಾದಾವುಡು ಪಡ್ಬಿನ ಪಾಠ ಇಟ್ಟುಂಡು ಅಂಡ ಅಂಚಿತ್ತಿನ ತುಳು ಭಾಷೆ ನಮ್ಮರ್ದ ಬಾರಿ ದೂರ ಪೋಪಿನ ಕಾಲಗೂ ನಮನೆ ಕಾರಣಾತ ಐಕ್ಬೋಡಾದ ಎಂಚ ನಮ್ಮ ಪೆದ್ದಿನ ಅಪ್ಪೆನ ಸಸರ ಮತ್ತು ದೂರದೀಪನ ಅಂಚನೆ ತುಳು ಭಾಷೆನ ನಮ್ಮ ಸಸರ ಮತ್ತು ದೂರದೀದ ನಮ್ಮ ನೇಲೆಪ್ಪ ಆಯ್ನಂಚೆತ್ತನ ಕನ್ನಡನು ಅತ್ತಂಡ ಮಾಮಿ ಆಯ್ನಂಚೆತ್ತನ ಇಂಗ್ಲಿಷ್ನು ನಮ್ಮ ದೆತ್ತೊನ್ನೆಟ್ಟು ಇನ್ನು ನಮ್ಮ ತುಳು ಭಾಷೆ ಸೋತಿನಿ ಎಂಚ ನಮ್ಮ ಶೋಕುಡ ಅಮ್ಮ ಪಡ್ಬಿನ ಶಬ್ದ ಉಂಡು ಏತ ಪೊರ್ಲುದ ಶಬ್ದವು ಅತೆ ಅಮ್ಮೆರ್ನ ಬಲತ ತೊಡೆತೆ ನೆತ್ತೆರ್ದ ಬಿಂದು ಅಪ್ಪೆ ಕರ್ಲುಡು ಕುಳ್ಳುಂಡು ಅಪ್ಪೆನ ನೆತ್ತೆರ ಮಾಸುನು ಪಟ್ಟುಂಡು ಕರ್ಲು ಕಪಟೆ ಮುಳ್ಳು ಮುಟ್ಟೆ ಒಂಜಾಪುಂಡು ಅವಳು ಪೂರ ಗೋಡಿದು ಅಡೇಗೆ ಒಂಜಿ ಸರ್ವಾದ ಜೋಡಿದು ಬ್ರಹ್ಮಾಂಡ ಸೃಷ್ಟಿ ಆಯ್ಲಕ ಅಪ್ಪೆ ಗರ್ಭೋಡು ಪಿಂಡಾಂಡ ಸೃಷ್ಟಿ ಆಪುಂಡು ಅಪ್ಪೆನ ಗರ್ಭೋಗು 7 ತಿಂಗಳು 9 ತಿಂಗಳವರೆ ಮುಟ್ಟ ಅಪ್ಪೆನ ಕೆಬಿಯೇ ಆ ಬಾಲೆಗೆ ಕೆಬಿ ಆಪುಂಡು ಅಪ್ಪೆನ ಕಣ್ಣೇ ಆ ಬಾಲೆಗೆ ಕಣ್ಣಾಪುಂಡು ಅಪ್ಪೆನ ಶ್ವಾಸನೇ ಆ ಬಾಲೆಗೆ ಶ್ವಾಸ ಆಪುಂಡು ಅಪ್ಪೆನ ಪಾತೆರನೇ ಆ ಬಾಲೆಗೆ ಪಾತೆರೆ ಆಪುಂಡು ಅಪ್ಪೆನ ತೆನಸೇ ಆಯ್ಕೆ ತೆನಸಾಪುಂಡು ಕಟ್ಟ ಕಡೆಕ್ ಆ 9 ತಿಂಗಳು 9 ದಿನ 9 ಗಳಿಗೆ ಆಯ್ನಂಚೆತ್ತನ ಪೊರ್ತುಡ ಬಾಲೆ ಭೂಗರ್ಭಗ ಬನ್ನಗ ಅಪ್ಪೆ ಕಲ್ಪೈನ ಪಾಠ ಎಂಚ ದುಂಬದ ಅಪ್ಪೆಲ್ಲು ಕಲ್ಪೈನ ಪಾಠ ಎಂಚ ಕೆಂಡ ಈತ ಮಲ್ಲ ಕುದುಬೆ ಬಂಡ ಬಂಜಿನ ಪತ್ತೊಂದು ದುಂಬದ ಕಾಲದ ಕುಲ್ಬೋದು ದುಂಬದ ಕಲ್ ಮಾಮಿನ ಕುಲ್ ನೆರ್ಪುನ ಕ್ರಮಜ್ಜನ್ ಎಂಚ ಬೆಲೆ ಮಲ್ಪೊಚ್ಚಿ ಮುಟ್ಟೊಚ್ಚಿ ಅವು ಮುಟ್ಟೊಚ್ಚಿ ಒಂದು ಮುಟ್ಟೊಚ್ಚಿ ಬಂಡ್ಮಿನ ಕ್ರಮಜ್ಜನ್ ಪೋ ಜಾಲಡಿಪು ಮಗ ಪೋ ಕಿದಕ್ ಕೈ ಕಂಜಿ ಕಟ್ಟು ಮಗ ಓ ಮಗ ಅರ್ಕಂಜಿದೀಲ ಮಗ ಓ ಮಗ ನೀರು ಕಣ ಮಗ ಅವು ಕಣ ಮಗ ಒಂದು ಕಣ ಮಗ ಏರು ಉದಯಣ್ಣನ ಅಮ್ಮಗ ಬಣಂತೀನಿ ಉದಯಣ್ಣನ ಬೆದ್ದೊಡ್ಡದು ಅವೇ ಇತ್ತೆಲ್ಲ ಉದಯಣ್ಣಗೆ ಮದಿಮೆ ಅಂಡ ಉದಯಣ್ಣನ ಮಾಮಿ ಫೋನ್ ಮಾಡಿ ನಮ್ಮೆ ನಿನ್ನ ಬುಡಿದಿ ಬಂಜಿನಲತ್ತ ಮಗ ಜಾಗೃತೆ ದುಣ್ಣದೆರ್ಪೆರೆ ಬುಡೊಡ್ಚಿ ಜಾಗೃತೆ ಮಗ ದಂಟಂದೆ ಗಾಡಿಡು ಪೋನಾಗ ಸ್ಕೂಟರ್ಡು ಪೋನಾಗ ಹಂಸುಡು ಮೆಲ್ಲ ಬೋಲ ಮಗ ತುಳೆ ಓಡೆ ಮುಟ್ಟಗೇಂಡ ಒಂಜಿ ಮುಳ್ಳು ಕಡ್ಡಿ ಮುಟ್ಟರೆ ಬಿಡು ಪೂಜಾರೆ ಜಾಲಡಿ ಬರೆ ಬಿಡು ಪೂಜಾರೆ ದುಂಬುದ ಕಾಲದ ಅಜ್ಜಿನಕ್ಲೆಗೆ ಕೈಕಾರ ಬಾಪುನ ಕಕ್ಕುನ ಸೀಕಿತ್ತಂಡ ಅಜ್ಜಿನಕುಲದ ಪೆದ್ದುನ ಒಂಜನಕ್ಲೆಗೆ ಇಜ್ಜಿ ಅಕ್ಕುಲು ಸುಕೊಂಡು ಬೆದ್ದು ಒಂದಿತ್ತೇರಿ ಇತ್ತೆ ನಟ್ಟಿ ನಡೊಂದಿತ್ತಲ್ದಿ ಇತ್ತೆ ಬತ್ತಿ ಬೆದ್ದಿಯಲ್ದಿ ಇತ್ತೆ ಕೈ ಕಂಜಿಗೆ ಅರ್ಕಂಜಿದಿ ಒಂದಿತ್ತಲ್ದಿ ಇತ್ತೆ ಬತ್ತಿ ಬೆದ್ದಿಯಲ್ದಿ ಆತಾರ ಮಕ್ಳೆ ಕೈಕಾರ ಬಾಪುನ ಕಕ್ಕುನ ಸೀಕಿಜ್ಜಾಂಡ್ ದಾಯೆ ಅಕುಲು ಖಂಡದ ನಡುಟು ಪ್ರಕೃತಿದ ನಡುಟು ಅಕುಲು ಬೆನ್ನಿಬೆನ್ನೊಂದಿತ್ತೇರು ಖಂಡದ ಸಂಧಿ ಪಾರ್ದನ ಉರೇಲು ಓಬೇಲೆ ಬೈದೆರ್ಲೆನ ಸಂಧಿ ಅತ್ತಂಡ ರಾಮಾಯಣ ಮಹಾಭಾರತ ಕಥೆಗಳು ಇಲ್ಲಲೆ ಪೊರ್ತುಗಂತೆನಗ ನಡಪುನಂಚೆತ್ತನ ಭಜನೆಲು ಗರ್ಭಸ್ಥ ಶಿಶುಕ ಪಾಠ ಒಂದಿತ್ತಂಡು ಮೋಲಿ ಈ ಕುದುಪೇನ ಪತ್ತೊಂದು ಟಿವಿದ ಎದುರು ಕುಳ್ಳೊಂದಿನತ್ತು ದೇವರೇ ಕೋನಿಡು ಕುಳ್ಳಿ ನೆಡ್ದ ಹತ್ರ ಆ ಪೂರ ಆಯ್ ನೆಡ್ದ ಅವರ ಇನಿಕ್ಕಲ ಉದಯನ ನಂಚೆತ್ತನ ಬಾಲೆ ಸತ್ಸಂಗಿಲಾತೇರ ಇನಿಕ್ಕಲ ನಮ್ಮ ಜವಣೇರ ಅಪ್ಪೆಮ್ಮನ ಆದೇರ್ಪುನ ಜನಕುಲಾತೇರ ಅವೇ ಇತ್ಯದ ಜೋಕುಲ್ ತೂಲೆಗೆ ಎಂಚ ಒಂದು ಜಾಗ್ರತೆ ತೀರ್ಥದಿಂದ ಪಿಜಿನ್ಗೋನ ಮಿತ್ತದಿಂದ ಕಾಕೋಣ ಐಕ್ಕಲ ಜಾಗ್ರತೆ ನೆಕ್ಕಲ ಜಾಗ್ರತೆ ಕಟ್ಟಗಡೆಗೆ ಬಂಜಿನಾಳ ಒಡ್ಡನೆ ಕಂಡೀಷನ್ ಯಾನ್ ಈತು ಸಮ ವರ್ಷ ಒಂದೇ ಬಂಜಿನಾಳ ಆಪುಚಿನ್
ಕಟ್ಟಗಡಿಗೆ ಇಲ್ಲದಕ್ಕಲ್ಲ ಒತ್ತಾಯ ಅನಗ ಅಕಲ್ನ ಅಗ್ರಿಮೆಂಟ್ ಪಾಡ್ದು ಅಂದು ಯಾರನ್ನ ಇಂಚಿತ್ತಿನ ವೈಕ ನರ್ಸಿಂಗ್ ಹೋಮ್ ಪಾಡುಂಡ ಮಾತ್ರ ದುಂಬುಪುರ ಇಲ್ಲಲೇ ಪ್ರಾಕೃತಿಕವಾದ ಬೆದ್ದೊಂದಿತ್ತೀನಿ ಎನ್ನ ಅಪ್ಪೆ 350 ಮಿತ್ತು ಪಂಜೋಕ್ಲಿನ ಅಪ್ಪೆಲ್ಲೇನ ಬೆದಪದೇ ಆರೋಗ್ಯವಂತ ಶಿಶುಗಳು ಐತೊಟ್ಟಿಗೆ ಐತ ಮಾತ ಆರೈಕೆಯನ್ನ ಅಪ್ಪೆ ಮಲ್ತಿನಾರು ಅರೆಗೆ ಸಂಧಿ ಪಾರ್ದನ ಉರೇಲು ಓಬೇಲೆ ಕಂಡದ ಸಂಧಿ ಬಟ್ಟಿ ಮುಡೆಪುನಿ ಅತ್ತುಂಡ ಪಜೆ ಮುಡೆಪುನಿ ಮಾತ ಗೊತ್ತುಂಡು ದೈವದ ಗುಡಿಯರ ಸಂಧಿ ಗೊತ್ತುಂಡು ಅರೆಗೆ ರಾಜ್ಯ ಜನಪದ ಅಕಾಡೆಮಿ ಅವಾರ್ಡ್ ವಿನ್ನರ್ ಶ್ರೀಮತಿ ಭವಾನಿ ಅಮ್ಮ ಅಂದ ನಿಕಲು ಸೆಲೆಬ್ರಿಟಿ ಅಂಕರುಡೆ ನಮ್ಮ ಬೈದೇರಿ ಯಾನು ಬೊಕ್ಕ ಎನ್ನಮ್ಮ ತುಂಬೆ ಬೈದೇರಿ ಪಣಪುನೆ ಕಾರಣ ಇನ್ನು ಎನ್ನಮ್ಮ ಬಂದ್ಬೇರು ಇನಿದಾಲಜ ಮಗ ಪುಣ್ಯ ಜ್ಞಾನಂಜಿ ಬಚ್ಚವಾತ ಎನ್ನ ಯಜಮಾನ್ದಿನ ಆಲ ಸಿಸೇರಿನ ನಾರ್ಮಲ್ ಡೆಲಿವರಿ ಆಗ್ತದೆ ಅವೊಂಜಿ ಬಚ್ಚವಾತ ನಂಗೆ ಪಾತ್ರೆನ ಹಕ್ಕ ದಿಕ್ಕದಂಡ ದಾನಗೆಂಡ ಸುರುಕೆ ಬೋಡಿಗೆ ಎಂಜ ಮುಳು ಸುರುಕೆ ಕಂಡೀಷನ್ ಇಂಚಿತ್ತಿನ ನರ್ಸಿಂಗ್ ಹೋಮ್ಗೆ ಪಾಡೋಡು ಮುಲ್ತುರ್ದು ಸುರುಕೆ ಪಾಪ ಪೊಣ್ಣು ಜೋಕಲಿನ ಬೋಡಿ ಕಟ್ಟದು ಅಂಚಾಪುಂಡು ಇಂಚಾಪುಂಡು ಕಟ್ಟಗಳಿಗೆ ಡಾಕ್ಟರ್ ನಗಲ ಬೋಡಿ ಕಪ್ಪು ವೈದ್ಯಕೀಯ ಭಯೋತ್ಪಾದನೆ ಆ ಬಾಲೆಗೂ ಸುರುತ್ತ ಬೇನೆ ಬಂದಾಗನೆ ಒಂಜಿ ಮೇಟು ವ್ಯಾಯಾಮ ಇಜ್ಜಿ ಒಂಜಿ ಮೇಟೆ ಬೇನೆ ತಡೆತಂಡ್ರ ತಿರುಜಿ ರಬ್ಬಕ್ಕ ಅಮಾಂದಾಲ ಬಂಡಿ ಬೆಟ್ಟಿಗೆ ಉದಯನ್ನೇ ಆಂಬುಲೆನ್ಸ್ ಫೋನ್ ಮಾಡ್ತೀರ ಅಲ್ತು ಬರ್ತನೆ ಆಂಬುಲೆನ್ಸ್ ಕ್ಯಾಂಕು ಮಣಂದು ಬರ್ತನೆ ಮೊಲೆಂದೆತ್ತೆ ಆಂಬುಲೆನ್ಸ್ ಎತ್ತಲ್ಲ ತುಲೆ ದುಂಬದ ಜೋಕುಲು ಬಾರಿ ಸೋಕುಡು ಸಮಾಧಾನಡು ಉಪನ್ಯಾಸಕ್ಕೇನು ಬೇರೆ ಇತ್ತೆದ ಜೋಕುಲು ತುಲೆ ಕಲ್ಪ ಟೈನ್ ಟು ಕ್ಯಾಂಕು ಅನ್ಪಿನ್ ಕಾರಣ ಗರ್ಭಸ್ಥ ಶಿಶುಗ ಕ್ಯಾಂಕು ಪಾಠ ಆತಿ ಆಂಡೆ ಅಲ್ತುಕೊಂಡ ಐಸಿಯುಲೆ ತಲ್ಲ ಅವಳು ಅಂಚೆ ನಾವು ಟೈನ್ ಟು ಅನ್ಪಿನತ್ತೆ ಗರ್ಭಸ್ಥ ಶಿಶುಗ ಅವೇ ಟೈನ್ ಟು ಪಾಠ ಅವಳು ಟೈನ್ ಟು ಅನ್ಪಿನ್ ಪಿರಾವೆ ಆಂಡೆ 5 ಒಕ್ಕ ಕೊನದು ಅಲೆನೆ ಜೋರು ಬೇನೆ ನಮ್ಮ ಬನ್ನಗ ಡಾಕ್ಟ್ರಿ ತುದ್ದದು ಸೂಜಿಗಂತೆ ಕುಸ್ಕಗಂತೆ ಕಂತದ ಮೊದಲ ಬೇನೆ ಸಾಯ್ತೀನಿ ಬೊಕ್ಕ ಬಂಜಿನ ತಿಗತೇರ ಬಾಲಿನ ಬಿದೈದಿಯೇರು ಆಲೋಚನೆ ಮಲ್ಲ ಪೆದುಪುನ ಬೇನೆನೆ ಗೊತ್ತಿಜ್ಜಿಂಡ ಕುಮಾತ ಭವತಿಯ ಒಂದಪ್ಪ ಕುಳ್ಳುವ ದುಂಬುದ ಕಾಲುಡು ಶಂಕರಾಚಾರ್ಯರು ಬಂತೇರು ಕುಮಾತ ನಭವತಿ ಲೋಕುಡ ಹಾಳೆ ಅಪ್ಪೆ ಪುಟ್ಟ ಹೇಳು ಕಾರಣ ಮೊಲಿಗೆ ಪೆದುಪುನ ಬೇನೆ ಎತ್ತುಂಡು ಇನ್ನು ತಲೆಗೆ ಪೆದುಪುನ ಬೇನಜ್ಜಿ ಬಂದುಳ ಇಂಚ ಈ ಗರ್ಭವತಿ ಪೊಣ್ಣನ ಆ ಗರ್ಭರ್ದು ಬಾಲೆ ಭೂಗರ್ಭಗ ಬನ್ನಗ ಅಮ್ಮ ಪಣಪುನ ಶಬ್ದ ಪಂಡದೆ ಬರ್ಪುಂಡು ಬತ್ತಿನಂಚೆತ್ತನ ಪೊರ್ತುಡು ಖಾಲಿ ಬರ್ಪುನ ತಮ್ಮ ಮಾತೆಲ್ಲ ಪಂಡ್ಬಿನಜ್ಜಿ ಲೋಕದ ಬಳುಪುಣ ತೂನಗ ಬನ್ನಗ ಬತ್ತಲೆ ಪೋಣಗ ಕತ್ತಲೆಂದು ದಾಲ ಬಣ್ಣಗ ದಾಲ 19 ಅಂದ ಬಣ್ಪ ದಾಲ 19 ಅಂದ ಪಂಡ್ರಜ್ಜಿ ನಮ್ಮ ಒಂಜನ್ 19 ಒವೇನು ಗೊತ್ತುಂಡೆ ನಮ್ಮ ಬನ್ನಗ ಒಂಜನ 19 ಅವೇ ಅಪ್ಪೆ ಕರ್ಲನ 19 ಅಪ್ಪೆ ಕರ್ಲನ 19 5 ಒಕ್ಕ ಅಪ್ಪೆ ಕರ್ಲನ ಕತ್ತೇರ್ನು ಐಕ ಬೋಡಾದ ಅಪ್ಪೆಗಳ ಬಾಲೆಗಳ ಕರುಳ ಬಳ್ಳಿ ಸಂಬಂಧ ಐಕ ಬಣ್ಬಿನಿ ತಾಯಿಗಿಂತ ಬಂಧುವಿಲ್ಲ ಉಪ್ಪಿಗಿಂತ ರುಚಿ ಇಲ್ಲ ಜಗತ್ತಡ ವ್ಯಕ್ತಿಗೆ ಪ್ರಥಮ ಬಂಧು ಏರಿಕೆಂಡ ಅವು ಅಪ್ಪೆ ಐಕ ಪಣ್ಬಿನಿ ಬಂಧನ ತಿಥಿ ಬಂಧು ಬಂಧನ ಪಣ್ಪುನ ಶಬ್ದರ್ದು ಬಂಧು ಪಣ್ಪುನ ವ್ಯುತ್ಪತ್ತಿ ಆತಂಡು ಇನಿ ಬಂಧು ಮಿತ್ರರ ಸವಿನಯ ಆಮಂತ್ರಣ ಬಂಡ ಏರೇರಾತ್ಯ ಐಕ ಬೋಡಾದ ಬಂಧು ಪಂಡ ನಮ್ಮ ಅಪ್ಪೆ ಆ ಅಪ್ಪೆನ ಸಂಸ್ಕಾರ ಕೊರ್ಪುನಂಚಿತ್ತಿನ ಕೆಲಸ ನಮ್ಮಡ ಭಾರಿ ಪ್ರಾಮುಖ್ಯಡುಂಡು ಅಂಚಿತ್ತಿನ ಲೋಕದ ಬೊಳುಪುನು ತೂನಗ ನಮ್ಮ ಅಮ್ಮಾಂದ ಪಣಪಿನಂಚಿತ್ತನ ಬಾಲೆಗೆ ದಾದಪಾಠ ರೂಪಡು ಕಲ್ಪವ ಇನಿ ಪಾಶ್ಚಾತ್ಯರ್ನ ಅವಳ ಮೆಕಾಲೆನ ಕಾರ್ದಡಿನ ಕೊಂದುಳ್ಳ ನಮ್ಮ ಮೆಕಾಲೆ ಶಿಕ್ಷಣ ಪದ್ಧತಿ ಇಂಗ್ಲಿಷ್ ಬಾತಿರ್ಲತ್ತೆ ಬೊಚ್ಚಿ ಬನ್ಬಿನತ್ತೆ ಇಂಗ್ಲಿಷ್ ಬಾತಿರ್ಲೆ ಅಂಡ ವ್ಯಾಕರಣ ಬದ್ಧವಾದ ಪಾತಿರ್ಲೆ ಟೀಚರ್ ಅತೆ ಇತ್ತ ಮದರ್ ಅಮ್ಮ ಬಂಡ ಮದರ್ ಅತೆ ಅಂದೆ ಸರಿ ಅತೆ ಮಮ್ಮಿಯ ಅತ್ತೆ ಅಮ್ಮ ಬಂಡ ಮದರ್ ಅವಿತ್ತೆ ಒಂದ ಸಮಯ ಬಂಡ ಮಮ್ಮಿಯ ತುಲೆ ಅಕುಲು ಹೆಂಚಿನ ಮಲ್ತನ್ಲ ಪುಂಡು ನಿಜವಾದ ನೈಜ ಅರ್ಥ ಶಬ್ದದ ಅರ್ಥ ಮದರ್ ಇತ್ತೆ 5 ಸಿನ್ನು ಅಕಲ್ನ ಸೊಡ್ಡು ಸರಿ ಆಂಡ ಲಿಪ್ಸ್ಟಿಕ್ ಬಾರ್ದು ಬಿಮ್ಮ ಸಿರಿಂಟದ ನಗಲ ಲಿಪ್ಸ್ಟಿಕ್ ಬಾರ್ದು ಪಂಡ್ರೆ ಬಂದ್ ಐದಕ ಬ್ರದರ್ ಅವಳ ಬಂಡ ಬ್ರೋ ಪಂಡ ಬಿಮ್ಮ ಸಿರಿಂಟದ ನಗಲ ಸಿಸ್ಟರ್ ಬಿಮ್ಮ ಅಗಲ ಸಿಸ್ಸು ಯಾನು ಪಣಪನೆ ಪಾಶ್ಚಾತ್ಯರ್ನ ಕಾರ್ದಡಿ ನಕ್ಕೊಂದುಳ್ಳ ಸ್ವಾಭಿಮಾನಿಲಾದ ವಿದ್ಯಾರ್ಥಿಗಳನ್ನ ತಂಗಡಿ ಮರ್ಮದಲ್ಲೂ ಮುಲು ಮಸ್ತ್ ಜನ ಉಳ್ಳರ ಎಲ್ಲರದು ಪಕ್ಕ ನಿರರ್ಗಳವಾದ ಇಂಗ್ಲಿಷ್ ಪಾತೆರ್ನಗ ನಿಕುಲು ಐ ಲವ್ ಮೈ ಅಮ್ಮ ಐ ಲವ್ ಮೈ ಚಿಕ್ಕಮ್ಮ ಐ ಲವ್ ಮೈ ದೊಡ್ಡಮ್ಮ ಐ ಲವ್ ಮೈ ಭಾರತ ಅಂದು ಪನ್ಲೆ ಸ್ವಾಭಿಮಾನಿಲಾಲೆ ವಾ ಕಾರಣಗಳು ಇಂಡಿಯಾ ಅಂದು ಪನೊಚ್ಚಿ ಭಾರತ ಅಂದೆ ಪನ್ಲೆ
ಮುರಣಂಜಿ ವೇದಿಕೆ ಪುನಗ ಆవులు ಕೇಂಡೆ ಕಾರ್ಪೊರೇಟ್ ನಮ್ಮನ ಬುದರದ ಅದಕ್ಕೆ ಎನ್ನಗ ನಾಗವೇಣಿ ಐಕ್ ಇಲ್ಲಲ್ಲಿ ಇರ್ನ ಪಾತೆರ್ನು ಮಮ್ಮಿ ಡ್ಯಾಡಿ ಅಂದ ಅಪ್ಪಂಡ ಭಾರತನು ಇಂಡಿಯಾ ಅಂದೆ ಬಂಡ್ಪನೆ ಅವು ತಪ್ಪತ್ತೆ ಬಂಡೆ ಅವು ಹೆಜ್ಜೆ ತಪ್ಪು ಕೇಂಡೇರು ಇರ್ ನಮ್ಮನ ಬುದರ್ದದೆ ನಾಗವೇಣಿ ಅಪ್ಪಂಡ ಇಂಗ್ಲಿಷ್ ಎಂಚಲೆ ಪೋರೀರು ಇಂಗ್ಲಿಷ್ ಎಂಚಲೆ ಪೋರು ಸ್ನೇಕ್ ಟೈಲ್ ಪಣದ ಲೆಪ್ಪೋರು ಅಮ್ಮನ ಅಮ್ಮೇರ್ ಲೆಪ್ಪುನೆ ಸ್ಟೇಕ್ ನೈಲ್ ಕಮಿಯರ್ ಲೆಪ್ಪರೆ ಅಪ್ಪಂಡ ತುಳುಟು ಉಚ್ಚುದ ಬಿಯಲ್ಲ ಬಲ ಅಂದಲೆ ಪೆರೆ ಅಪ್ಪನ ಹಾಪು ಜೊತೆ ನಾಗವೇಣಿಂದೆ ಲೆಪ್ಪು ತೆಂಜಿ ಕಮಲ ಅಂದು ಬುದರನು ಹೇ ತಾವರೆ ಇಲ್ಲಿ ಬಾ ಅಂದಲೆ ಪೆರೆ ಅಪ್ಪನ ಕನ್ನಡಡು ಅತ್ತಂಡ ಲೋಟಸ್ ಕಮಿಯರ್ ಅಂದಲೆ ಪೆರೆ ಅಪ್ಪನ ಹಾಪುಜಿ ಅಪಗಂಡ ಇಂಗ್ಲಿಷ್ ವ್ಯಾಕರಣಬದ್ಧವಾದ ಪಾತ್ರೆಂಡ ಭಾಷೆಗೆ ಬದಲಾಪುಜಿ ನಮಲ ಯಾನಿಕಲ ವಿನಂತಿ ಮಲ್ತನ್ನು ನನ್ನದು ದುಂಬುದೆಂದಿನೊಕ್ಲಿಡ್ ಅಮ್ಮೆರೆ ಕೊಟ್ಟಿ ಅಂದುಂಡತ್ತೆ ಡ್ಯಾಡಿ ಸಟ್ಟ ಅಂಡಾಯ್ತು ನನವಂತ ಸಮಯ ಬಂಡ ಈ ಊರಿಗೂ ಬುಧರು ಬರು ಇಂಗ್ಲಿಷ್ ದಾಖಲ ಆಕ್ರಮಣ ಹೆಚ್ಚಾಂಡ ಡ್ಯಾಡಿ ಸಟ್ ಅತ್ತ ಅತ್ತಂಡ ನನ್ನ ಒಂತ ಸಮಯ ಬಂಡ ತಂದೆಯ ಮನೆ ಕೊಟ್ಯ ತಂದೆಯ ಗುಡಿಸಲು ನೆಟೆ ಬರು ಹಾಂಡ ಪೂಪಾಡಿಕಲ್ ಯಚ್ಚಿಕಲ್ ನಿಕುಲುಪುರ ಕ್ರಾಂತಿ ಮಲ್ಪೋಡು ಜವಣೇರು ಈ ಊರ್ಡು ಓಪುರ ಅಂಚಿತ್ತಿನ ತುಳು ಪುದರ್ನ ಪಗತ್ತದು ಅಂಚಿತ್ತಿನ ಪುದರ್ ಮಲ್ತಿದ್ರೆ ಅವೇ ನಮ್ಮವಳು ಸರಿ ಮಲ್ಪನ ಅಂಚಿತ್ತಿನ ಕ್ರಾಂತಿ ನಿಕ್ಲೇರ್ದಾವಡು ಒವೇ ಕಾರಣಗ ಅಮ್ಮೇರಿ ಕೊಟ್ಟ್ಯಾ ಪಣ್ಪನ ಅಂಚಿತ್ತಿನ ಪುದರ್ ನನ್ನ ದುಂಬುಗ ಪರಿವರ್ತನೆ ಆಪುಜಿ ಅಮ್ಮೇರಿ ಬಂಡ ಇಲ್ಲದ ಯಜಮಾನೆ ಅಮ್ಮ ಪಣ್ಪನ ಅಂಚಿತ್ತಿನ ಶಬ್ದದ ತಾಕತ್ತು ಅಮ್ಮೆ ಏರೆಂದು ತೆರಿಪಯನಂಚಿತ್ತಿನ ಅಮ್ಮಡುಂಡು ಅಮ್ಮ ಏರೆಂದು ತೊಜ್ಪಯನಂಚಿತ್ತಿನ ಅಮ್ಮೇರನ ಪುದರಡಿಪ್ಪನಂಚಿತ್ತನೆ ಕೊಟ್ಟ್ಯಡು ನಮ್ಮಲ್ಲ ನಮ್ಮ ಏಪಲ ಶ್ರೇಷ್ಠ ಜನಕುಲ್ ನೆನಪಿಪ್ಪಡು ನೇರ್ದು ಏಪಲ ವಿಮುಖರಾವುಚ್ಚಿ ಎಂದು ಅನ್ನಿಕಂಡ ಕೇಂದ್ರ ಬಂದುಳೆ ಪೊರ್ತು ನಮನ ಕಾಪುಜಿ ನಮ್ಮ ಪೊರ್ತುನ ಕಾಪುಡು ಒಂಜಿ ಪಾತೆರ ಪಂಡದ ಯಾನ ಪಾತೆರದ ವಿರಮಿಸವೆ ಏನೇ ಜುಮಾದಿ ಪೋದು ಧೂಮಾವತಿ ಆತ ಪಂಜುರ್ಲಿ ಬೋದು ವ್ಯಾರಾಹಿ ಆತ ಕಲ್ಲುರ್ಟಿ ಬೋದು ಪಾಷಾಣ ಮೂರ್ತಿ ಆತ ನಮ್ಮ ಪೂರ ದೈವಲ್ನ ಪುದರೆ ಪೂರ ಅಡಿಮೇಲಾದಾತ ದಾಯೆ ನೇಮ ಕಟ್ಟುನ ಎಂಕ್ಲೆಗೆ ಸುಕುಡು ಸಮಯ ಜೀವಕ ನಿಕ್ಲೆ ನೀರು ಎಂಕುಲ್ಲ ಬಣ್ಪಿನವ್ವೆ ಪುರಾಣದ ಜುಮಾದಿ ಕಟ್ಟದ ಜುಮಾದಿನ ಚರಿತ್ರೆ ಬಣ್ಪುಜ ಎಂಕುಲು ಎಂಕುಲು ಬಣ್ಪಿನ ರಕ್ತ ಬೀಜನ ಬದೆ ಮಲ್ತೆ ರಕ್ತೇಶ್ವರೆ ನಿಜವಾದ ರಕ್ತೇಶ್ವರ ಲಕ್ಕೇಸಿರಿ ಲಕ್ಕೇಸಿರಿನ ಒಂಜಿ ದೈವಗ ನೇಮಾನಗ ಎಗ್ಗಲ ನೇಮ ಕಟ್ಟು ನಗಲೆ ಕತೆ ಬಣ್ಪಿನ ಏನು ಗೊತ್ತುಂಡೆ ದೇವಿ ಮಹಾತ್ಮ್ಯದ ಕತೆ ಅವು ಅತ್ತೆ ರಕ್ತ ಬೀಜನ ವದೆ ಮಲ್ತೆ ರಕ್ತೇಶ್ವರ್ಯ ನಿಜವಾದ ಕತೆನ ಐಕ್ ಬರ್ಪುನಂಚಿತ್ತಿನ ಭಾನುಸೇನವೆರ್ನ ಸಂದಿಂದ ಅವೇನು ಬನ್ಪುಜೇರು ಪದ್ನಾಜಿನ ಮಣದ ಕಟ್ಟುಕಟ್ಟದ ಬುಳ್ಯದ ಸಂದಿಂಡ ಅವೇನು ಮನ್ಪುಜೇರು ಬಂದುಳೆ ಇಂಚಿತ್ತಿನ ಪರಿವರ್ತನೆಗಳು ಸಮಾಜೋಡು ಮಸ್ತ ಆತಂಡೆ ಒಂದಿನ ತಿದ್ದೊನ್ನಂಚಿತ್ತನ ಅವಶ್ಯಕತೆ ಉಂಡು ಎನ್ನಿಕಿಲ್ಲ ಮಾತ್ರ ವಿನಂತಿ ಮಲ್ಪುನು ದೈವಾರಾಧನೆ ಅತ್ತಂಡ ದೇವತಾರಾಧನೆ ಜವಣೆರಡ ಪನ್ಪುನ ದೈವಳು ಪುರ ನಮಕ್ ನೋಪುನ ದೈವಳತ್ತೆ ಅಕುಲ್ ನಮನ ಕಾಪುನ ದೈವಳು ದೈವಳಿಗೆ ಕಲಿ ಗಂಗಸರ ಬೀಡಿ ಸಿಗರೇಟ್ ಅಫೀಮು ಗಾಂಜ ದಿವಡೆ ಒವೇ ದೈವಗು ಕಲಿಗಂಗಸರ ದಿವಡೆ ನಿಕುಲು ಕಲಿಗಂಗಸರ ಪರಡೆ ಒವೇ ದೈವ ಕಲಿಗಂಗಸರ ಕೇಣು ನಿತ್ತುಂಡ ಮಗತ್ತಿನ ನಮಗೆ ಏನನ್ ಲೆಪ್ಪುಲೆ ಆ ದೈವಡ ಯಾನ್ ಬಾತಿರ ಜನಲ್ಲೆಪ್ಪಲೆ ಯಾನ್ ಬಾತಿರುವೆ ದಾಯಕೆಂಡ ಐಕ ಬೋಡಾಪನಂಚತ್ತನ ಶಾಸ್ತ್ರೋಕ್ತವಾಯಿನ ಅವಲ ದೈವದ ಕೊಡಿಯಡಿತ ದಾಖಲೆ ಏನಡುಂಡು ದಾಖಲೆ ದಾಂತಿನ ಓಲ ಪಾತಿರು ಬಂಧುಳ ನಿಕ್ಕಳ ಕೈ ಮುಗಿದ ನಟ್ಟನು ದುಂಬುದ ದಿನೊಕ್ಕಲಿಡೆ ನಮ್ಮ ದೈವಾರಾಧನದ ಕೊಡಿಯಡಿಪುರ ವೈದಿಕೀಕರಣ ಒಂಜಿ ಸಂಗತಿ ಆಪುಂಡು ಕೊಟ್ಟೆತ್ತಿನ ದೈವತ್ಯ ಸುತ್ತಮುತ್ತಲಿದ ಇಲ್ಲಡೆ ನೆರೆ ಒಂದುಂಡು ಅಂಡ ನಂಗೆ ಬ್ರಹ್ಮಕಲಶೋತ್ಸವ ಒಂದುಂಡು ನೆಕ್ಕ ಬಾರಿ ಮಲ್ಲ ತಪ್ಪುದು ಅಗತ್ಯಜ್ಜಿ ನಂಗೆ ದೈವಳಿಗೆ ಬ್ರಹ್ಮಕಲಶ ಆ ಕಾಸಿನ ಪಾಪದ ದೈವ ಕಟ್ಟು ನಕ್ಲೆ ಸಂಬಳ ಕೊರ್ಲೆತ್ತೆ ಅತ್ತಂಡ ಆ ಬ್ರಹ್ಮಕಲಶದ ಕಾಸಿನ ಡೆಪಾಸಿಟ್ ದಿಲೆ ದೈವದ ಚಾಕಿರಿ ಮಲ್ಪನಕ್ಲೆ ವರ್ಷ ಸಂಬಳ ಕೊರ್ರೆ ಆಪುಂಡು ದಾಯನಿಕುಲು ಮಲ್ಪರೆ ಮೂರನೇ ದಿನ ಕತ್ತಲ್ ಸಾರ್ದ ಎಂಕಲ್ನ ಧರ್ಮ ಚಾವಡಿ ಒಕ್ಕೆಲಾಂಡ್ ಎಂಕಲೆಗ ಬ್ರಹ್ಮ ಕಲಶದ ಖರ್ಚಿ ತುಳುನಾಡದ ಪದ್ಧತಿ ಪ್ರಕಾರ ದೈವ ನಿಲೆ ಮಲ್ತ ದೈವ ಒಕ್ಕೆಲ ಮಲ್ತ ಎಂಕುಲು ಬಾರಿ ಪೊರ್ಲುಡು ಕುಟುಂಬದ ಕುಲೆಂಗು ಒಗ್ಗಟ್ಟುಡುಳ್ಳ ಯಾನು ಬಣ್ಬಿನ ತಪ್ಪುಂದು ಬಣ್ಬಿನತ್ತೆ ದೇವರಿಗೆ ಬ್ರಹ್ಮ ಕಲಶ ಆವಡು ದಯಕೆಂಡ ಅಲ್ತ ಪದ್ಧತಿ ಅಂಚೆ ಉಂಡು ದೈವಳಿಗೆ ಬ್ರಹ್ಮ ಕಲಶ ಮಲ್ಪನ ಕ್ರಮ
ಬೊಕ್ಕ ನಾಗಾರಾಧನೆ ನಿಖಲ ಮಾತೆಲ್ಲ ಕೈ ಮುಗಿದು ನಟ್ಟುನು ಕಾಂಕ್ರೀಟ್ ನಾಗೆ ಎತ್ತ ನಂಗೆ ಮುಖ್ಯ ಬನತನಾಗೆ ನಂಗೆ ಮುಖ್ಯ ಅವನು ಯಾನು ಕುದ್ಯ ಮಲ್ತ ಬಂಡ ನಿಖಲೆ ಉದ್ದ ಮಲ್ತ ಬಂಡ ಮಸ್ತ್ ವಿಸ್ತಾರ ಉಂಟು ನಿಖಲು ಬನುಕಲೇನು ಕಟ್ತದೆ ಕಾಂಕ್ರೀಟ್ ಕಟ್ಟೆ ಮಲ್ತದೆ ಐಟ್ ಕಾರ್ಲದ ಕಲ್ಲುನೆ ಕಾಣತ್ತೆ ದೀತದೆ 48 ದಿನ ನೀರಿಡಬಾರ್ದು ಅವಳ ಪುರ್ಸೊತ್ತಿ ಜಿಂಡ 24 ದಿನ ಪಾಡ್ಲೆ ಬಂಡದು ಅವಳ ಪುರ್ಸೊತ್ತಿ ಜಿಂಡ 16 ದಿನ ಪಾಡ್ಲೆ ಬಂಡದು ನಮ್ಮ ಕಲ್ಲು ದೀಪ ಕಲ್ಲು ದೀದು ದುಂಬದ ಕಾಲು ಇನಿತ ಒಂದು ವಿಡಿಯೋ ಬೈದಿನ ವಾಸ್ತವ ಸತ್ಯ ದುಂಬು ಉದ್ಯಾವರ ಮಾಡದಡಿ ಬೊಂಡ ಅವಳು ಮೂಲ ನಿವಾಸಿರೇ ನಾಗ ಪೇರು ಮೈತೊಂತಿನಿ ಅಂಚಿ ಬೊಂಡ ಮುಂಡಾಲ ಸಮುದಾಯದಕ್ಕಲು ಪೇರು ಮೈತೊಂತಿನ ಬನ ಉಂಡು ದುಂಬದಕ್ಕಲು ಬಿರುವೇರು ಪೇರು ಮೈಪನ ಬನಲ ಉಂಡು ಇನಿದ ದಿನ ದಾದಾ ತಂಡಕ್ಕೆ ಎನ್ನಗ ನಂಗೆ ಬನ ತುಳ ಪೋಯರು ಜೀತೆ ತುಳುವನಾಗಿರ್ಬೋದು ಕನ್ನಡದ ನಾಗೆ ಅತ್ತ ನಮ್ಮ ಬೊಕ್ಕ ನಮ್ಮ ತುಳು ಭಾಷೆ ಎನ್ಮನೆ ಪರಿಚಯದಗೂ ಸೇರಂಡ ನಾಗಾರಾಧನೆ ಕ್ಷೇತ್ರ ದೈವ ನಾಗೆಲ್ಲ ಬಾತಿರ್ನ ಕನ್ನಡೋಡು ನನ್ನ ಒಂತ ಸಮಯ ಬಂಡ ದೈವಲ ಕನ್ನಡೋಡು ಬಾತಿರ್ನ ಸ್ಥಿತಿ ಬರು ನಾಗೆಲ್ಲ ಕನ್ನಡೋಡು ಬಾತಿರ್ನ ಬನ ತುಳ ಪೋಯರಜ್ಜಿ ಇತ್ತೆ ನಾಗನ ಕಟ್ಟೆ ಐಟೊಂಜಿ ಪೇರು ಜಪ್ಪೆರಂಜಿ ಒಟ್ಟೆ ಐತ ಬರಟಿ ಬೇರು ಜಿಂಜಾರಂಜಿ ತೊಟ್ಟೆ 354 ದಿನ ನಕ್ಕುರು ತೇರಂಟೆ ಕಂದೊಡಿ ಪುರಿಯೋಲು ಪುರ ಪೋತುಂಡು ವರ್ಷಗರ ಬೇರ್ಮೈ ಬೇರೆ ಪೋಪನಿ ಆನಿ ರಡ್ಡು ಕೊಡಪನ ನೀರು 90 ಅರ್ಚಕೆ ಇಂಚ ಬೆಜಕ್ರನ್ ಹೊರ ಒಂದಾಯರು ಒಂಜಿ ಕೊಡಪನ ಬಾಡಿಯರು ಇಂಚ ಉರ್ದಿಯರು ಕುಡೊಂಜಿ ಕೊಡಪನ ಬಾಡಿಯರು ಆಂಡ್ ಅಡಿಗೆ ಆಂಡ ಪೋಂಡ 10 ವರ್ಷ ಪೂರ್ತಿ ಪುರಿಯೋಲು ನಕ್ಕುರು ಬೈನ ಅವೇನು ಪೂರ ಪೇರ್ ಮೈತಿನ ಈ ತೊಟ್ಟೆರು ಜಿಂಜನ ಬಾಟ್ಲಿಡ್ ತೀರ್ಥ ಪತ್ತೊಂದು ನಂಗೆ ಪರ್ಯ ನಿಜವಾದ ವೈದಿಕ ತತ್ವ ಪ್ರಕಾರ ಪ್ರಾತಃ ಸಂಧ್ಯದ ತೀರ್ಥ ಮಾಧ್ಯಮ ಸಂಧ್ಯೋಗಾಪುಜಿ ಮಾಧ್ಯಮ ಸಂಧ್ಯದ ತೀರ್ಥ ಸಾಯಂ ಸಂಧ್ಯೋಗಾಪುಜಿ ಆ ವೈದಿಕ ತತ್ವ ಪ್ರಕಾರ ತಪ್ಪು ತೀರ್ಥ ಬಣ್ಣು ನಾವು ಬಾಟ್ಲಿಡ ಬರ್ಪನವತ್ತ ಅವು ಗಂಟೆಲಿರ್ದು ಜಪ್ಪರೆ ಬಲ್ಲಿ ಅಂಚೆತನ ಶಾಸ್ತ್ರ ಉಂಡು ನಮ್ಮ ಪೂರ ಮೂರ್ಖರಾತ ನಾಗಗ ಮೈತಿನ ಅಂಚೆತನ ತನು ಇಡೀ ಕುಟುಂಬದ ಕಲಬೋಡು 7 ಅಪ್ರಾಯದ ಜೋಕ್ಲರ್ದ ಬತ್ತನ ಎಲ್ಪ ಪ್ರಾಯದ ಪರಬೇರೆ ಬರೆ ಮುಟ್ಟ ಐಕಲ ಅಳತೆ ಕೊಡ್ತೇರೆ 7 ಅಪ್ರಾಯದ ಜೋಕ್ಲರ್ದ ತೀರ್ಥದಕಲ ಬಂಡ ಆಜಿ 5 ವರ್ಷದ ಕಲೆಗೆ ಅಕಲ್ನ ಶರೀರದ ಮಲಮೂತ್ರದ ಜ್ಞಾನ ಅಕ್ಕಲೆಗೆ ಪೂಜೆ ಐಕ ಬೋಡಾದ ಅಕ್ಕಲೆಗೆ ಪೋಯರಜ್ಜಿ ಎಲ್ಪ ಪ್ರಾಯದ ಪರಬೇರದ ಮಿತ್ತದ ಅಕ್ಕಲೆ ಬನಕು ಪೋಯರಜ್ಜಿ ದಾಯಕಂಡ ಅಕ್ಕಲೆಗೆ ಲಂಚನೆ ಜೋಕ್ಲೆ ಬುದ್ಧಿ ಆದಿಪ್ಪುಂಡು ಅಕ್ಕಲೆಗೆ ಪೋಯರಜ್ಜಿ ಆಯ್ತ ನಡುತ್ತ ಕುಟುಂಬದ ಮಾತೆರ್ಲ ಪೋಡು ಇಡೀ ಕುಟುಂಬದ ಕಲ್ಲು ಬನಕಬಹುದು ಒಂಜಿಕೊಂಡ ಪೇರು ಒಂಜಿ ಬೊಂಡ ಮೈಪು ಇಜ್ಜಿಂಡ ಆಲ್ಗೆಂದಲಿ ಬೊಂಡದ ಮೈತಿನಿ ಎನ್ನ ಜೀವಿತ ಬೊಂಡ ಎನ್ನ ಐತ ಬೊಂಡ ಅಡೆ ಎನ್ನ ಬತ್ತನು ನಮ್ಮ ಹಿರಿಯ ಐನಾರು ಒರಿ ಬೊಂಡ ಮೈತಂಡ ಅಲ್ಲ ನಮ್ಮ ಬೊಂಡ ಮೈಪುನು ಅಲ್ಲ ನಮ್ಮ ಪೇರು ಮೈಪುನು ನಮ್ಮ ಪಂಪಿನ ಭಾವನೆ ಬರ್ಪುಂಡು ಇತ್ತದಾದ ದುಂಬುದ ಕಾಲೋಡು 100 ಜನ ಬನಕಬಹುದು ನಮ್ಮ ಒಂಜಿ ಕೊಂಡ ಪೇರು ಒಂಜಿ ಬೊಂಡ ಮೈತು ಅಂತ ಇತ್ತೆ ಒರ್ತಿ ಬನಕು ಒಪ್ಪನ್ ಟೀಚರ್ ಮಾತ್ರ ಬಪ್ಪನ್ ಜೋಕುಲು ಬೊಂಬಾಯ್ದು ಬೋನ್ ಅಮ್ಮ ನಿನ್ನ ತಂಬಿಲತ್ತೆ ನಾಗರ ಪಂಚಮೆತ್ತೆ ಎನ್ನೊಂಜಿ ಬೊಂಡ ಎನ್ನೊಂಜಿ ಪೇರು ಎನ್ನೊಂಜಿ ಮಗಲು ಪೂರ ಬೊಂಡು ಈ ಟೀಚರ್ ಬಾಪ ಹರಿಗೆ ನಡಪೇರೆ ಅಪ್ಪುಜಿ ಗೋಡಿ ನಿಲಿಕೆ ಬೊಂಡಲ್ಲ ಕಿಟ್ಲಿ ನಿಲಿಕೆ ಪೇರ್ಲ ಹೋಯ್ತು ಅವು ನಾಗಗ ಗತಿ ಕೆಟ್ಟ ನಂಕ ಮತಿ ಕೆಟ್ಟ ಒಂಜಿಲ ಅರ್ಥ ಆಬುದು ಒಂದು ತಪ್ಪು ನಿಖಲು ಬನ್ಲೆ ನಮ್ಮ ನಾಗೆ ನಮ್ಮ ಅಪ್ಪೆತ್ತ ದೈವ ದೇವರು ನಮ್ಮ ಅಪ್ಪೆತ್ತ ಇದನ್ ಟೀಚರ್ ಡನೆಕೆಯನ್ನು ಇರ್ನ ಮಗಲು ಅಮೆರಿಕದ ಉಳ್ಳಲೆ ಮಗೆಯವರು ಜಪಾನ್ ಉಳ್ಳೆಂದು ಬತ್ತಗ ಮಗೆ ಫೋನ್ ಮಲ್ಪೆ ಅಮ್ಮ ಇರಗ ವಜ್ರದ ನೆಕ್ಲೆಸ್ ಕಣ ಇದೆ ಹಾ ಸೋಕುಂಡು ಮಗ ಅಂಡ ಈ ಚೌತಿ ಬರ್ಬೋಗಲ್ಲ ಬರ್ಪತ್ತ ಮಗಳು ಬಂದ್ಬಿನ ಅಮ್ಮ ಇರಗ ವಜ್ರದ ಬ್ರಾಸ್ಲೈಟ್ ಕನ ಇದೆ ಲಾಯ್ಕುಂಟು ಮಗ ಅಂಡ ಈ ನಾಗರ ಪಂಚಮಿಗಳ ಬರ್ಪತ್ತ ಅಪ್ಪನ ಕಂಟಿಯಲ್ಲಿ ಒಂದು ಪೂರ ಬುಡ್ಚಾಲಿಗೆ ಎನ್ನ ಏಪ ಎನ್ನ ಬಾಲ್ಯದ ಮೋನೆ ತೂಪೆ ನಂಗಲಪ್ಪು ನಮ್ಮ ದೈವಳೆಗಳಂಚನೆ ನಿಖಲ್ನ ಕುಟುಂಬದಡೆ ತಪ್ಪಂದೆ ಪೋಲೆ ವರ್ಷಕ್ಕೆ 2 ಸರ್ತಿ ಕಡಾಖಂಡಿತವಾದ ರಜೆ ಮಲ್ಪಲೆ ನಿಖಲ್ನ ಕತ್ತಲ್ ಸಾರ್ ನಿಖಲ್ತುಲೆ ಯಾನ ದೇಶ ಸಂಕ್ರಾಂತಿ ದಾನಿ ಎನ್ನ ಕುಟುಂಬದ ತಂಬಿಲ ಆನಿದ ದಿನ ಕೋಟಿ ಕೊರ್ಪೆ ಬಂಡಾರಲ್ಲ ಯಾನ ಕಾರ್ಯಕ್ರಮ ಬರ್ಪುಜಿ ಯಾನ ಎನ್ನ ಕುಟುಂಬದ ಅಪ್ಪನ ಚಾಕಿರಿಡುಪ್ಪೆ ನಿಕುಲ್ಲಂಚನೆ ಕುಟುಂಬದ ನಾಗದೇವರಿಗೆ ತನುಮೈಪನಲ್ಪ ಕುಟುಂಬದ ದೈವ ದೇವರಿಗೆ ಮುಡಿಪು ಕಟ್ಟುನಲ್ಪ ವರ್ಷಗೂ 2 ದಿನ ಕಡ್ಡಾಯವಾದ ರಜೆ ಮಲ್ತದೆ ದೈವ ದೇವರನ್ನ ಚಾಕಿರಿ ಮಲ್ಪುಲೆ ಪಂಪನ ಪಾತೆರ ಪಂಡೊಂದು ಇನಿದ ದಿನ ಕಾರ್ಯಕ್ರಮಗಳಿದ್ದಾರೆ ಮಸ್ತ್ ಬಾತೆರಂಡು ದುಂಬದ ದಿನಗಳ ಸಂವಾದ ಕಾರ್ಯಕ್ರಮದಲ್ಲಿ ಮಾತಿರಲ್ಲ ದೈವಾರಾಧನದ ಬಗ್ಗೆ ಚರ್ಚೆ ಮಲ್ಪುಗ ನನ್ನ ದುಂಬುಗು ನಮಸ್ಕಾರ ಮಾಸ್ಟ್ರೇ ಪಂಡೊಂದು ಮಾತ ತಂಡದಕ್ಕಲು ಬೈದೇರೆ ತಿಳಿಕೆದ ಬೊಳ್ಳಿ ದೇವದಾಸ್ ಕಾಪಿಕಾಡ್ ಬರಂದುಳ್ಳೇರು ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು 6 ನಿಖಲನ ಬಂಜಿ ನಿಲಿಕೆ ತೆಲಿಪಾಯರುಳ್ಳೇರು ಯಾನ್ ಬಂಜಿ ನಿಲಿಕೆ 6 ತೆಲಿಪಾಯರ್ ಇತ್ತೇರಂದಂಡ ಯಾನ್ ನಿಖಲಿಗೆ ಮಂಡ್ಯ ನಿಲಿಕೆ ಗೇನದ ಬಡವು ಜಿಂಜಾಯೆ ಅವೇನು ಪೂರ ದೆತೊನ್ಲೆ 6ನ ತೆಲಿಕೆನ ಉಡಲ್ ನಿಲಿಕೆ ದೆತೊನ್ಲೆ ನಿಖಲ ಸಂತೋಷ ಪಡೆಯಲೆ ಪಡೆದ ಬಂಡೊಂದು ಇನಿತ ದಿನ ಏನಲ್ಲ ಇದ್ದಾರೆ
ಕಾರ್ಯಕ್ರಮ ಮಲ್ಪರ ಅವಕಾಶ ಮಲ್ತು ಕೊಡ್ತಾರೆ. ಯಾನ್ ನಿಖಲ ವಿನಂತಿ ಮಲ್ಪುನಿತೆ ತುಳು ಅಕಾಡೆಮಿ ಒಳ್ಳಿ ಪರ್ಬದ ಐಸಿರುಡುಂಡು ಈ ಪೊರ್ತುಡ್ ನಿಖಲ ಮಾತೆಲ್ಲ ಸಹಕಾರ ನಿಖಲು ಕೇಣುವ ನಿಖಲು ದಯ ಮಲ್ತದ ನಿಖಲು ಮಾತ್ರ ನಮ್ಮೊಟ್ಟಿಗೆ ಕೈ ಜೋಡಿಸಬಡು ಪಣಬನ ಪಾತ್ರ ಮಾತ್ರ ತಂದೆ ಅಜಿಪ ವರ್ಷ ಕರಿನಂಚಿತ್ತನ ದೈವದ ಕೊಡಿಯಾಡಿತ ಅಜಿಪ ವರ್ಷ ಕರಿನಂಚಿತ್ತನ ದೈವದ ಕೊಡಿಯಾಡಿದ ಹಿರಿಯಾಕಲ್ನ ಪಟ್ಟಿನೆಂಗ್ಲೆ ಕಡಪುಡ್ಲೆ ಅಕ್ಲಿಗೆ ಮಾತೆರೆಗಳ ಮಾಶಾಸನಗ ಅರ್ಜಿ ಬಾಡ್ನಂಚಿತ್ತನ ಕೆಲಸ ನಮ್ಮ ಅಕಾಡೆಮಿ ಮಲ್ತೊಂದುಳ್ಳ ಪನ್ಪಿನ ಬಾತೆರ ಕೊರಂದು ಬೊಟ್ಟೊಡು ತುಳುವ ತೆಂಬರಿನ ನಟ್ಟುವೆ ತುಳುವಪ್ಪೆ ಯಾನಿರಿನ ಜಡಪತಿ ನಕ್ಲಿನ ಕುರ್ಕುದಲಕ್ಕಲ ನಂಜಿನ ರಕಟ ತುರ್ತುಗಿಡ ಪುಲ ಕಂಟೆನುದಾಪನ ಕಂಟಕ ಕರಿಪುಲ ಒಟ್ಟುಗು ಬದುಕುನ ಗೇನ ಈ ಕೊರ್ಲ ಉದಿಯ ಬೆರಡು ಗಾಳಿ ಕಡಲದ ಉಳಯಿ ಪುಟ್ಟವು ಈಗೇನ ಉಡಲದ ಉಳಯಿ ಯಾನು ಯಾನು ಯಾನನ್ಪಿ ಅಂಟು ಪೋವಡು ಪಿದಯಿ ಮೆಗ್ಗಿ ಪಲೆಯ ನಂಟು ಪುಟ್ಟವಡಿನಿ ಬೊಟ್ಟೊಡು ತುಳುವ ತೆಂಬರಿನ ನಟ್ಟುವೆ ತುಳುವಪ್ಪೆ ಯಾನಿರಿನ ಡೆನ್ನ ಡೆನ್ನ ಡೆನ್ನನ್ಪಿ ಸೊರಲಕ್ಕನಗ ಎನ್ನ ಎನ್ನ ಎನ್ನನ್ಪಿ ಬಂಟು ಬಲಿಪನಗ ನಮ್ಮ ನಮ್ಮ ನಮ್ಮನ್ಪಿ ಉರಲುರಿಪುನಗ ಮೈ ಮೇದ ಮಾಯ ಇನಿನಲಿ ಪುನಗ ಬೊಟ್ಟೊಡು ತುಳುವ ತೆಂಬರಿನ ನಟ್ಟುವೆ ತುಳುವಪ್ಪೆ ಯಾನಿರನ ಬಂದು ಬಂಡೊಂದು ಬಂದುಳೆ ಮಾತೆರೆಗಳ ನಿಖಲ ತುಳುವ ಬಳ್ಳಿ ಮಲ್ಲ ಸೊಲ್ಮೆಲನ ಸಂದಾಯಿತ ಮಲ್ತಂದು ಎನ್ನ ಪಾತೆರೆಗೂ ಮುಗಿತಲ್ಲದ ಚುಕ್ಕಿದೀಪ ಮಾತೆರೆಗಳ ಪೊರ್ಲುಡು ಈ ದೈವಾರಾಧನೆ ಅವಡೆ ನಮ್ಮ ಅತ್ತೆ ಭಾಷೆ ತುಳುತ ಬಗ್ಗೆ ನಮ್ಮ ತುಳು ಭಾಷೆನ ಎಂಚ ಒರಿಪವಡು ಎಂಚ ಬುಳೆಪವಡು ಇಂದತ್ತ ಬಗ್ಗೆ ನಮಕ್ ಮಾತೆರೆಗಳ ಬಾರಿ ಒಂಜಿ ಪೊರ್ಲುಡು ಉಪನ್ಯಾಸ ಮಲ್ತಿನಂಚಿನ ನಮ್ಮ ಮಾತೆರ್ನಲ ಮೋಕೆದ ಶ್ರೀಯುತ ದಯಾನಂದ್ ಜಿ ಕತ್ತಲ್ ಸಾರ್ ಮೇರೆಗೆ ಸೇರ್ದಿನ ಮಾತ ಬಂಧು ಬಾಂಧವರ್ನ ಪರವಾದ ಸೊಲ್ಮೆ ಸಂದ ಒಂದುಲ್ಲೆ ಕಡಲ್ ದಾಂಟದ ಬತ್ತದ ನಮ್ಮ ಈ ಕಾರ್ಯಕ್ರಮನ ನಿರೂಪಣೆ ಮಲ್ದು ಕೊರ್ನಂಚಿನ ರೀತು ಅಂಚನ್ ಕುಲಶೇಖರ್ ಮೇರೆಗ ಒಂಜಿ ಎಲ್ಯ ಮಾನದಿಗೆ ಮೇರೊಂಜಿ ಕಿರು ಪರಿಚಯನೆ ಅನ್ನ ನಿಕ್ಲ ದುಂಬುದಿ ಒಂದುಲ್ಲೆ ರೀತು ಅಂಚನ್ ಕುಲಶೇಖರ್ ಗುಂಡಾದರ ಗೊತ್ತು ಕುಲಶೇಖರ್ ದ ಕುಟುಂಬಸ್ಥರು ಎಲ್ಲೆರ್ದೆ ದೈವ ದೇವರನ ಮಿತ್ತು ಭಕ್ತಿ ಬೊಕ್ಕ ದೈವಲನ ಸೇವೆ ಮಲ್ತು ಮಲ್ಪುನು ಪಂಡ ಮಸ್ತು ಉಮೇದು ವೀರನಾರಾಯಣ ಜನ್ಮಾಷ್ಟಮಿ ಆಚರಣಾ ಸಮಿತಿ ಕುಲಶೇಖರ ಉಂದತ ಸ್ಥಾಪಕ ಸದಸ್ಯರು ಅಂಚನೆ ಕಾರ್ಯದರ್ಶಿ ಕಟ್ಟೆ ಫ್ರೆಂಡ್ಸ್ ಉಂದತ ಸ್ಥಾಪಕ ಸಂಚಾಲಕರು ವೀರನಾರಾಯಣ ದೇವಸ್ಥಾನದ ಸಕ್ರಿಯ ಕಾರ್ಯಕರ್ತೆಯರು ಗಲ್ಫದ ಇತಿಹಾಸಡೆ ಸುರುಕಾದು ದುಬೈಡ್ ತುಳು ಲಿಪಿ ಪುಸ್ತಕದ ಸಹ ಸಂಪಾದಕರಾದ ತುಳು ಲಿಪಿ ಅಪ್ಪ ಭಾಷೆ ಪನ್ಪಿನ ಪುಸ್ತಕನು ಬಿಡುಗಡೆ ಮಲ್ತಿನಾರು ತುಳು ಭಾಷೆದ ಮೋಕೆಡು ದುಬೈದ ತುಳು ಪಾತೆರ್ಗ ತುಳು ಒರಿಪಾಕ ಪನ್ಪಿ ಕೂಟ ಕಟ್ಟದು ತುಳುನಾಡದ ಗೊಬ್ಬುಲೆದ ಲೇಸು ಮಲ್ಪಾವೆರು ಯಕ್ಷಗಾನ ತಮಿತ್ ಮಸ್ತ್ ಮೋಕೆ ಯಕ್ಷ ಮಿತ್ರರು ದುಬೈ ಬಿಲ್ಲವಾಸ್ ದುಬೈ ಧ್ವನಿ ಪ್ರತಿಷ್ಠಾನ ಶನೀಶ್ವರ ಸೇವಾ ಸಮಿತಿ ದುಬೈ ಸೌಹಾರ್ದ ಲಹರಿ ದುಬೈ ಇಂಚಿನ ಅವೇತೋ ಸಂಘಟನೆದ ಸದಸ್ಯರು ಬೊಕ್ಕ ಕಾರ್ಯಕರ್ತೆಯರು ಮೇರು ದುಬೈಡ್ ಕರಿನ ವರ್ಷ ನಡತಿನ ವಿಶ್ವ ತುಳು ಸಮ್ಮೇಳನಡು ತೂಪರಿಕೆ ವಿಭಾಗಡು ತುಳುನಾಡದ ತುಪ್ಪೆ ಪಡಿಮಂಚ ಕಟ್ಟಪುಣಿ ಗುತ್ತುದ ಇಲ್ಲು ಅಂಚಿನೆ ನಾಗಾರಾಧನೆದ ನಾಗಬನ ದೈವಾರಾಧನೆ ಇಂದತ ಬಗೆಲ್ಲ ಮಲ್ತದ ತೋಜಿಪಾಯಿನ ಕೀರ್ತಿ ಮೆರೆಗು ಸಂದಿಂಡು ಈತ ಅತ್ತಂದೆ ಆರ್ಥಿಕವಾದ ಪಿರವರಿನ ಪೊನ್ನು ಜೋಕ್ಲೆನ ಮದಿಮೆಗೆ ಸಹಾಯ ಜೋಕ್ಲೆನ ವಿದ್ಯಾಭ್ಯಾಸಗೂ ಸಹಾಯ ಇಂಚಿನ ಮಾತ ಎಡ್ಡೆ ಕಜ್ಜಡು ತನ್ನನ್ನು ತೊಡಗಿಸಾದ್ದರು ಮಸ್ತ್ ಕಾರ್ಯಕ್ರಮ ಮಲ್ತದ ಅನುಭವ ಇತ್ತಿನ ಮೇರು ಇನಿ ನಮ್ಮ ಕಾರ್ಯಕ್ರಮಗೂ 4 ದಿನ ರಜೆ ಪಾಡ್ದು ಆತು ದೂರದ ದುಬೈ ಹಿಡ್ದು ಬೈದೇರು ಬೇರೆನು ಈ ವೇದಿಕೆಡು ಲೆತ್ತದು ಮಾತಾ ಗಣ್ಯರ್ನ ಸಮ್ಮುಕಡು ಗೌರವ ಮಲ್ಪುನ ಎಂಕ್ಲನ ಈ ಅಮ್ಮೇರ ಕೊಟ್ಟಿಯ ಆರ್ಟ್ಸ್ ಆ್ಯಂಡ್ ಸ್ಪೋರ್ಟ್ಸ್ ಕ್ಲಬ್ದ ಮಕ್ಕಳನ ಕರ್ತವ್ಯ ತುಳುಟೆ ನಿರೂಪಣೆ ಮಲ್ಪುನ ರೀತು ಅಂಚನ್ ಕುಲಶೇಖರ್ ಮೇರೆಗು ತುಳುವ ಬೊಳ್ಳಿ ದಯಾನಂದ ಜಿ ಕಲ್ತಲ್ ಸರ್ ಮೇರು ಶಾಲು ಪದೆತ್ತದು ಗೌರವ ಮಲ್ಪಡು ಪನ್ನದು ಕೇನೊಂದುಲ್ಲೆ ಅವೇ ರೀತಿ ನಮ್ಮ ಅಮ್ಮೇರ ಕೊಟ್ಟೆ ಆರ್ಟ್ಸ್ ಆ್ಯಂಡ್ ಸ್ಪೋರ್ಟ್ಸ್ ಕ್ಲಬ್ದ ಮಾತಾ ಸದಸ್ಯರೆಲ್ಲ ವೇದಿಕೆಯ ಬತ್ತದು ರೀತು ಅಂಚನ್ ಕುಲಶೇಖರ್ ಮೇರನ ಗೌರವಾರ್ಪಣೆಡು ಪಾಲು ಪಡವಿಡು ಪಂಡದು ವಿನಂತಿ ಮಂತೊಂದುಲ್ಲೆ
ಆರ್ಟ್ಸ್ ಮತ್ತು ಸ್ಪೋರ್ಟ್ಸ್ ಕ್ಲಬ್ಬಿನ ಉದ್ಘಾಟನಾ ಸಮಾರಂಭ. ಈ ಸಮಾರಂಭದ ಘನ ಅಧ್ಯಕ್ಷತೆಯನ್ನು ವಹಿಸಿದಂತಹ ಸನ್ಮಾನ್ಯ ಶೀನಪ್ಪ ಪೂಜಾರಿಯವರೇ, ಇದೀಗ ತಮ್ಮೆಲ್ಲರನ್ನೂ ಕೂಡ ತಮ್ಮ ಮಾತುಗಳಿಂದ ಸಂಮೋಹನಗೊಳಿಸಿದಂತಹ ಧಾರ್ಮಿಕ ಭಾಷಣವನ್ನು ಗೈದ ಗೌರವಾನ್ವಿತ ದಯಾನಂದ ಕತ್ತಲ್ ಸರ್ ಅವರೇ, ಈ ವೇದಿಕೆಯಲ್ಲಿ ಆಸೀನರಾಗಿರುವಂತಹ ಎಲ್ಲ ಗೌರವಾನ್ವಿತ ಮಹನೀಯರೇ, ವೇದಿಕೆಯ ಮುಂಭಾಗದಲ್ಲಿ ಉಚಿತವಾದ ಆಸನಗಳನ್ನು ಅಲಂಕರಿಸಿ ಈ ಸಭೆಯ ಅಂದವನ್ನು ಹೆಚ್ಚಿಸಿದಂತಹ ನನ್ನ ಪ್ರೀತಿಯ ಶ್ರೋತೃ ಬಾಂಧವರೇ, ನಿಮ್ಮೆಲ್ಲರಿಗೂ ನನ್ನ ಹೃತ್ಪೂರ್ವಕ ವಂದನೆಗಳು. ಬಂಧುಗಳೇ, ಈ ಪ್ರಪಂಚದ ಎಲ್ಲ ಜೀವರಾಶಿಗಳಲ್ಲಿಯೂ ಕೂಡ ಮಾನವ ಜನ್ಮ ಅತ್ಯಂತ ಶ್ರೇಷ್ಠವಾದುದು. ನಮ್ಮ ಅನೇಕ ಸಂತರು ಕೂಡ ತಮ್ಮ ಪದಗಳಲ್ಲಿ ಮಾನವ ಜನ್ಮದ ಬಗ್ಗೆ ಅನೇಕ ಕವಿತೆಗಳನ್ನು ಹಾಡಿ ನಮ್ಮೆಲ್ಲರ ಕಣ್ಣನ್ನು ಕೂಡ ತೆರೆಸಿದ್ದಾರೆ. ಯಾಕೆ ಮಾನವ ಜನ್ಮ ಶ್ರೇಷ್ಠ? ಮಾನವ ತನಗಿಂತ ಅದೆಷ್ಟೋ ಪಟ್ಟು ಹೆಚ್ಚು ಶಕ್ತಿ ಇರುವಂತಹ, ಬುದ್ಧಿವಂತಿಕೆ ಇರುವಂತಹ ಪ್ರಾಣಿಗಳನ್ನು ಕೂಡ ತನ್ನ ಬುದ್ಧಿವಂತಿಕೆಯಿಂದ ತನ್ನ ಸ್ವಾಧೀನಗೊಳಿಸಿ ಈ ಪ್ರಪಂಚವನ್ನೇ ತನ್ನ ಅಧೀನವನ್ನಾಗಿಸಿಕೊಂಡಿದ್ದಾನೆ. ಆದ್ದರಿಂದಲೇ ಮನುಷ್ಯ ಜನ್ಮ ಅತ್ಯಂತ ಶ್ರೇಷ್ಠವಾದದ್ದು. ಈ ಮಾನವ ಜನ್ಮವನ್ನು ಅವಲೋಕಿಸಿದಾಗ ಈ ಮಾನವ ಅವಸ್ಥೆಯನ್ನು ಸಾಧಾರಣವಾಗಿ ಈ ರೀತಿಯಾಗಿ ವಿಂಗಡಿಸಬಹುದು: ಶೈಶವಾವಸ್ಥೆ, ಬಾಲ್ಯಾವಸ್ಥೆ, ಕಿಶೋರಾವಸ್ಥೆ, ಪ್ರೌಢಾವಸ್ಥೆ ಹಾಗೂ ವಾರ್ಧಕ್ಯ. ಈ ಎಲ್ಲ ಅವಸ್ಥೆಗಳಲ್ಲಿಯೂ ಕೂಡ ನಾವು ಗಮನಿಸಿದಾಗ ಯೌವನಾವಸ್ಥೆ ಮನುಷ್ಯ ಜನ್ಮದ ಸುವರ್ಣ ದಿನಗಳು. ಉಳಿದ ಎಲ್ಲ ಹೆಚ್ಚಿನ ಅವಸ್ಥೆಗಳಲ್ಲಿ ಬಾಲ್ಯ, ಶೈಶವ, ಬಾಲ್ಯ ಈ ಅವಸ್ಥೆಗಳಲ್ಲಿ ಮತ್ತು ವೃದ್ಧಾಪ್ಯದಲ್ಲಿ ಮನುಷ್ಯ ಪರಾವಲಂಬಿಯಾಗಿರ್ತಾನೆ. ಪ್ರಾರಂಭದಲ್ಲಿ ಜನಿಸಿದ ಶಿಶುವಿನಿಂದ ಹಿಡಿದು ಬಾಲ್ಯಾವಸ್ಥೆಯವರೆಗೂ ಕೂಡ ತಂದೆ ತಾಯಂದಿರ, ಗುರು ಹಿರಿಯರ ಮಾರ್ಗದರ್ಶನದಲ್ಲಿ ನಾವು ಅವಲಂಬಿತರಾಗಿರ್ತೇವೆ. ತದನಂತರ ಕೊನೆಯದ್ದು ವಾರ್ಧಕ್ಯ. ಆ ಅವಸ್ಥೆ ಹೇಗಿರ್ತದೆ ಎಂಬುದು ನಮ್ಮ ಸುತ್ತಮುತ್ತಲು ನೋಡಿದಾಗ ನಮಗೆ ಅನುಭವ ವೇದ್ಯವಾಗಿರ್ತದೆ. ಸಾಕೋ ಸಾಕು, ಈ ಜನ್ಮವೇ ಸಾಕು ಎನ್ನುವಲ್ಲಿಗೆ ಮನುಷ್ಯ ಬಂದು ತಲುಪಿರ್ತಾನೆ. ಇನ್ನು ಕಿಶೋರಾವಸ್ಥೆಯ ಬಗ್ಗೆ ಯೋಚಿಸಿದರೆ ಆಗ ತಾನೇ ಬಿರಿವ ಮಲ್ಲಿಗೆಯ ಹೂವಿನ ಹಾಗೆ, ಆಗ ತಾನೇ ಬಿರುವ ಮಲ್ಲಿಗೆಯ ಕಂಪು ನಮ್ಮ ನಾಸಿಕಕ್ಕೆ ಅದೆಷ್ಟು ಸುಖಮಯವಾಗಿರ್ತದೆ ಅಂತ ಹೇಳಿದ್ರೆ ಸುಮಾರು ಹೊತ್ತಿನ ತನಕ ನಾವದನ್ನು ಆಘ್ರಾಣಿಸುತ್ತಿರುತ್ತೇವೆ. ಈ ಕಿಶೋರಾವಸ್ಥೆ ಸಾಧಾರಣವಾಗಿ 1 ರಿಂದ 3 ವರ್ಷಗಳ ತನಕ ಶೈಶವ, 3 ರಿಂದ ಸಾಧಾರಣ 14 ವರ್ಷಗಳ ತನಕ ಬಾಲ್ಯ, 15 ರಿಂದ 18 ತನಕ ಕಿಶೋರಾವಸ್ಥೆ, 18 ರಿಂದ 40 ವರ್ಷಗಳ ತನಕ ಯೌವನ, 40 ರಿಂದ 60 ವರ್ಷಗಳ ತನಕ ಪ್ರೌಢ,
60 ವರ್ಷಗಳ ನಂತರ ವೃದ್ಧಾಪ್ಯ. ಈ ಕಿಶೋರಾವಸ್ಥೆ ಹೇಗಿರ್ತದೆ ಅಂತ ಹೇಳಿದರೆ ಅದರ ಬಗ್ಗೆ ಅನೇಕ ನುಡಿ ಮುತ್ತುಗಳು, ಕವಿತೆಗಳನ್ನು ಕೂಡ ನಾವು ಕೇಳ್ತೇವೆ. ಹುಚ್ಚು ಕೋಡಿ ಮನಸ್ಸು ಅದು 16ರ ವಯಸ್ಸು. ನೀವು ಕೇಳಿರಬಹುದು ಸುಂದರವಾದ ಸುಮಧುರ ಗಾಯನ. ಆಗ ತಾನೇ ಕುತೂಹಲದಿಂದ ಜಗತ್ತನ್ನು ನಾವು ನೋಡ್ತಿರ್ತೇವೆ. ಕನಸುಗಳು, ಆಸೆಗಳು ಮನಸ್ಸಿನಲ್ಲಿ ಮೂಡ್ತಾ ಇರ್ತವೆ. ಸುತ್ತಲೂ ಕಾಣುವಂತಹ ಪ್ರಪಂಚ ಅತ್ಯಂತ ಸುಂದರವೆನಿಸ್ತದೆ. ಹಾಗೆ ಕನಸನ್ನು ಕಾಣ್ತಾ ಕಾಣ್ತಾ ವರ್ಷಗಳನ್ನು ದಾಟಿದಾಗ ಬರುವುದೇ ಯೌವನ ಕಾಲ. ಈ ಯೌವನ ಕಾಲ ಅಂದ್ರೆ ಭೋರ್ಗರೆದು ಧುಮ್ಮಿಕ್ಕಿ ಹರಿಯುವ ಜಲಪಾತದ ಹಾಗೆ. ಶರೀರದಲ್ಲಿ ಚೈತನ್ಯ ಉಕ್ಕಿ ಹರಿಯುತ್ತದೆ. ಮನಸ್ಸಿನಲ್ಲಿ ಆಸೆಗಳು, ಕನಸುಗಳು ಮೂಡಿ ಮೂಡಿ ಸಮುದ್ರದ ತೆರೆಯಂತೆ ಅಲೆ ಅಲೆಯಾಗಿ ಹೊಮ್ಮಿ ಬರ್ತವೆ. ಏನೋ ಮಾಡಬೇಕು, ಒಳ್ಳೆಯದು ಮಾಡಬೇಕು, ಸಮಾಜಕ್ಕೆ ಒಳಿತನ್ನು ಮಾಡಬೇಕು, ಹೆಸರನ್ನು ಸಂಪಾದಿಸಬೇಕು, ಇನ್ನು ಏನೇನೋ ಕನಸುಗಳು, ಏನೇನೋ ಆಸೆಗಳು. ಈ ಯೌವನ ಸಮಯದಲ್ಲಿ ಈ ಯುವ ಶಕ್ತಿ ಅಂತ ಹೇಳಿದರೆ ಬಹು ದೊಡ್ಡ ಶಕ್ತಿ. ಅಂತಹ ಯುವ ಶಕ್ತಿ ಸಾರ್ಥಕವಾಗಬೇಕಾದ್ರೆ ಬಾಲ್ಯದಿಂದಲೇ ಉತ್ತಮ ಸಂಸ್ಕಾರ ಅತ್ಯಂತ ಅವಶ್ಯ. ಕೇವಲ ಶಾಲೆಗಳಿಗೆ ಹೋಗಿ ಪದವಿ ಪಡೆಯುವುದು ಮಾತ್ರವಲ್ಲ, ಶಿಕ್ಷಣವೇ ಸಂಸ್ಕಾರವಲ್ಲ. ಶಿಕ್ಷಣವೇ ಬೇರೆ, ವಿದ್ಯಾಭ್ಯಾಸವೇ ಬೇರೆ, ಸಂಸ್ಕಾರವೇ ಬೇರೆ. ಈಗ ತಾನೇ ನೀವು ಕತ್ತಲ್ ಸರ್ ಅವರು ಹೇಳಿದಂತಹ ಮಾತುಗಳನ್ನು ಕೇಳಿದ್ದೀರಿ. ಯಾವ ರೀತಿ ಗರ್ಭಸ್ಥ ಶಿಶುವಿಗೆ ನಾವು ಸಂಸ್ಕಾರವನ್ನು ಕಲಿಸಬೇಕು, ಗರ್ಭಿಣಿಯಾದ ತಾಯಂದಿರು ಯಾವುದನ್ನು ಕೇಳಬೇಕು, ಯಾವುದನ್ನು ಹೇಳಬೇಕು. ನಿಮಗೆ ಗೊತ್ತಿರಬಹುದು, ಸುಭದ್ರೆಯ ಗರ್ಭದಲ್ಲಿ ಅಭಿಮನ್ಯು ಇರುವಾಗ ಶ್ರೀಕೃಷ್ಣ ಚಕ್ರವ್ಯೂಹದ ಒಳಗೆ ಹೋಗುವಂತಹ ವಿದ್ಯೆಯನ್ನು ಬೋಧಿಸ್ತಾನೆ. ಕೊನೆಗೆ ಹೂ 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 ಅಂತ ಎನ್ನುವಂತಹ ಹೂಂಕಾರ ಕೇಳ್ತಾ ಇರ್ತದೆ. ಕೊನೆಗಾಗುವಾಗ ಕೃಷ್ಣ ನೋಡ್ತಾನೆ, ಸುಭದ್ರೆ ನಿದ್ರಿಸ್ತಾಳೆ, ಆದರೆ ಹೂಂಕಾರ ಮಾತ್ರ ಕೇಳ್ತಾ ಇರ್ತದೆ. ಕೂಡ್ಲೆ ಕೃಷ್ಣನಿಗೆ ಗೊತ್ತಾಗ್ತದೆ ಇದು ಸುಭದ್ರೆಯ ಸ್ವರವಲ್ಲ, ಮಗುವಿನ ಸ್ವರ. ಅಲ್ಲಿಯೇ ನಿಲ್ಲಿಸ್ತಾನೆ. ಹಾಗಾಗಿಯೇ ಅಭಿಮನ್ಯುಗೆ ಚಕ್ರವ್ಯೂಹದ ಒಳಗೆ ಪ್ರವೇಶಿಸುವಂತಹ ವಿದ್ಯೆ ಮಾತ್ರ ಗೊತ್ತಿತ್ತು. ಅದರಿಂದ ಹೇಗೆ ಬರಬೇಕೆನ್ನುವಂತಹ ವಿದ್ಯೆ ಅವನಿಗೆ ಗೊತ್ತಿರಲಿಲ್ಲ. ಅಂದ್ರೆ ನಾವು ಗರ್ಭಸ್ಥ ಶಿಶುವಿನಿಂದಲೇ ನಾವು ತೊಡಗಬೇಕು, ಉತ್ತಮ ಸಂಸ್ಕಾರವನ್ನು ಕಲಿಸಬೇಕು. ಹಾಗೆ ಮಾಡಿದರೆ ಮಾತ್ರ ಶೈಶವದಲ್ಲಿ, ಬಾಲ್ಯದಲ್ಲಿ ಉತ್ತಮ ಸಂಸ್ಕಾರವನ್ನು ಕೊಡುವುದು, ಉತ್ತಮ ಶಿಕ್ಷಣವನ್ನು ಕೊಡುವುದು ತಂದೆ ತಾಯಿಗಳ ಆದ್ಯ ಕರ್ತವ್ಯವಾಗಬೇಕು. ಕೇವಲ ಶಿಕ್ಷಣ ಮಾತ್ರ ಅಲ್ಲ, ಮಗು ಬೆಳೆಯುವಂತಹ ಪರಿಸರ, ಮಗು ಒಡನಾಡುವಂತಹ ಜನರು, ಅವರ ವರ್ತನೆ, ಇವು ಎಲ್ಲವೂ ಕೂಡ ಒಬ್ಬ ವ್ಯಕ್ತಿಯ ವ್ಯಕ್ತಿತ್ವದ ಮೇಲೆ ಪರಿಣಾಮವನ್ನು ಬೀರ್ತದೆ. ಆದ್ರಿಂದ ಬೆಳೆಯುವಂತಹ ವಾತಾವರಣ, ಒಳ್ಳೆಯ ವಾತಾವರಣವನ್ನು ನಾವು ಮಗುವಿಗೆ ಕಲ್ಪಿಸಿಕೊಡಬೇಕು. ಹಾಗೆ ಉತ್ತಮ ಸಂಸ್ಕಾರದಿಂದ ಯಾವ ಮಗು ಬೆಳೆಯುತ್ತದೋ ಆ ಮಗುವೇ ಮುಂದೆ ಸಮಾಜಕ್ಕೆ ಒಳಿತನ್ನು ಮಾಡುವಂತಹ ಒಬ್ಬ ಆದರ್ಶ ವ್ಯಕ್ತಿ ಆಗ್ತಾನೆ. ಆದ್ದರಿಂದಲೇ ಈ ಯುವಕರ ಶಕ್ತಿ ಎನ್ನುವುದು ಸಮಾಜಕ್ಕೆ ಒಳಿತನ್ನು ಉಂಟು ಮಾಡಬೇಕು. ಆಮೇಲೆ ಬಂಧುಗಳೇ, ನೀವು ಗಮನಿಸಿ ನೋಡಿ, ಈ ಪ್ರಪಂಚದಲ್ಲಿ ಯಾರೆಲ್ಲ ಉತ್ತಮ ಸಾಧನೆಯನ್ನು ಮಾಡಿದ್ದಾರೆ ಎಲ್ಲರೂ ಕೂಡ ಮಾಡಿದ್ದು ಯೌವನ ಕಾಲದಲ್ಲೇ. ಆದ್ದರಿಂದಲೇ ಹೇಳ್ತಾ ಇದ್ದೇನೆ, ಈ ಯೌವನ ಕಾಲ ಮನುಷ್ಯನ ಜೀವಿತಾವಧಿಯ ಸುವರ್ಣ ಯುಗ. ಪುರಾತನ ಕಾಲದಿಂದಲೇ ನೋಡಿದಾಗ ಋಷಿ ಮುನಿಗಳು ತಪಸ್ಸನ್ನಾಚರಿಸಿ ಸಿದ್ಧಿಯನ್ನು ಪಡೆದದ್ದು. ದೊಡ್ಡ ದೊಡ್ಡ ರಾಕ್ಷಸರು ಕೂಡ ತಪಸ್ಸನ್ನಾಚರಿಸಿ ದೇವರಿಂದ ವರವನ್ನು ಪಡೆದದ್ದು ಯೌವನ ಕಾಲದಲ್ಲಿ. ಆ ಯೌವನ ಕಾಲದಲ್ಲಿ ಇಂದ್ರಿಯ ನಿಗ್ರಹವನ್ನು ಮಾಡಿ ತಪಸ್ಸನ್ನಾಚರಿಸಿ ಸಿದ್ಧಿಯನ್ನು ಪಡೆಯಬೇಕಿದ್ರೆ
ಆಗ ಅವರ ಸಾಧನೆ ಎಷ್ಟಿರಬಹುದು ನಾವೇ ಯೋಚನೆ ಮಾಡಬೇಕು. ಇದು ಪುರಾತನ ಕಾಲದ ವಿಷಯ ಆಯಿತು. ಆಮೇಲೆ ಬುದ್ಧ ಬೌದ್ಧ ಮತವನ್ನು ಸ್ಥಾಪಿಸಿದ, ಮಹಾವೀರ ಜೈನ ಮತವನ್ನು ಸ್ಥಾಪಿಸಿದ. ಇದು ಇತಿಹಾಸದ ವಿಷಯ ಆಯಿತು. ಆಮೇಲೆ ಭಾರತದಾದ್ಯಂತ ಸಂಚರಿಸಿ ಅಷ್ಟ ದಿಕ್ಕುಗಳಲ್ಲಿ ಅಷ್ಟ ಮಠಗಳನ್ನು ಸ್ಥಾಪಿಸಿ ಜೀರ್ಣವಾಗಿದ್ದಂತಹ ಸನಾತನ ಧರ್ಮವನ್ನು ಎತ್ತಿ ಹಿಡಿದು ಇಡೀ ಭಾರತ ದೇಶವಲ್ಲದೆ ಅನ್ಯ ದೇಶಗಳಲ್ಲಿ ಕೂಡ ಹಿಂದೂ ಧರ್ಮಕ್ಕೆ ಗೌರವವನ್ನು ಸಂಪಾದಿಸಿಕೊಟ್ಟಂತಹ ಶಂಕರಾಚಾರ್ಯರು ಬದುಕಿದ್ದು ಕೇವಲ 32 ವರ್ಷ. ಆ 32 ವರ್ಷಗಳಲ್ಲಿ ಅವರು ಸಾಧಿಸಿದಂತಹ ಕೆಲಸ ಅತ್ಯದ್ಭುತ. ಆಮೇಲೆ ಇತ್ತೀಚೆಗೆ ಆಧುನಿಕ ಕಾಲಕ್ಕೆ ಬಂದಾಗ ತರುಣ ಸನ್ಯಾಸಿ ಎಂದು ಕರೆಯಲ್ಪಟ್ಟಂತಹ ಸ್ವಾಮಿ ವಿವೇಕಾನಂದರು ಚಿಕಾಗೋದಲ್ಲಿ ಭಾಷಣವನ್ನು ಮಾಡಿ ವಿಶ್ವ ಪ್ರಸಿದ್ಧಿಯನ್ನು ಪಡೆದದ್ದು ಕೂಡ ಯೌವನ ಕಾಲದಲ್ಲಿ, ಯುವಕರಾಗಿದ್ದಾಗ. ಇನ್ನು ವಿಜ್ಞಾನ ಯುಗವನ್ನು ಯೋಚನೆ ಮಾಡಿದರೆ ಬಹಳ ಅತ್ಯದ್ಭುತ ಸಾಧನೆಯನ್ನು ಗೈದವರು, ಅತ್ಯದ್ಭುತ ಸಾಧನೆಯನ್ನು ಮಾಡುತ್ತಿರುವವರು ಯುವ ವಿಜ್ಞಾನಿಗಳೇ ಎಂಬುದು ಗಮನಾರ್ಹವಾದ ವಿಷಯ. ಆದ್ದರಿಂದ ಬಂಧುಗಳೇ, ಯುವ ಶಕ್ತಿ, ಆ ಶಕ್ತಿಯನ್ನು ತಡೆಯುವುದಕ್ಕೆ ಖಂಡಿತವಾಗಿ ಯಾರಿಂದಲೂ ಸಾಧ್ಯ ಇಲ್ಲ. ಆ ಶಕ್ತಿಯನ್ನು ಹೇಗೆ ನಾವು ಸಮಾಜದ ಉನ್ನತಿಗೆ ಬಳಸಿಕೊಳ್ಳಬೇಕು, ಇದರ ಬಗ್ಗೆ ನಾವು ಯೋಚನೆ ಮಾಡಬೇಕು. ನಾವು ಆರಾಧಿಸುವ ಗೋಮಾತೆ, ಈ ಭೂಮಿಯ ಕಲ್ಪ ವೃಕ್ಷವೆಂದು ಕರೆಯಲ್ಪಡುವಂತಹ ತೆಂಗಿನ ಮರ, ಇವು ಎರಡರ ಉದಾಹರಣೆಯನ್ನು ತೆಗೆದುಕೊಳ್ಳೋಣ. ಗೋಮಾತೆ ಸಾಧು ಸ್ವಭಾವದವಳು. ಅದಕ್ಕೆ ಕವಿಯೊಬ್ಬರು ಬರೆದದ್ದು ಏನಂದ್ರೆ, ತಾನು ಹುಲ್ಲನ್ನು ತಿಂದು ಒಳ್ಳೆಯ ಹಾಲನ್ನು ಕೊಡುವಂಥವಳು, ತಟ್ಟಿದರೆ ಸಗಣಿಯಾದೆ. ಆ ಸಗಣಿ ಈಗ ಯಾರಿಗೂ ಬೇಡ, ಅದು ಈಗೆಲ್ಲ ಗ್ಯಾಸ್ ಬಂದಿದೆ, ಆಧುನಿಕ ಸಲಕರಣೆಗಳು ಬಂದಿವೆ. ಆದರೆ ಮೊದಲಿನ ಆ ಒಂದು ಸಮಯ ಸಂದರ್ಭವನ್ನು ನಾವು ನೋಡಿದಾಗ ಗೋ ಮಾತೆಯ ಪ್ರತಿಯೊಂದು ಕೂಡ ಈ ಮನುಷ್ಯರಿಗೆ ಉಪಯೋಗಿಸಲ್ಪಟ್ಟಂತವು. ಅದೇ ರೀತಿ ತೆಂಗಿನ ಮರವನ್ನು ತೆಗೆದುಕೊಳ್ಳೋಣ. ಸಿಯಾಳವಾಗಲಿ, ತೆಂಗಿನಕಾಯಿ ಆಗಲಿ, ಮಡಲೆ ಆಗಲಿ, ಕೊನೆಗೆ ಸತ್ತಂತ ಮರವೇ ಆಗಲಿ, ಯಾವುದು ಅನುಪಯುಕ್ತವಲ್ಲ, ಎಲ್ಲವೂ ಉಪಯೋಗಕ್ಕೆ ಬರುವಂತದ್ದು. ಅದೇ ರೀತಿ ಈ ಯುವ ಶಕ್ತಿ, ಇದರ ಕಣವು ಕೂಡ ಸಮಾಜಕ್ಕೆ ಒಳಿತನ್ನು ಮಾಡಬೇಕು. ಈಗ ನಾವು ಗಮನಿಸುತ್ತಿರುವಂತಹ ಗಲಾಟೆ, ದೊಂಬಿ, ಕ್ರೌರ್ಯ, ಅತ್ಯಾಚಾರ, ಮೋಸ, ವಂಚನೆ ಯಾಕೆ ಬಂತು? ನಾವೇ ನೋಡೋಣ. ಅತ್ಯಾಚಾರ ಮಾಡುವಂಥವರು 15 ವರ್ಷದಿಂದ 25 ವರ್ಷದ ಒಳಗಿನವರು. ಭಯೋತ್ಪಾದನೆ ಮಾಡುವಂಥವರು ಅವರು ಕೂಡ ಬಿಸಿ ರಕ್ತದ ತರುಣರು. ಇನ್ನೂ ಕೂಡ ಅನೇಕ ಕೆಟ್ಟ ಕೆಲಸಗಳನ್ನು ಮಾಡುವವರು ಯಾರು? ಇದೇ ಯುವಶಕ್ತಿ. ಯಾಕೆ ಹೀಗಾಯಿತು? ಕಾರಣ ಉತ್ತಮ ಸಂಸ್ಕಾರದ ಕೊರತೆ. ಈ ದಿನ ಅಮ್ಮೇರಿ ಕೊಟ್ಟೆವ ಆರ್ಟ್ಸ್ ಮತ್ತು ಸ್ಪೋರ್ಟ್ಸ್ ಸಂಘದ ಉದ್ಘಾಟನಾ ಸಮಾರಂಭ ಆಗಿದೆ. ಯುವಕರೇ, ನಿಮ್ಮ ಈ ಶಕ್ತಿ ಸಮಾಜಕ್ಕೆ ಒಳಿತನ್ನು ಉಂಟು ಮಾಡಬೇಕು. ಈ ಬಗ್ಗೆ ಒಂದು ಚಿಕ್ಕ ಕತೆ. ಗೋಮಾತೆಯಿಂದ ನಾವು ಪಡೆಯುವಂಥದ್ದು ಶುದ್ಧವಾದ ಹಾಲು. ಒಂದು ಸಲ ಆ ಹಾಲು ಭಗವಂತನನ್ನು ಕುರಿತು ತಪಸ್ಸು ಮಾಡಿತಂತೆ. ತಪಸ್ಸು ಮಾಡಿ ಪರಮಾತ್ಮ ಪ್ರತ್ಯಕ್ಷನಾಗ್ತಾನೆ. ಕೇಳ್ತಾನೆ, ಏನಮ್ಮ, ಯಾಕೆ ನೀನು ನನ್ನನ್ನು ಹೀಗೆ ತಪಸ್ಸು ಮಾಡಿದಿ ಅಂತ. ಆಗ ಹಾಲು ಹೇಳ್ತದೆ, ದೇವ, ನಾನು ಆಕಳಿನಿಂದ, ಎಮ್ಮೆಯಿಂದ, ಆಡಿನಿಂದ, ಕುರಿಯಿಂದ ಬರುವಾಗ ಪರಿಶುದ್ಧಳಾಗಿದ್ದೆ. ಆದರೆ ಈ ಪಾಪಿ ಮಾನವ ನನಗೆ ಹುಳಿಯನ್ನು ಹಿಂಡಿ
ನನ್ನನ್ನು ಕೆಡಿಸಿ ಬಿಟ್ಟಿದ್ದಾನೆ. ನೀನು ನನಗೆ ವರ ಕೊಡಬೇಕು. ನಾನು ಅದೇ ರೀತಿ ಪರಿಶುದ್ಧವಾದ ಹಾಲಾಗಿ ಉಳಿಬೇಕು ಎಂಬುದಾಗಿ ಅವಳು ವರವನ್ನು ಕೇಳ್ತಾಳೆ. ಅದಕ್ಕೆ ಭಗವಂತ ಹೇಳ್ತಾನೆ, ನೋಡು, ಒಂದು ದಿನದ ಹಾಲಾಗಿದ್ರೆ ನೀನು ಬೇಗ ಹಾಳಾಗಿ ಹೋಗ್ತೀಯ. ಹಾಗೆ ನಿನಗೆ ಹುಳಿಯನ್ನು ಹಿಂಡಿ ಮೊಸರನ್ನು ಮಾಡಿದಾಗ 2 ದಿವಸ ನೀನು ಬಾಳಿಕೆ ಬರ್ತಿ. ಅದೇ ರೀತಿ ಮೊಸರನ್ನು ಮಜ್ಜಿಗೆಯಾಗಿ ಕಡೆದಾಗ ಇನ್ನೂ ಕೆಲವು ದಿನಗಳವರೆಗೆ ನೀನು ಬದುಕಿ ಉಳಿಯುತ್ತಿ. ಮಜ್ಜಿಗೆಯನ್ನು ಕಡೆದು ಬೆಣ್ಣೆಯನ್ನು ಮಾಡಿದಾಗ ಇನ್ನೂ ಕೆಲವು ದಿನಗಳವರೆಗೆ ನೀನು ಬದುಕಿ ಉಳಿತೀಯ. ಅದೇ ಬೆಣ್ಣೆಯನ್ನು ಕಾಯಿಸಿ ಘಮಿಸುವ ತುಪ್ಪವನ್ನು ಮಾಡಿದಾಗ ನೀನು ಅದೆಷ್ಟೋ ದಿನಗಳವರೆಗೆ ಪರಿಮಳಯುಕ್ತವಾಗಿ ಇರ್ತಿ. ಅದಲ್ಲದೆ ಇದೇ ತುಪ್ಪ ವರ್ಷಗಟ್ಟಲೆ ಉಳಿದರೆ ಒಳ್ಳೆಯ ಔಷಧವಾಗಿ ಉಪಯೋಗವಾಗ್ತದೆ. ಅದೇ ತುಪ್ಪದಿಂದ ನನ್ನ ದೀಪವನ್ನು ಬೆಳಗಿದರೆ ನೀನು ನನಗೆ ಬೆಳಕಾಗ್ತಿ ಮತ್ತು ನನಗೆ ಪ್ರೀತಿ ಪಾತ್ರಳಾಗ್ತಿ ಎಂಬುದಾಗಿ ಹೇಳಿದಾಗ ಹಾಲು ಮೂಕವಾಗಿ ದೇವರಿಗೆ ಶರಣಾಯ್ತಂತೆ. ಅದೇ ರೀತಿ ಇಂದಿನ ಯುವಕರೇ, ನಿಮಗೆ ಹೇಳುವುದು ಏನು ಅಂತ ಹೇಳಿದ್ರೆ, ವರದಿಯಲ್ಲಿ ನಾನು ಓದಿದ್ದನ್ನು ಕೇಳಿದೆ. ಒಳ್ಳೆಯ ಕೆಲಸಗಳನ್ನು ನೀವು ಮಾಡಿದ್ದೀರಿ, ವಿದ್ಯಾರ್ಥಿಗಳಿಗೆ ಸಹಾಯ ಹಸ್ತವನ್ನು ಚಾಚಿದ್ದೀರಿ. ಅದೇ ರೀತಿ ಮನೆಯಲ್ಲಿ ಹಾಸಿಗೆ ಹಿಡಿದು ಮಲಗಿದಂಥವರಿಗೆ ಉದಾರ ಧನ ಸಹಾಯವನ್ನು ಮಾಡಿದ್ದೀರಿ. ಉತ್ತಮವಾದ ಕೆಲಸವನ್ನು ಮಾಡಿದ್ದೀರಿ. ಅದೇ ರೀತಿ ಇನ್ನು ಮುಂದೆಯೂ ಕೂಡ ಸಮಾಜಕ್ಕೆ ಉಪಯುಕ್ತವಾದ ಒಳ್ಳೆಯ ಕೆಲಸಗಳು ನಿಮ್ಮಿಂದ ಇನ್ನೂ ಆಗಲಿ. ಮತ್ತು ನಿಮ್ಮ ಈ ಸಂಸ್ಥೆ ಶುಕ್ಲ ಪಕ್ಷದ ಚಂದ್ರಮನಂತೆ ವೃದ್ಧಿಸುತ್ತಾ ಬೆಳೆಯುತ್ತಾ ಕೊನೆಗೆ ಹುಣ್ಣಿಮೆಯ ಪೂರ್ಣ ಚಂದ್ರನಂತೆ ಕಂಗೊಳಿಸಿ ಈ ಸಮಾಜಕ್ಕೆ ಬೆಳಕನ್ನು ನೀಡಲಿ. ಮತ್ತು ನೀವೆಲ್ಲರೂ ಕೂಡ ಇನ್ನು ಮುಂದೆಯೂ ಕೂಡ ಅತ್ಯಂತ ಒಳ್ಳೆಯ ಕಾರ್ಯಗಳನ್ನು ಮಾಡುತ್ತಾ ನಮ್ಮ ಈ ಗ್ರಾಮಕ್ಕೆ, ನಮ್ಮ ದೇಶಕ್ಕೆ ಹೆಸರನ್ನು ತರುವಂತೆ ಆಗಲಿ. ಈ ಭೂಮಿಯಲ್ಲಿ, ಪುಣ್ಯ ಭೂಮಿಯಲ್ಲಿ ನೆಲೆಸಿದಂತಹ ಆ ದೈವ ಶಕ್ತಿಗಳು ನಿಮಗೆ ಒಳ್ಳೆಯ ಕಾರ್ಯವನ್ನು ಮಾಡುವಂತೆ ಪ್ರೇರಣೆಯನ್ನು ಕೊಡಲಿ ಎಂಬುದಾಗಿ ನನ್ನ ಪ್ರಾರ್ಥನೆ. ಹಾಗೆಯೇ ಮಲ್ಲಿಗೆ ಹಾರದಲ್ಲಿರುವ ದಾರದ ಹಾಗೆ ಈ ಒಂದು ವೇದಿಕೆಯಲ್ಲಿ, ಅತ್ಯಂತ ಗಣ್ಯಾತಿ ಗಣ್ಯರು ಇರುವಂತಹ ವೇದಿಕೆಯಲ್ಲಿ ನನಗೆ ಕುಳಿತು ನಿಮ್ಮೆದುರು ನಿಂತು 2 ಮಾತುಗಳನ್ನು ಆಡುವಂತಹ ಯೋಗವನ್ನು ಕಲ್ಪಿಸಿಕೊಟ್ಟ ಆ ದೈವಗಳಿಗೆ ಮತ್ತು ಈ ಸಂಘದ ಪದಾಧಿಕಾರಿಗಳಿಗೆ ನನ್ನ ಕೃತಜ್ಞತೆಗಳನ್ನು ಸಮರ್ಪಿಸುತ್ತಾ, ನಿಮ್ಮೆಲ್ಲರಿಗೂ ಇದು ತನಕ ನನ್ನ ಮಾತುಗಳನ್ನು ಕೇಳಿಸಿಕೊಂಡದ್ದಕ್ಕೆ ನಿಮಗೆಲ್ಲರಿಗೂ ಹೃತ್ಪೂರ್ವಕ ಧನ್ಯವಾದಗಳನ್ನು ಅರ್ಪಿಸುತ್ತಾ ನನ್ನ ಈ 2 ಮಾತುಗಳನ್ನು ಶಿರಸ ನಮಿಸಿ ಅಮ್ಮೆರಕೊಟ್ಯ ಕ್ಲಬ್ನ ಸದಸ್ಯರಿಗೆ ಒಳ್ಳೆಯ ಕಿವಿ ಮಾತನ್ನು ಕೊಟ್ಟು ಒಳ್ಳೆಯ ಮಾರ್ಗದರ್ಶನವನ್ನು ನೀಡಿ ಶುಭವನ್ನು ಹಾರೈಸಿದ ಶ್ರೀಮತಿ ವರದಶಂಕರಿ ಇವರಿಗೆ ಧನ್ಯವಾದಗಳು. ಈ ಸುಧರ್ಮ ಸಭೆದ ಗುರ್ಕಾಲ್ಮೆನ ವಯಸ್ಸಿನಂಚಿನ ಶೀನಪ್ಪ ಪೂಜಾರಿ ಆಲಾರು ಮೆರೆಡ್ದು ಗುರ್ಕಾಲ್ಮೆದ ಮದಿಪು ಗೊರಡು ಬಂದು ಕೇನೊಂದು ಎನ್ನ ತರವಾಡದ ಅಪ್ಪೆ ಶ್ರೀ ಧೂಮಾವತಿ ದೈವ ಅಂಚನೆ ಈ ತರವಾಡದ ಕುಲದೇವತೆ ಆಯ್ನಂತಿನ ಶ್ರೀ ಧೂಮಾವತಿ ದೈವಲ್ಲ, ಪರಿವಾರ ದೈವಗಳೆಲ್ಲ ಅಂಚನೆ ಈ ಗ್ರಾಮದ ಮಾತ ದೈವ ದೇವರಿಗೆಲ್ಲ ಮನಸಾರ ವಂದಿಸಾಂಬೆ. ಅವೆಲೆಕ್ಕನೆ ಪವಾಡ ಪುರುಷರ ಆಯ್ನಂತಿನ ಕಾರ್ಣಿಕ ಪುರುಷರು ಕೋಟಿ ಚೆನ್ನೈರಿಗಳ ತರತಗ್ಗಾವಂಬೆ. ಅಂಚನೆ ಈ ವೇದಿಕೆ ಡಿಕ್ಕಿನ ಗಣ್ಯ ವ್ಯಕ್ತಿಗಳಿಗೆಲ್ಲ ಮುಲ್ಪಡ್ದು ನಿರ್ಗಮಿಸೇನ ಮಾತ ಗಣ್ಯರಿಗೆಲ್ಲ ಸೂರುಕಾತೆ ನಮಸ್ಕಾರಗಳನ್ನು ಸಂದಾವೆ. ಅಂಚನೆ ಸೇರ್ದಿಂಚಿನ ಈ ಕುಟುಂಬಸ್ಥೆ, ಈ ತರಬಾಡದ ಕುಟುಂಬಸ್ಥೆರ್ಲ, ಈ ಊರದ ಬಿನ್ನೆರು ಆಸುಪಾಸದಾಕ್ಲೆ ಎನ್ನ ಹಿರಿಯಾಕ್ಲೆ ಕಿರಿಯಾಕ್ಲೆ ಮಾತೆರೆಗಳ ಸೊಲ್ಮೆಗಳ ಸಂದಾವೆ. ಇನಿ ಈ ಮನ್ನಡೆ ಅಮ್ಮೇರಿ ಕೊಟ್ಯ ತರವಾಡದ ಈ ಮನ್ನಡೆ ಅಮ್ಮೇರಿ ಕೊಟ್ಯ ಆರ್ಟ್ಸ್ ಅಂಡ್ ಸ್ಪೋರ್ಟ್ಸ್
ಆರ್ಟ್ಸ್ ಅಂಡ್ ಸ್ಪೋರ್ಟ್ಸ್ ಕ್ಲಬ್ ದ ಈ ಉದ್ಘಾಟನಾ ಕಾರ್ಯಕ್ರಮಡು ಈತ ಮಲ್ಲ ಒಂಜಿ ಲೇಸಡ್ ಒಂಜಿ ಭಾಗವಹಿಸುವಂಚಿನ ಭಾಗ್ಯ ಒದಗಿಸಾಯಿನೈಕೆ ಮಾತೆರೆಗ್ಲ ಏನದು ನಮಸ್ಕಾರ ಪಂಡೊಂದು ಏನು ಸೊನ್ಮೇಲೆ ಸಂದ ಒಂದು ಅಂಚನೆ ಈ ಕಾರ್ಯಕ್ರಮಡು ಎಂಕೆ ಈ ಗುರಿಕಾರ್ಮೆ ಪನ್ಪುಣ ಒಂಜಿ ಅಂಚಿನ ಒಂಜಿ ಸ್ಥಾನ ಕೊರ್ನೈಕೆ ಈ ಕ್ಲಬ್ ದ ಪದಾಧಿಕಾರಿಗಳಿಗೆ ಏನು ಕೃತಜ್ಞತೆಗಳ ಸಂದ ಒಂದುಲ್ಲೆ ಅವೇಲಕ್ಕ ಇನಿ ಉದ್ಘಾಟನೆ ಆಯ್ನಂಚಿನ ಈ ಅಮೇರಿಕೊಟ್ಟಿಯ ಆರ್ಟ್ಸ್ ಅಂಡ್ ಸ್ಪೋರ್ಟ್ಸ್ ಕ್ಲಬ್ ದ ದುಂಬುದ ಅಕ್ಕಲ ಮಾತ ಚಟುವಟಿಕೆಗಳಿಗೆಲ್ಲ ಶುಭವನ್ನು ಕೋರೊಂದುಲ್ಲ ಇತ್ತೆ ದೆಕ್ಕದೊಂಬು ಬಾರಿ ಪೊರ್ಲುಡು ಧಾರ್ಮಿಕ ಭಾಷಣ ಮಲ್ತೇರು ನಮ್ಮ ದಯಾನಂದ ಕತ್ತಲ್ ಸರ್ ಧಾರ್ಮಿಕದ ಒಂಜಿ ಸುರಿಮಳೆನೇ ಮುಲ್ಪ ಬರ್ಸನೆ ಬರ್ಪಾಯರು ಜನಕ್ಕಲೇನು ದಾಲ ಒಂಜಿ ಸೂಜಿ ಬೂರ್ನಂಚಿನ ಬೂರಂಡಲಾಕ ಏರ್ನಂಚಿನ ಶಬ್ದಕ್ಕೆ ಏರ್ನಂಚಿನ ನಿಶಬ್ದಟ್ಟು ಮಾತೆರ್ಲ ಆರ್ನ ಪಾತೆರನ್ನು ಕೇಂದಿರು ಆರು ಪಂಡಿಲೆಕ್ಕನೆ ನಮ್ಮ ಈ ತುಳುನಾಡದ ಸಂಸ್ಕೃತಿ ನಾಶ ಆವೊಂದುಂಡ ಸಂಶಯ ಒಂದು ಏರೆಡ್ದು ನಾಶ ಆವೊಂದುಲ್ಲ ಏನೇ ಏರ್ಲ ನಾಶ ಮಾಡ್ತೊಂದಿದ್ದೀರಿ ನಮ್ಮನೆ ನಾಶ ಮಾಡ್ತೊಂದುಲ್ಲ ಸಾಧಾರಣ ಆದ್ರೆ ನಮ್ಮ ಭಾರತೀಯ ಸಂಸ್ಕೃತಿ ಬುಲ್ಪಾಯಿಲೆ ಕೂಡಲೇ ನಮ್ಮ ದೈನಂದಿನ ಚಟುವಟಿಕೆಗಳು ಮಾತರ ಶುರುವಾಪಿನಿ ದೇವದೇವರಿಗೆ ನಮಸ್ಕಾರ ಮಾಡ್ತದೆ ಲಕ್ಕಿ ಕೂಡ್ಲೆ ದುಂಬದಾಕಲೆ ರಡ್ಡು ಕೈಲ ನಮ್ಮ ದೇವರಿಗೆ ನಮಸ್ಕಾರ ಮಾಡ್ತದೆ ಶಿವ ಶಿವ ಅತ್ತನ ರಾಮ ರಾಮ ಇಂಚಿನ ಜಪ ಮಾಡ್ತದೆ ಲಕ್ಕ ಹೊಂದಿತ್ತೇರು ಆಂಡ ಇತ್ತೆ ನಮ್ಮ ಜೀವನ ದಾದ ಮಾಡ್ತೊಂದುಳ್ಳೇರು ಲಕ್ಕಿ ಕೂಡ್ಲೆ ಕೈ ಪಾಡ್ನೆ ಮೊಬೈಲ್ ಓಲುಂಡು ತಲೆಂಬುದ ಅಡಿಟ್ಟೆ ಉಪ್ಪು ಅವತ್ತನ ಬೆಡ್ಡಿಟೆ ಐನ ಆಡುಣೆ ನಾಡದೆ ಐಕ ಸುಣ್ಣ ಪೂಜನೆ ಫಸ್ಟಿಗೆ ಇಂಚಿನ ಸಂಸ್ಕೃತಿ ಅಪ್ಪ ಈ ಸಂಸ್ಕೃತಿನ ಏರು ಹಾಳು ಮಾಡ್ತೊಂದು ನಮ್ಮನೇ ಹಾಳು ಮಾಡ್ತೊಂದಲ್ಲ ನಮ್ಮ ನಮക്ക് ದೇವರು ನಮ್ಮ ಈ ಜೀವಮಾನಡು ದಾದ ಮಾತ ನಮ್ಮ ಕೊಯ್ಯರು ಏತು ಮಾತ ಸೌಕರ್ಯಗಳು ಮಲ್ತು ಕೊರಿಯರು ಈ ಪುರ್ಲುದ ಪ್ರಕೃತಿ ಕೊರಿಯರು ಆ ಪ್ರಕೃತಿ ಮನುಷ್ಯ ಪನ್ಪಿಣ ಜನ್ಮಡು ಮಾತಾ ಜನ್ಮಡು ಎಡ್ಡೆ ಜನ್ಮ ಮನುಷ್ಯ ಜನ್ಮ ಪಂಡಿರುತ್ತೆ ನಮ್ಮ ಟೀಚರ್ಲು ಅವೇ ಲೆಕ್ಕ ನಮ್ಮನ್ನು ದೇವರು ಮನುಷ್ಯರಾತ್ರ ಸೃಷ್ಟಿ ಮಾಡ್ತೀರಿ ಮನುಷ್ಯರಾತ ಸೃಷ್ಟಿ ಮಾಡ್ತಿನ ಮಾತ್ರ ನಮಕ್ ಬುದ್ಧಿ ಕೊರಿಯರು ಮೆದುಳು ಕೊರಿಯರು ಪಂಚೇಂದ್ರಿಯಗಳನ್ನು ಕೊರಿಯರು ಆತ ಮಾತ್ರ ಎತ್ತು ನಮಕ್ ಬೋಡಾಪುರ ಸಮಯ ಬರ್ಸ ಗಾಳಿ ನೀರು ಮಾತ ಸೌಕರ್ಯ ಕೊರಿಯರು ಆತ ಮಾತ್ರೇನಾ ನಮಕ್ 24 ಗಂಟೆ ಸಮಯ ಕೊರಿಯರು ಒಂಜಿ ದಿನಕ್ಕೆ ದಾಯಿಗೆ ದೇವರ ಕೋರ್ನಂಚಿನ ಬುದ್ಧಿಶಕ್ತಿಯನ್ನು ಉಪಯೋಗಿಸಾದ ನಮ್ಮ ಮುಂದುವರಿಸೋಡು ನಮ್ಮ ಸಂಸ್ಕೃತಿನ ಒರಿಪಾವುಡು ಪನ್ಪಿನ ಉದ್ದೇಶ ಕೊರದುಳ್ಳೇರು ಆಂಡ ನಮ್ಮ ದೇವರಿಗೆ ದಾದ ಕೊರೊಂದುಲ್ಲ ನಮ್ಮ ಏರಾಳ ದೇವರನ್ನ ನೆನಪು ಮಲ್ಪೋಣ ಇತ್ತ ದೇವರನ್ನ ಕಡಿಮೆ ನೆನಪು ಕಡಿಮೆ ಒಂದು ಬರೋಂದುಂಡು ಜವಣರು ಕೇನಿರ ಸೊಲ್ಲು ಮಲ್ತೇರು ದೇವರ ದಾದ ಮಲ್ಪೇರ ಆಪುಂಡು ಮಾತೆಲ್ಲ ಪನ್ಪೆರದ ದುಂಬು ಪುಟ್ನಗಣೆ ಬರೆ ಒಂದು ಬತ್ತನಂಚಿನವು ಅವು ಆವೊಂದೇ ಓಡು ಅವು ಟೈಮ್ಗು ಅವು ಆವೊಂದೇ ಬೋಡು ಅವಾಗ ದೇವರದ ನಮ್ಮ ಎಡ್ಡೆ ಮಲ್ತ ದಾನ ಪ್ರಯೋಜನ ಕೆಲವರು ಪಣೊಂದುಳ್ಳೇರು ದೇವರು ಎಂಕದ ಆಳ ಕೊರಜೇರು ಆಯಗ ದುಡ್ಡು ಕೊರಿಯರು ಆಯನ ಮಲ್ಲೆ ಮಲ್ತೇರು ಎನ್ನಡ ದುಡ್ಡು ಇಜ್ಜಿ ಏರು ಪಂಡೇರು ದುಡ್ಡು ಇಜ್ಜಿ ಬಂದು ನಮക്ക് ನಮ್ಮನ ಬುದ್ಧಿಶಕ್ತಿಯನ್ನು ಉಪಯೋಗಿಸವನಂಚಿನ ಸರಿಯಾದ ರೀತಿಯಲ್ಲಿ ಉಪಯೋಗಿಸವಂತ ನಡೆದವರ ನಮ್ಮ ತಿರ್ತು ಬರೋಂದಲ್ಲ ತುಳೆ ಮಾತ ಜನಕುಲಿಗಳ ಪಾಪ ದಾಖಲಾವಡು ಕೂಲಿ ಕೆಲಸ ಒಪ್ಪಣಕ್ಲಾವಡು ಕಡಿಮೆ ಬಂಡ ಒಂದು 700 ರೂಪಾಯಿ ಎಲ್ಲ ಸಂಬಳ ತಿಕ್ಕು
ನಮ್ಮ ದಾದ ಮಾಡ್ತೊಂದಲ್ಲ അതിന് ಸರಿಯಾದ ನಾವು ವಿನಿಯೋಗಿಸೋದಲ್ಲ ಇಜ್ಜ ಕಾರಣ ನಮ್ಮ ಜವನರು ಧಾರಾಳ ದುಷ್ಟ ബുദ്ധികളിൽ അടിമയാവുന്നുള്ളവരും ദുശ്ചേട്ടപ്പുകളിൽ ബലിയാവുന്നുള്ളവരും ಮದ್ಯಪಾನ ಅವೆಲೆಕ್ಕ ಗಾಂಜಾ ಇಂಚಿನ ಇಸ್ಪೀಟು ಗುಂಪುನೆ ಅವತ್ತಿನ ಮೂಲೆ ಕೆಲವು ಶುರುವಾದಂಡೆ ಇಂಚಿನ ಮದುವೆ ಪಾನ್ಪರಾಗಗೆ ಇಂಚಿನ ಹಲವು ದುಶ್ಚಟಗಳುಂಟು ಇದಕ್ಕೆ ಪೂರ ನಾವು ಏತು ಖರ್ಚು ಪಾಡುವ ಇಂದನೆ ಪೂರ ಅಂತ ಕಡಿಮೆ ಮಲ್ಪಿರವಿಲ್ಲ ಆತ ಮಾತ್ರಣ ಇತ್ತದ ಕಾಲೋಡು ನಮ್ಮ ಮಾತ್ರ ಒಂದು ಆಡಂಬರ ಜೀವನ ಮಲ್ತೊಂದುಲ್ಲ നമ്മടെ കാസിക്ക് പണമൊന്നുമില്ല ആണ്ട് നമ്മ ಖರ್ಚಿಗೆ ದಾಲ ಕಡಿಮೆ ಉಂಡ ತುಳೆ ಒಂಜಿ ನಮ್ಮ ಇಲ್ಲ ಎಲ್ಲಿ ಒಂಜಿ ಕಾರ್ಯಕ್ರಮನೇ ಆವಡ ಒಂಜಿ ಮದಿಮ ನಿಶ್ಚಯ ಅವು ಅತ್ತನ ಒಂಜಿ ತೊಟ್ಟಿಲು ಕಟ್ಟುಂಡೆ ಬರ್ತ್ಡೇ ಇಂಚಿನ ಕಾರ್ಯಕ್ರಮಗಳನ್ನು ಮಲ್ಪ ಐಕ್ಕೆ ನಮ್ಮ ಏತು ಖರ್ಚು ಪಾಡೋನ್ನಲ್ಲ ಒಂಜಿ ಮದಿಮೆದ ನಿಶ್ಚಯನೇ ಉಪ್ಪಾಡು ಐತ ದುಮ್ಮನಡಿ ನಮ್ಮ ಗಂಗಸರ ಬರೀರಿ ಏತ ಮಲ್ತೊಂದಲ್ಲ ಐದ ಮನದಣಿ ಅವೇಲಕ್ಕೆ ನಮಕ್ ದುಃಖ ಬತ್ತನಲ್ಲ ಪಾರ್ಟಿ ಮಲ್ಪೋಡು ಸಂತೋಷ ಬತ್ತನಲ್ಲ ಪಾರ್ಟಿ ಮಲ್ಪೋಡು ನಿಕ್ಕೇತ ಖರ್ಚು ಮಲ್ತೊಂದಲ್ಲ ಇತ ಬೇಸರದ ಸಂಗತಿ ಬಂಡ ಇತ್ತೆ ಮಾತೆರೆಗಳ ಸ್ಟೈಲ್ ಆದ ಮಾತ್ರ ಇಲ್ಲದ ಪೊಂಜನಕ್ಲ ಸಮೇತ ಐಕ ಸಪೋರ್ಟ್ ಮಾಡ್ಕೊಂಡ ಕೆಲವು ಉದಾಹರಣೆಗಳು ನಾವು ತಗೊಂಡಿಲ್ಲ ಪೊಂಜನಕ್ಲಿಗೆ ಆಲೋಚನೆ ಮಲ್ಪಡು ನಮ್ಮ ಕಾಸು ನಮ್ಮ ಬೆಂದಿನ ಕಾಸು ದಾಯಿಗಿಂತ ಹಾಲು ಮಲ್ತೊಂದುಲ್ಲ ನಿಕ್ಲು ಸರಿ ಮಲ್ಪೋಡು ಒಂಜಿ ಇಲ್ಲದ ಪೊಂಜ ಸರಿ ತಿನ್ನದಂಡ ಆ ಇಲ್ಲು ಸರಿಯಾಂಡಿ ಆ ಒಂಜಿ ಇಲ್ಲು ಸರಿಯಾಣದಂಡ ಆ ಕುಟುಂಬನೇ ಸರಿಯಾಂಡಿ ಆ ಕುಟುಂಬ ಅಂಚಿನ 10 ಕುಟುಂಬ ಸೇರಿದನಾಗ ಆ ತರವಾಡು ಸರಿಯಾಂಡಿ ಆ ಗ್ರಾಮ ಸರಿಯಾಂಡಿ ಆ ದೇಶ ಸರಿಯಾಂಡಿ ಅವಾಗ ಶುರು ಅಪಡಲ್ಪಡ್ದು ಪೊಂಜಕ್ಲಿ ನಕ್ಲಿ ಪಡ್ದು ಇಚ್ಚದೊಳೆ ನಮ್ಮ ವಿಶ್ವಾಸ ಸೈತಿ ಬೊಕ್ಕ ಸ್ವರ್ಗಕ್ಕೂ ಪೊಪ್ಪವಂತ ಸ್ವರ್ಗಕ್ಕೂ ಪೋಡ್ದಂಡ ನಮ್ಮ ಮುಲ್ಪ ಎಡ್ಡೆಂತಿನ ಕಾರ್ಯವನ್ನು ಮಲ್ಪೋಡು ಅಲ್ಪ ಪೋತಾನಗ ಯಾನ ಮಂತ್ರಿನ ಜನ ಅವತ್ತನ ಏನ ಪಾರ್ಟಿದ ಜನ ಯಾನ ಆದ ಮಾತ ಕೆಲಸ ಮಾಡ್ತಲ್ಪ ಈತ ಮಾತ ಕೆಲಸ ಮಾಡ್ತವಂಡ ಅವು ಒಂಜಿನ ಅಲ್ಪ ಸ್ವೀಕಾರ ಅಪರಾಧ ನಮ್ಮ ಸ್ವಂತ ಒರಿಯರಿ ಎಂಚಿನ ಮಲ್ಪ ದೇಶ ಸೇವೆ ಮಾಡ್ತಿದ್ದ ಏತು ನಮ್ಮ ದೇವರನ್ನ ಪೂಜೆ ಮಾಡ್ತಿದ್ದ ಏತು ನಮ್ಮ ಮನಸ್ಸು ಏತು ಮೃದು ಆದುಂಡು ಅಜ್ಜ ಐದು ಮಾತ್ರ ಅಲ್ಪ ಲೆಕ್ಕ ಕೊಟ್ಟುವರು ಪನ್ಪುಣ ಒಂಜಿ ವಿಶ್ವಾಸ ಅವ ಲೆಕ್ಕನೆ ನಮ್ಮ ಬೇತೆ ಬೇತೆ ಧರ್ಮೋಡುಲ್ಲ ಮಾತ ಧರ್ಮಗಳೆಲ್ಲ ನಮ್ಮ ಪ್ರೀತಿಸವಳು ಕೆಲವು ಕಡೆ ಇಟ್ಟು ನಾವು ತಗೊಂಡುಲ್ಲ ಬೇತ ಧರ್ಮದಾಗ್ಲಿ ಹೀಯಾಯಿಲ್ಸವನೆ ಬೇತೆ ಧರ್ಮದಾಗ್ಲ ಒಂಜಿ ಮೆರವಣಿಗೆ ಪೋನ ಈಗ ಕಲ್ಲು ದಕ್ಕುನೆ ದೇವಸ್ಥಾನದ ಬಗ್ಗೆ ಬೇತೆ ವಿಷಯ ಪನ್ಪುಣೆ ಅವೇ ಲೆಕ್ಕ ತುಳೆ ಇನ್ನು ಮಾತ ಮಲ್ಪುಣೆ ಏರು ಧರ್ಮದ ಬಗ್ಗೆ ತೇರಿಯೊಂದು ನಾಗ್ಲಿ ಧರ್ಮದ ಬಗ್ಗೆ ಕಲಿತನಾಗ್ಲಿಗೆ ಈ ಒಂಜಿ ವಿಚಾರಲ ಒಪ್ಪಂದು ದಾಯಪಂಡ ಮಾತ ಧರ್ಮದ ಉದ್ದೇಶ ಒಂಜಿ ಶಾಂತಿ ಸಮಾಧಾನ ದೇವರೊಬ್ಬನೇ ನಾಮ ಹಲವು ಮಾತೆಲ್ಲ ಬಂದ್ಪೇರು ಮಾತೆಲ್ಲ ಗೊತ್ತಿದ್ದ ವಿಷಯ ಅಂಚನ ನಮ್ಮ ಬೇದ ಧರ್ಮದಾಕಲ್ಲ ದೇವರಿಗೆ ನಮ್ಮ ಹೀಯಾಲಿಸಣ್ಣ ಅವು ಪರೋಕ್ಷ ಅದು ಬರ್ಪನೋಡಿಗೆ ನಮ್ಮ ದೇವರಿಗೆ ತುಳೆ ನಮ್ಮ ಹಿಂದೂ ಸಂಸ್ಕೃತಿ ನಮ್ಮ ದೇವರೇನು ಕೃಷ್ಣನ ರಾಮನ ಇಂಚ ನಮ್ಮ ಪೂಜೆ ಮಾಡ್ತೊಂದಿಪ್ಪ ಅವೇ ಲೆಕ್ಕ ಮುಸ್ಲಿಂ ದಾಖಲು ಅಲ್ಲಾನ ಪೂಜೆ ಮಾಡ್ತೊಂದುಲ್ಲೇರು ಕ್ರಿಶ್ಚಿಯನ್ ದಾಖಲು ಜೀಸಸ್ನ ಪೂಜೆ ಮಾಡ್ತೊಂದುಲ್ಲೇರು ಬೇತೆ ಬೇತೆ ಪುದರು ಮಾತ್ರ ಉಳ್ಳ ತುಳೆ ನೀರಿಗೆ ಬೇತೆ ಬೇತೆ ಭಾಷೆ ಬೇತೆ ಬೇತೆ ಪನ್ಪ ನಮ್ಮ ತುಳುಟು ನೀರುನು ಪನ್ಪ ಕನ್ನಡಟು ನೀರುನು ಪನ್ಪ ಇಂಗ್ಲಿಷ್ ವಾಟರ್ ಪನ್ಪ ಅವೇ ಲೆಕ್ಕ ಹಿಂದಿ ಪಾನಿ ಬೇತೆ ಬೇತೆ ಮಲಯಾಳಟು വെള്ളം ಇಂಚ ಕೆಲವು ಅರ್ಥಗಳುಂಟಾಯಿ ಕೆಲವು ಪದಟ್ಟು ನಾವು ಪಂಡೊಂದುಲ್ಲ ಆಂಡ್ ಅವು ನೀರೇ ಅತ್ತ ಆಯ ಹಿಂದೂ ಆಯ ಆ ನೀರು ಬರ್ಪಿ ಅಂಚಾದ ಏನು ನೀರು ಬರ್ಪು ಬೇದ ಧರ್ಮದಾಯಿ ಪಣಿಯರು ಸಾಧ್ಯತೆ ಉಂಡ
ಅವೇಲೆಕೊನೆ ದೇವೇರ್ನ ಪುದರ್ ಬೇದಿತ್ತನಲ್ಲ ಮಾತ ದೇವೇರ್ಲ ಒಂಜೇ ಪನ್ಪುನ ಭಾವನೆ ನಮ್ಮಟ್ಟ ಮಾತೆರಲ್ಲ ಒಪ್ಪೋಡು ഇനി ഈ അമ്മേരക്കൊട്ടിയുടെ ആർട്സ് ആൻഡ് സ്പോർട്സ് ക്ലബ്ബ് ഉദ്ഘാടനമാണ്. നമ്മ തോന്നുന്നില്ല ഹലವು കണ്ടിട്ട് ക്ലബ്ബുകൾ ഇങ്ങനെ ബറുന്നുണ്ട്. ഈ ക്ലബ്ബുകൾ ദായി ക്ലബ്ബുകളിൽ നമ്മൾ വളർത്തുന്നില്ല. ക്ലബ്ബ് മൽപ്പണത്തെ ഉദ്ദേശം ഇഞ്ചിന ಸಮಾಜ ಸೇವೆ ಪುರ್ಲುದ ಬುದರ್ದೀಪ ಆರ್ಟ್ಸ್ ಆ್ಯಂಡ್ ಸ್ಪೋರ್ಟ್ಸ್ ಕ್ಲಬ್ ಅಂಡ ಕೆಲವು ಕಡೆ ಇಟ್ಟது ಅದು ಮಲ್ತೊಂದುಲ್ಲೇರು ಕೇವಲ ಒಂಜಿ ಕ್ಯಾರಂ ಬೋರ್ಡ ಅವಳು ಪಾಡುದು ಒಂಜೈക്ക് ಲೈಟನ್ನು ತೂಕಾದು ರಾತ್ರಿ 16 ಗಂಟೆ ಮಟ್ಟ ಚೊಟ್ಟುನ ಬೇಲೆ ಒಂದು ಅದು ಒಂಜಿ ಆರ್ಟ್ಸ್ ಆ್ಯಂಡ್ ಸ್ಪೋರ್ಟ್ಸ್ ಕ್ಲಬ್ದ ಬೇಲೆ ಇಜ್ಜಿನಂಡ ಒಂಜಿ ವರ್ಷಗಾರ ಒಂಜಿ ಕ್ರಿಕೆಟ್ ಆಡಂಬರದ ಕ್ರಿಕೆಟ್ ಐಗೆ ಏತೋ ಖರ್ಚು ಪಾಡ್ಬೇರು ಊರಿಡೀ ನಟೊಂದು ಪೋಪೇರು ಕಲೆಕ್ಷನ್ ಮಲ್ಪೇರು ಪೊರ್ಲು ಮಜಾ ಮಲ್ಪೇರು ಒಂದು ಆರ್ಸದ ಬೇಲೆ ಒಂಜಿ ಕ್ರಿಕೆಟ್ ಆರ್ಸ್ ಬಂಡ ಏತು ಮಾತು ಉಂಡು ಸಂಗೀತ ಉಂಡು ಭರತನಾಟ್ಯ ಉಂಡು ಕೂಚಿಪುಡಿ ಉಂಡು ಇಂಚಿನ 10 ಹಲವು ಉಂಡು ಒವ್ವಾಂಡ ಮಲ್ಪೇರ ಮಲ್ಪ ಯಕ್ಷಗಾನ ಉಂಡು. ಈ ಕ್ರಿಕೆಟ್ ಪಂದ್ಯಾಟ ಮಾತ್ರ ದಾಯಿ ಇದಕ್ಕೆ ಈ ಮ್ಯಾಚ್ ದೀವೊಂದುಲ್ಲಾರು ದಾಯಿ ಬಾಕಿದ ಕಲೆಕ್ಟುಲಿನ ಮಾತ್ರ ನಿಕ್ಲು ಮ್ಯಾಚ್ ದೀಪಿಜಾರು ಇಂಚಿನ ವಿಷಯಗಳು ಮಾತಾ ಬರೋದು ಮಾತಾ ಜೋಕ್ಲಿಗೆ ಅವಕಾಶ ಕೊಡೋದು ನಮ್ಮ ಆ ಊರದ ಜೋಕ್ಲಿಗೆ ಅವಕಾಶ ಕೊಡೋದು ಕೆಲವು ಕೊಡಿಟ್ಟು ಖಾಲಿ ಆರ್ಟ್ಸ್ ಆ್ಯಂಡ್ ಸ್ಪೋರ್ಟ್ಸ್ ಕ್ಲಬ್ ಮಾಡಿದ ಪುದರ್ದು ವಾರ್ಷಿಕೋತ್ಸವ ಗಾನಗ ಒಲ್ಪಾಡ್ದ ಕುಡ್ಲಾಡ್ದ ಹಿಡ್ದ ಆಪ್ ಹಿಡ್ದ ಕಾಸು ಕೊರದು ಹವ್ಯಾಸಿ ಸಂಘದ ಅಕ್ಲಿನ ಎಪ್ಪಡಾವೀರ ಆಂಡ ನಮ್ಮ ಜೋಕ್ಲಿನ ನೆಗ್ಲೆಕ್ಟ್ ಮಾಡ್ಪೇರು ಅಕ್ಲಿಗೆ ಅವಕಾಶ ದಿಕ್ಕುಜಿ ಇದು ತೋಲೆ ಮುಲ್ಪ ಇನ್ನು ಸ್ಟಾರ್ಟಿಂಗಿಗೆ ಪೊರ್ಲುದ ಮುಲ್ತವೇ ಜೋಕುಲ್ನ ಡ್ಯಾನ್ಸ್ ಯಕ್ಷಗಾನ ನಾಟ್ಯ ಪುರಾಣ ಅವೊಂಜಿ ಎಡ್ಡೆ ಶುಭ ಲಕ್ಷಣ ಅವೇ ಲೆಕ್ಕನೆ ಮಾತ ಜೋಕುಲೆಗಳ ಪ್ರತಿಭೆ ಉಂಟು ಪ್ರತಿಭೆನ ಪಿದಾಯಿ ತೆಪ್ಪೋಡ್ದಾಂಡ ನಮ್ಮ ಮಕ್ಕಳಿಗೆ ಅವಕಾಶ ಮಲ್ಸಿಕೊರಡು ನಮ್ಮನೆ ನಮ್ಮ ಜೋಕುಲಿಗೆ ಅವಕಾಶ ಮಲ್ಸಿಕೊರಜದಾಂಡ ಅಕ್ಲ ಡೈರೆಕ್ಟ್ ಆತ ಓಲು ಪೋಯರಾಪುಂಡು ಇದು ತುಲೆ ನಮ್ಮ ಜೋಕುಲಿಗೆ ಅಕ್ಕಲ ಪ್ರತಿಭೆಯನ್ನು ತೋಜಾವಣ ಒಂದೇ ನಮ್ಮ ಕಲ್ಪದ ಕೊರಣ ಯಾರು ಬುಕ್ಕ ಬೋಡ್ದನಾದ ಅವಕಾಶ ಬರೋದುಂಡು ಚಾನಲ್ಗಳು ಇಟ್ಟು ಕೆಲವು ಕಡೆ ಕೆಲವು ಮಾತಾ ಚಾನೆಲ್ಗಳು ಈ ಡ್ರಾಮಾನ ಅವೆಲ್ಲ ಸಂಗೀತದವ ಅತನ ಕಾಮಿಡಿ ಶೋನ ಇಂಚ ಧಾರಾಳ ಕಾರ್ಯಕ್ರಮಗಳು ಬರೋದುಂಡು ಅಪ್ಪ ನಮ್ಮ ಜೋಕುಲಿನ ಹೈಕೋರ್ಟ್ ತಯಾರು ಮಾಡ್ತಾರೆ ಆತ ಮಾತ್ರ ಈ ಕ್ಲಬ್ಗಳಿಗೆ ಧಾರಾಳ ಜವಾಬ್ದಾರಿ ಉಂಟು. ಕ್ಲಬ್ ಬಂಡ ಒಂಜಿ ಆರ್ಟ್ಸ್ ಆ್ಯಂಡ್ ಸ್ಪೋರ್ಟ್ಸ್ ಕ್ಲಬ್ ಆದಿಪ್ಪಾಡು ಅವು ಆ ಒಂಜಿ ಊರದ ಕನ್ನಡಿ ತಿಲಕೆಗೆ ಕನ್ನಡಿ ಅಕ್ಲಿಗೆ ಧಾರಾಳ ಜವಾಬ್ದಾರಿ ಉಂಡು. ಪರೋಪಕಾರ ಮಲ್ಪೋಡು ಸಮಾಜ ಸೇವೆ ಮಲ್ಪೋಡು ಯಾಕಡೆ ಮುಲ್ಪ ಮಾತಾಡ ಪಣ್ಲೆಕ್ಕನೆ ಏರೆ ಹುಷಾರಿಜ್ಯ ಅಂದ್ರೆ ಅಕ್ಲಿಗೆ ಸಹಾಯ ಮಲ್ಪೋಡು ಅನಾರೋಗ್ಯ ಇಡುತ್ತಿನ ಅಕ್ಲಿಗೆ ಸಹಾಯ ಮಲ್ಪೋಡು ವೃದ್ಧರು ಒಪ್ಪರು ಒಂಜಿ ಇಲ್ಲಾಲು ಪ್ರಾಯದಾಗ್ಲಿ ಮಾತ್ರ ಉಪ್ಪುನ ಇಲ್ಲುಪ್ಪು ಅಕ್ಲಿಗೆ ಸಹಾಯ ಮಲ್ಪೋಡು ಅಕ್ಲಿ ಆಸ್ಪತ್ರೆಗೆ ಕೊಂಡು ಪುಣಂಚಿನ ಅವೇ ಲೆಕ್ಕ ಒಂಜಿ ವಿಷಯ ಬನ್ಪೆ ಎಕಡೆ ಕತ್ತಲ್ ಸಾರು ಪಂಡೇರು ನಮ್ಮ ಅಮ್ಮಗಿತ್ತನಂಚಿನ ಬೆಲೆ ಈ ಲೋಕಡು ಬೇತೆ ಓಳು ಐನ ಅರ್ಥ ನಮಕ್ ನಮ್ಮ ಜೋಕ್ಲೆ ಗೊತ್ತುಂಡ ಇಜ್ಜಿ ಆ ಮರೆತು ಬಿಡ್ಬೇರಕ್ಲೆ ತುಲೆ ಗರ್ಭಿಣಿಯಾತೆ ಕೇವಲ ಆಜಿ ತಿಂಗಳು ಆನಗನೆ ಜೋಕ್ಲೆ ಬಂಜಿದ ಉಳಾಯಿಟೆ ಅಪ್ಪೆಗೆ ಕೀಟಲೆ ಕೊರೊಂದು ಪೇರು ಕೈಕಾರ ಹಾಕೋಣೆ ಅಲ್ಪನೆ ಅವು ಮಾತ ಪ್ರಾಯ ಏನಾಗ್ಲೇ ಗೊತ್ತುಂಡು ಜೋಕ್ಲೆ ಗೊತ್ತಿಪ್ಪಂದು ಅಣ್ಣ ನಿಕ್ಲೆ ಈ ಜೋಕ್ಲೆ ಗೊತ್ತು ಪೇರೆ ಒಳದ ಬನ್ಪೇನು ಆಜಿ ತಿಂಗಳು ಬುಕ್ಕಣೆ ನಿಕ್ಲೆ ಅಪ್ಪೆನ ಬಂಜಿದ ಉಳಾಯಿ ನಿಕ್ಲೆ ಅಲ್ಪ ಕೈಕಾರ ಹಾಕ್ಯಾರ ಅಪ್ಪೆಗೆ ಉಪದ್ರ ಕೊರ ಶುರು ಮಲ್ಪಾರು ಆಂಡ ಇದನ್ನು ಪೂರ ಸಹಿಸೊಂದು ಆ ಅಪ್ಪ ಏತು ಪುರ್ಲುಡು ಕೆಲಸ ಮಾಡ್ತೊಂದು ಪೇರು ನಮಕ್ಕ ತೋಳೆ ನಮ್ಮಂಜಿ ಎಡ್ಡೆ ಒಂಜಿ ಒಣಸದ ಲೇಸಿಗೆ ಪೋಯ ಎಡ್ಡೆ ಒಣಸು ಮಾಡ್ತಾನೆ ಮೃಷ್ಟಾನ್ನ ಭೋಜನ ಅಲ್ಪ ಒಂಜಿ ಕೇವಲ ಒಂಜಿ 500 ಗ್ರಾಮ್ ನಮ್ಮ ಮನಸ್ಸು ಮಾಡ್ತಾ ಇಪ್ಪ
ಅವು ಹತ್ತಿರ ಒಂಜಿ ಮುಕ್ಕಾಲು ಕಿಲತ್ತ ಮನಸ್ಸು ಮಲ್ತಿಪ್ಪ ಆ ಮನಸ್ಸು ಮಲ್ತಾನಕ್ಕೆ ನಮ್ಮ ಬಂಜಿ ಮರ್ಕಟ ಸುರುವಾಂಡು ಬಂಜಿಗೆ ದಿನ ಸುರುವಾಂಡು ನಮ್ಮ ಕಲ್ಪ ಉದಾಸೀನ ಸುರುವಾಂಡು ಅವಳು ಕೊಳ್ಳೋಡು ಜಪ್ಪೋಡು ನಿದ್ರೆ ಮಲ್ಪೋಡು ಆಂಡದುಳೆ ನಮ್ಮ ಅಮ್ಮ ಮೂಜಿ ಕಿಲತ್ತ ಬಾಳೆನ ಬಂಜಿಡಿದಿ ಒಂದು ಕೊರಂಬ ತಿಂಗಳು ಮುಟ್ಟ ಅವು ಪಿದಾಗಿ ಬರೋಡ್ದಾಂಡ ಮೂಜಿ ಕಿಲತ್ತ ಬಾಳೆನ ಬಂಜಿಡಿದಿ ಒಂದು ಏತು ಮಾತ ಕೆಲಸ ಮಲ್ಪರಿ ಇಲ್ಲದ ಕೆಲಸ ಆತ ಮಾತ್ರೇನಾ ಪ್ರಾಣಿಗಳು ಮಾತ್ರ ಪೆದ್ದೊಂದುಂಡು ಪ್ರಾಣಿಗಳು ಪೆದ್ದಿಟ್ಟಿಗೆ ಐತ ಬಾಲೆಗಳು ನಡಪೇರ ಶುರು ಅನ್ಕೊಂಡು 1-2 ನಿಮಿಷದೊಳಗೆ ನಡಪೇರ ಶುರು ಅನ್ಕೊಂಡು ಅವೇ ಲೆಕ್ಕ ಪೇರು ಪರಿಯರ ಶುರು ಮಲ್ಪುಡು ನಮ್ಮ ಜೋಕ್ಲು ಅಂಚನ ನಮ್ಮ ಜೋಕ್ಲು ನಡಪೋಡ್ದಾಂಡ 1 ವರ್ಷ ಮುಟ್ಟ ನಮ್ಮ ಏತ ಜಾಗ್ರತೆ ಮಲ್ಪುಡು ಇಂಚಿನ ಕೂಡ 10 ಹಲವು ಸಮಸ್ಯೆಗಳು ನಮ್ಮ ಪೂರ ಅರ್ಥ ಮಲ್ಪೋಡವ ನೆಂಚಿನ ಬೊಕ್ಕ ನಮ್ಮ ಜೋಕ್ಲಿತ್ತೆ ಕೆಲವು ಆಣ್ ಜೋಕ್ಲಾದಿಪ್ಪಡು ಪೊಣ್ ಜೋಕ್ಲಾದಿಪ್ಪಡು ಮೊಬೈಲ್ಗೆ ನಮ್ಮ ಅಡಿಕ್ಟ್ ಆದಿಪ್ಪು ಮೊಬೈಲ್ ಏತಲ ಪ್ರಯೋಜನ ಉಂಟು ಏತಲ ಹಾಲ್ ಉಂಟು ಏತ ದುಷ್ಪರಿಣಾಮ ಏತಲ ಉಂಟು ಆಯ್ತು ಎಸ್ಪೆಷಲಿ ಪ್ರತ್ಯೇಕದ ಬಂದ್ಪಡೆ ಪೊಣ್ ಜೋಕುಲ್ನ ದಯ ಮಾಡ್ತದೆ 10ನೇ ಕ್ಲಾಸ್ ಕರಿನ ಮುಟ್ಟ ಏರೆಗಲ ಆಣ್ ಜೋಕ್ಲಿಗೆ ಆವಡು ಪೊಣ್ ಜೋಕ್ಲಿಗೆ ಆವಡು ಮೊಬೈಲ್ ಕೊರೋಡ್ಚಿನಿಕ್ಲಿ ದೆಟ್ಟು ಭಯಂಕರ ಮಿಸ್ಯೂಸ್ ಆವೊಂದುಂಡು ಆ ಜೋಕ್ಲೆ ಗೊತ್ತಾಬುಜಿ ಅವೇಲೆ ಕೈಡ್ತ ವಾಟ್ಸಪ್ ಫೇಸ್ಬುಕ್ ಇಂಚಿನ ಧಾರಾಳ ದೋಷಗಳು ಐಕ ಸರಿಯಾದ ಇತ್ತ ಟೀಚರ್ ಮಾಸ್ಟರ್ನಾಕ್ಲ ಬಂದ್ ಪೇರು ಮಾಸ್ಟರ್ನಾಕ್ಲ ಹಾಕ್ಲಿಕ್ಕೆ ಸಪೋರ್ಟ್ ಮಾತಾಡ್ಲ ಮೊಬೈಲ್ ಬೋರ್ಡ್ಗೆ ಐಟ್ ನೆಟ್ ಬೋರ್ಡ್ಗೆ ಒಂಜಿ ಎಸ್ಸೆ ಕೊರಿಯರ ಎಸ್ಸೆ ಕೊರ್ನಾಗ ಮಾಸ್ಟರ್ನಾಕ್ಲ ಅನ್ಪುಣೆ ಅವು ನೆಟ್ ಹಿಡಿದು ಎಪ್ಪಳಿ ನಿಕ್ಲಿ ನೆಟ್ ಹಿಡಿದು ಇಕ್ಕೊಂಡು ಅವೇಲೆಕ್ಕ ಒಂಜಿ ಪ್ರಬಂಧ ಬರೀ ಹೊಡ್ದಾಂಡ ಐದು ತಯಾರು ಮಲ್ಪಡ್ದಾಂಡ ಮಾಸ್ಟರ್ಗೆ ಪಂಡು ತೋರ್ಪೇರು ಅವು ನೆಟ್ಟಿಡುಂಡು ದೆಪ್ಪಲೆ ಜೋಕ್ಲೆ ಇಂಚಿನ ಪೂರ ಜವಾತ ಅವು ತಪ್ಪತ್ತ ಒಂಜಿ ಎಲ್ಲಿಯ ಕತೆ ಬಂಟೆ ಮೊಬೈಲ್ದ ಪೊರ್ತಾಂಡು ಆಂಡಲ ಒಂಜಿ ಎಲ್ಲಿಯ ಕತೆ ಮೊಬೈಲ್ ದುಷ್ಪರಿಣಾಮ ಏನೋ ಸರ್ವಿಸ್ ಉಡುಪುಣಗ ಉಪ್ಪಲಡೆ ಒಂಜಿ ಪೊಣ್ಣು ಮಿಸ್ಸಿಂಗ್ ಆಂಡ್ ಮಿಸ್ಸಿಂಗ್ ಆತನ ಕೇಸ್ ಬತ್ತನ ಆ ಟೈಮ್ಗೆ ಈ ಮತಾಂತರ ಮಾಲ್ಪಣ ಅಂತಿನ ಆ ಕೇಂದ್ರ ಹಿಡ್ದು ಎಂಕಲ್ನ ಸ್ಟೇಟ್ಗೆ ಆಯ್ತು ಒಂಜಿ ರಿಪೋರ್ಟ್ ಬರ್ತದೆ ಒಂಜಿ ಪೊಣ್ಣು ಮಂಜೇಶ್ವರದ ಜಾಗದ ಒಂಜಿ ಪೊಣ್ಣು ಅಲ್ಪ ಬತ್ತು ಕನ್ವರ್ಟ್ ಆತಂಡು ಪಂಡದ ಎಂಕ್ಲೆಗೆ ಸೀಕ್ರೆಟ್ ಆದ ಮೆಸೇಜ್ ಬರ್ತದೆ ಅವು ಬಲವಂತಡು ಕನ್ವರ್ಟ್ ಆಯಿನ ಅತ್ತ ಪಂಡದ ಆಯ್ನ ಎಂಕ್ವೈರಿ ಮಲ್ಪಡು ಅನ್ನೋದು ಅಪ್ಪ ಆಯ್ತ ಜವಾಬ್ದಾರಿ ಎಂಕ ದಿಕ್ಕಂಡು నువ్వు ಬೇತೆ ಉಳ್ಳತ್ತು ಉಪ್ಪಲಡು ಬಸ್ ಸ್ಟ್ಯಾಂಡ್ ಕೈತ ರೈಲ್ವೆ ಸ್ಟೇಷನ್ ಕೈತಾರೆ ಅಪ್ಪ ವಿಷಯ ಪೋದು ತೆರ್ನಾಗ ವಿಷಯಿಂಚನೆ ಈ ಪೊಣ್ಣಾಗ ಮಿಸ್ಕೋಲಟು ಪರಿಚಯ ಒಂಜಿ ಹುಡುಗಾನ ಅನ್ಯ ಧರ್ಮದಾಯ ಮಿಸ್ಕೋಲಟು ಪರಿಚಯ ಅಕ್ಲು ಪಿರ ಆ ಇಡೀ ಬರಿಯರು ಶುರು ಮಾಡ್ತೀವಿ ಬತ್ತದ ಅಕ್ಲು ಪಾತೆರ ಶುರು ಮಾಡ್ತೇರು ಪಾತೆರ ಶುರು ಮಾಡ್ತದೆ ಅಕ್ಲು ಪಂಡೇರು ಆಯ್ ಪಂಡೆ ಈ ಸಂಗತಿ ಮಲ್ಪು ಈ ನಿನನಿಯನ ಒಂಜಿನ ಲೆಪ್ಪೆ ಈ ಆಡೆ ಬಲ್ಲ ಆಯ್ ಕೋಟೆಂದೈ ಆಡೆಗೆ ಬಲ್ಲ ಬೊಕ್ಕ ಬನ್ನಗ ಇಲ್ಲಲ್ಲ ಪಾನೋಡು ಎಂಕ ಕೆಲಸಗೂ ಇಂಟರ್ವ್ಯೂಗೆ ಬೈದಿಂಡು ಅಪ್ಪ ಆಡೆ ಬರೋಡು ಬಂಡದು ಸರಿ ಪಂಡದು ಬಲ ಅವೇ ಲೆಕ್ಕ ಇಲ್ಲಲ್ಲ ಅಪ್ಪ ಅಮ್ಮಡ ಪಂಡಲು ಪಪ್ಪ ಎಂಕ ಇಂಟರ್ವ್ಯೂಗೆ ಬತ್ತಿಂಡು ಕೋಟೆ ಎಂಬುದು ಎಂಕ ಪೋಡು ಅಂದು ಇಂದುವೇ ಪಾಪ ಪಪ್ಪ ರೈಲ್ವೆ ಸ್ಟೇಷನ್ ಪೋದು ಟ್ರೈನ್ ಕುಳ್ಳಾದು ಬಾಳೆಗೆ ಟಾಟಾ ಮಾಡ್ತು ಬಿಟ್ಟು ಈ ಪೊಣ್ಣಾಗ ಒಂದು ಕರಿದು ಬತ್ತಾನಾಗ ಪಿರ ಪೋಲು ಬತ್ತಂಡು ಯಾವ ಕೆಲಸ ಅಲ್ಲಿಗೆ ತಿಕ್ಕೊಂಡು ಬಂಡದು ಅಂಚೆ ಇಂಬಲು ಪೊಪ್ಪಟ ಪಂಡಲು ಎಂಕ ಕೆಲಸ ತಿಕ್ಕೊಂಡು ಆ ಕೆಲಸಗೂ ಪೊಪ್ಪೆ ಪಂಡದು ಆಡ ಪೋದು ಪೆರ್ಪ ತಿಂಗಳು ಬರೋಂದಿತ್ತಾಲು ಮಾತ್ರ ಆಳಿಗೆ ಅಲ್ಪ ರಿಜಿಸ್ಟರ್ಡ್ ಮ್ಯಾರೇಜ್ ಅಂಡು ಒಂದು ಒಂಜಿಲ ಪೊಪ್ಪ ಗೊತ್ತಾಪುಜಿ ಇಂಬಲ ತಿಂಗಳು ಬರೋಂದಿಪ್ಪಾಲು ತಿಂಗಳು ರಜೆ ಕರಿದು ಪೋಪೆ ಪಣ್ಣಾಗ ಇಂದುವೇ ಪಪ್ಪ ರೈಲ್ವೆ ಸ್ಟೇಷನ್ ಕೊಡುದು ಟ್ರೈನ್ ಉಳ್ಳಾದ ಬಿಡ್ಪೇರು ಇಂಚಿನ ದುಷ್ಪರಿಣಾಮ ಬರ ಏತಲಾ ಉಂಟು ಹೆಚ್ಚು ಬರ್ತದೆ ಪಾತ್ರೆ ಟೈಮ್ ಇಜ್ಜಿ ಪೊರ್ತು ಪೋವೊಂದುಂಡು ಈ ಇನಿ ಉದ್ಘಾಟನೆ ಆಯ್ನಂಚಿನ ಈ ಅಮ್ಮೇರಿ ಕೊಟ್ಟ ಆರ್ಟ್ಸ್ ಅಂಡ್ ಸ್ಪೋರ್ಟ್ಸ್ ಕ್ಲಬ್ ಎಡ್ಡೆ ಕ್ರೀಡಾಪಟುಗಳು ಆವಡು ಅವೇಲೇಕ ಕಲೆಕ್ಟ್ ನಟನೆ ಆವಡು ಯಕ್ಷಗಾನ ಆವಡು ಮಾತೆ ಇಟ್ಲ ಈ ಊರುಟ್ಲ ಹೊರ ಊರ್ಟ್ಲ ವಿದೇಶಟ್ಲ ಪೊರ್ಲುಡು ಪುದರು ಕಣಪನಂಚಿನ ಪ್ರತಿಭೆಗಳು ಮುಲ್ಪ ಉಂಟಾವಡು ಬಂಡದು ಇಕ್ಲೆ ಮಾತೆರ್ಗಳ ಶುಭನ ಹಾರೈಸೊಂದು ಎನ್ನರಡ್ಡು ಪಾತ್ರೆಗಳು ಮುಂತಾಪೆ ಕಾರ್ಮೆನೆ ವಹಿಸಿದೆ ಸಮಾಜಡು ನಮ್ಮ ಮಾತೆರ್ಲ ಸೌಹಾರ್ದಯುತ ಜೀವನಡು ಬದುಕಗ ಪಂಡ ಎಡ್ಡೆಪುದ ಪಾತ್ರೆಯನ್ನು ಪಂಡಂಚಿನ ಮಲ್ಲ ಬೆನ್ನೆರಗೆ ಸೊಲ್ಮೆಲು ಒವೆ ಒಂಜಿ ಲೇಸ ಅವಡೊಂದಂಡ
ಬಂಧು ಬಾಂಧವರು ಪ್ರಯೋಜಕರಾದ ಇನಿ ಮಸ್ತ್ ಜನ ನಮಕ್ ಬೆರಿ ಸಹಾಯ ಕೊಡ್ತೇವೆ. ಒಂಜಿ ಕೈಟ್ ತಾಟಿ ಬೊಟ್ಟರೆ ಇಂಚ ಸಾಧ್ಯ ಇಜ್ಜಿ ಅಂಚನೆ ಈತ ಮಲ್ಲ ಲೇಸೆ ಮಲ್ಪೊಡು ಅಂಡ ನಮಕ್ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಮಸ್ತ್ ಜನತ ಬೆರಿ ಸಹಾಯ ಉಂಡು. ಮಕ್ಕಳಿಗೆ ಮಾತಾ ಸೊಲ್ಮೆ ಸಂದಾಯಿತ ಮಲ್ಪರೆ ಶ್ರೀಧರ್ ಅಮ್ಮೇರಿ ಈ ಸುಧರ್ಮ ಸಭೆಟ್ ಪಾಲ್ಪಡೆದು ಬತ್ತನಂಚಿನ ಮಾತಾ ಗಣ್ಯ ವ್ಯಕ್ತಿಗಳಿಗೆ ಯಾನ್ ಅಮ್ಮೇರ ಕೊಟ್ಯ ಆರ್ಟ್ಸ್ ಅಂಡ್ ಸ್ಪೋರ್ಟ್ಸ್ ಕ್ಲಬ್ ದ ಪರವಾದ ಸೊಲ್ಮೆ ಸಂದ ಒಂದಲ್ಲೇ ಅಂಚನೆ ನಮಕ್ ಲೈಟಿಂಗ್ಸ್ ಸಹಕಾರ ಮಂತನಂಚಿನ ಜ್ಯೋತಿ ಲೈಟಿಂಗ್ಸ್ ಬುಕ್ಕ ಪೂರ ರೀತಿಯ ಸಹಕಾರ ಮಂತನಂಚಿನ ಅಮೀನ್ ಕುಟುಂಬಸ್ಥರು ನಂಗೆ ಅವಕಾಶ ಮಂತುಕೊರ್ನಂಚಿನ ಅಮೀನ್ ಕುಟುಂಬಸ್ಥರು ಬುಕ್ಕ ಮುಕ್ಳಿಗೆ ಮಾತಾರಿಗಳ ಎಂಕಲ್ನ ಕ್ಲಬ್ ದ ಪರವಾದ ತ್ರಿಪುರಾಂಬಿಕೆ ಲೈಟಿಂಗ್ಸ್ ಮುಕ್ಳಿಗ್ಲ ಸೊಲ್ಮೆ ಸಂದ ಒಂದಲ್ಲ ಅಂಚನೆ ತಾಂಡವಂ ಡ್ಯಾನ್ಸ್ ಗ್ರೂಪ್ ದ ಮಾತಾ ಮ್ಯಾನೇಜರ್ಸ್ ಬುಕ್ಕ ನಿರ್ದೇಶನ ಮಲ್ತಿನಂಚಿನ ಮಾತರಿಗಳ ಎಂಕ್ಲ ಅಮ್ಮೇರ ಕೊಟ್ಯ ಸ್ಪೋರ್ಟ್ಸ್ ಅಂಡ್ ಆರ್ಟ್ಸ್ ಅಂಡ್ ಸ್ಪೋರ್ಟ್ಸ್ ಕ್ಲಬ್ ಪರವಾದ ಸೊಲ್ಮೇಣ ಸಂದ ಒಂದಿಲ್ಲ ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮದ ಪೊರ್ಲುಗು ಬಹುಶಃ ಆಸ್ಕ್ ಅಬ್ರಾಡ್ ಪಂಡ ಅಮೇರ ಕೊಟ್ಯ ಗಲ್ಪುಡಿತ್ತಿನ ಕೆಲವು ಸಂಸ್ಥೆದ ಮೆಂಬರ್ಸ್ ನಕ್ಲೆ ಮಸ್ತ್ ಸಹಕಾರ ಮಲ್ತಾರೆ. ಇನ್ನಿತ ನನ್ನ ದುಂಬಾಪನ ನಾಟಕಗೂ ಅಕ್ಲೆಗ್ಲ ಯಾನ್ ಸೊಲ್ಮೆ ಸಂದ ಒಂದಲ್ಲ ಅಂಚನೆ ತುಳು ಪಾತ್ರಗ ತುಳು ಒರಿಪಾಗ ಅಕ್ಲನಲ ಈ ಇಂಥ ಕಾರ್ಯಕ್ರಮಡು ಪಾಲ್ಪಡೆದುಲ್ಲೇರು ಅಕ್ಲೆಗ್ಲ ಎನ್ನ ಸೊಲ್ಮೆಲು ಎನ್ ಕ್ಲಬ್ ದ ಪರವಾದ ಸೊಲ್ಮೆಲು ಅಂಚನೆ ನೆರೆಕರದ ಸಂಘ ಸಂಸ್ಥೆ ಮಾತೆಲ್ಲ ಎಡ್ಡೆ ಸಹಕಾರ ಮಲ್ತೇರು. ನೆರೆಕರ ತಗಲು ಬುಕ್ಕ ಕೆಲವೊಂಜಿ ವ್ಯಕ್ತಿಗಳು ಎಡ್ಡೆ ಪರ್ಸನಲ್ ಆದ ಪನಿಯರ ಮಸ್ತ್ ಉಂಡು ಅಂಚ ಅಕ್ಲಿಗೆ ಮಾತರಿಗಳ ಬುಕ್ಕ ಮೆಂಬರ್ಸ್ ಮಾತರಿಗಳ ಮುಕ್ಲಿಗೆ ನಾನು ಧನ್ಯವಾದ ಕೊರೊಂದುಲ್ಲೆ ಸೊಲ್ಮೇಲು ಅಂಚನೆ ಪ್ರೇಕ್ಷಕರು ದೇವರಂದು ಪನೊಲಿ ಪ್ರೇಕ್ಷಕರು ನಿರ್ದಾದೆ ಒವೇ ಒಂಜಿ ಕಾರ್ಯಕ್ರಮ ಆಯ್ತಾ ಸಕ್ಸಸ್ ಪಂಡ ಅವು ಎಡ್ಡೆಡ್ ಆವಡ್ ನನ್ನ ಪ್ರೇಕ್ಷಕರನ ಸಹಕಾರ ಖಂಡಿತವಾದಿಲ್ಲ ಮುಖ್ಯ. ಆ ಪೊರ್ಲು ಸಹಕಾರ ಮಲ್ತನಂಚಿನ ಪ್ರೇಕ್ಷಕರಿಗೆ ಮಾತರಿಗಳ ಏರೆಗೆ ಬುಡ್ದು ಬೋತನ ಗೊತ್ತು ಜನ ಮಾತರಿಗಳ ಎಂಕಲ್ನ ಕ್ಲಬ್ ದ ಪರವಾದ ಸೊಲ್ಮೇಲು